ಕೋಟಿ ನಮನ ನಿನಗೆ ಮಹಾಗಣಪತಿ. ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ. ಅಕ್ಕರೆಯ ಆಕಾರ ಮೈ ತೊಳೆದು ಬಾ, ಸೌಮ್ಯದ ಸಾಕಾರ ಮೂರ್ತಿಯಾಗಿ ಬಾ. ನಲಿದು ಬಾ ಉಳಿದು ಬಾ, ನಲಿದು ಬಾ ಉಳಿದು ಬಾ ಗಣಪತಿ ಗಣಪತಿ. ಇಳೆಯತ್ತ ಅರುಷ ವರುಷ ಸುರಿಸುತ್ತ ಬಾ, ಇಳೆಯತ್ತ ಅರುಷ ವರುಷ ಸುರಿಸುತ್ತ ಬಾ ಬಾ ಬಾ. ಕೋಟಿ ಕೋಟಿ ನಮನ ನಿನಗೆ ಮಹಾಗಣಪತಿ. ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ. ಮಹಾಗಣಪತಿ ದಿವ್ಯ ಗಣಪತಿ ಮಹಾಗಣಪತಿ. ಮುಖ್ಯವಾಹಿನಿದಾದ ಪಂಡ ನಮ್ಮ ತುಳುನಾಡದ ಉಲಾಯ್ಡ್ ಇತ್ತಿನಂಚಿನ ಕುಲಾಲ ಸಮುದಾಯ. ತುಳುನಾಡ ಮೂಲ್ಯರು ಪನ್ಪುನಂಚಿನ ಪುಸ್ತಕ ರಚನೆ ಆಬಂದುಂಡು. ತುಳುನಾಡು ಪಂಡಿ ಕೂಡ್ಲೆ ಮೂಜಿ ಜಿಲ್ಲೆ ಬರ್ಪುಂಡು. ದಕ್ಷಿಣ ಕನ್ನಡ, ಕಾಸರಗೋಡು, ಉಡುಪಿ ಜಿಲ್ಲೆ. ಅಂಚನೆ ಈ ಮೂಜಿ ಜಿಲ್ಲೆದ ಉಲಾಯ್ಡ್ ಇತ್ತಿನ ಪ್ರತಿ ಒಂಜಿ ನಾಗ ಮೂಲಸ್ಥಾನ, ದೈವಸ್ಥಾನ, ದೇವಸ್ಥಾನ ಅಂಚನೆ ನಮ್ಮ ಜಾತಿದಕ್ಲೆಲ್ಲ ಒಂಜಿ ಇತ್ತಿನಂಚಿನ ಗುತ್ತುದ ಇಲ್ಲು ಬೂಡುದ ಇಲ್ಲು ಇಂಚಿನ ಪೂರಾ ವಿಷಯ ಎಲ್ಲ ಉಂಡು. ಈ ವಿಷಯಲೇನು ಪೂರ ಒಟ್ಟು ಮಲ್ತದು ಅಂಚನೆ ಅವೆತ ಸಾಧಕರನ್ನು ಸಮೇತ ನಾಡುದು ಅಕ್ಲೆನ ಸಾಧನೆ ಗುರುತಿಸವನಂಚಿನ ಒಂಜಿ ಮಹಾ ಸಂಪುಟನೆ ನಮ್ಮ ತುಳುನಾಡ ಮೂಲ್ಯರು ಪನ್ಪುನಂಚಿನ ಪುಸ್ತಕ. ಅಪ್ಪಂಡ ಈ ತುಳುನಾಡ ಮೂಲ್ಯರು ಪನ್ಪುನ ಪುಸ್ತಕಗ್ ನಮ್ಮ ದುಂಬುದ ಕಾಲಡ್ ಕಟ್ಟುಕಟ್ಲೆದ ಬಗ್ಗೆ ವಿಚಾರಲ ಬೋಡು. ಅವೇಕೋಸ್ಕರ ಆ ವಿಚಾರಣೆಯನ್ನು ಸಂಗ್ರಹ ಮಲ್ಪರೆ ಬೋಡಾದು ತುಳುನಾಡದ ಉಲ್ಲೈಡ್ ಪ್ರತಿ ಒಂಜಿ ಕಡೆತ ಹಿರಿಯ ವ್ಯಕ್ತಿಲೇನು ಸಂಪನ್ಮೂಲ ವ್ಯಕ್ತಿಲೇನು ಒಟ್ಟು ಮಲ್ತದು ಇನ್ನಿ ನಡಪುನಂಚಿನ ತುಲಿಪುದ ಕಾರ್ಯಕ್ರಮ. ಇತ್ತೆ ಬತ್ತಿ ಬಿನ್ನಗ ಕೈಕಾರದೆಕ್ಕೆರೆ ನೀರು ಕುಳ್ಳೆರೆ ಮನೆ ಕೊರ್ದು ಆಸರತಗ ಅವರ ಬೆಲ್ಲೆ ನೀರು ಕೊರ್ದು ಮಾನವುನವು ನಮ್ಮ ತುಳುನಾಡದ ಸಂಸ್ಕೃತಿ. ಸುರುಕಾದ ನಮ್ಮ ಕುಲದೇವರ ನಂಚಿನ ವೀರನಾರಾಯಣ ದೇವರಿಗೆ ತರೇಣಿ ತಗ್ಗ ಒಂದು ಇನ್ನಿತ ದಿನಟ್ಟು ನಮ್ಮ ಈ ಲೇಸನ ಮನ್ಪುನಂಚಿನ ಉದ್ದೇಶ ದುಂಬದ ಕಾಲದ ಕಟ್ಟುಕಟ್ಲೆ ಅಳಿದು ಪೋನಿಪುನಂಚಿನ ಈ ಪೊರ್ತುಡು ಐನು ಒರಿಪುನಂಚಿನ ಮಹಾ ಉದ್ದೇಶಡು ಇನ್ನಿತ ಈ ಕಾರ್ಯಕ್ರಮವನ್ನು ಆಯೋಜನೆ ಮಂತದ ಆತ್ಮಹತ್ಯೆ ತಂದೆ ಕುಲಾಲ ಸಮುದಾಯದ ಪೂರ್ವ ಇತಿಹಾಸನು ತೆರೆಯುನಂಚಿನ ಉದ್ದೇಶಡು ಕರಿನ ಒಂಜರೆ ವರ್ಷೋಡ್ದಿಂಚ ತುಳುನಾಡ ಮೂಲಿಯರು ಪನ್ಪುನಂಜಿ ಪುಸ್ತಕನು ಐಕ್ಬಡಿತನ ವಿಷಯನು ಸಂಗ್ರಹ ಮಂತಂದುಲ್ಲೇನು. ತುಳುನಾಡನ್ನು ಪಂಡಿನ ಕೂಡಲೇ ದಕ್ಷಿಣ ಕನ್ನಡ ಜಿಲ್ಲೆ, ಉಡುಪಿ ಜಿಲ್ಲೆ, ಕಾಸರಗೋಡು ಜಿಲ್ಲೆ ಈ ಜಿಲ್ಲೆದ ಪ್ರತಿ ಒಂಜಿ ಮೂಲೆ ಮೂಲೆಡಿತನಂಚಿನ ನಾಗಮೂಲಸ್ಥಾನ ಅವಡು, ದೈವಸ್ಥಾನ ಅವಡು, ದೇವಸ್ಥಾನ ಅವಡು ನಮ್ಮ ಜಾತಿನ ಮಂತನ ದುಂಬದ ಕಾಲೋಡೆ ಮಂತನಂಚಿನ ಸಾಧಕೀರ್ನಕಲ ಬಗ್ಗೆ, ಸಾಧನದ ಬಗ್ಗೆ, ಗುತ್ತುದೇಲದ ಬಗ್ಗೆ ಅತ್ತಂದು ಇತ್ತನಂಚಿನ ಸಾಧಕೀರು ತೆರೆಯ ಮರೆಟಿ ಏತೋ ಸಾಧಕೀರೊಳೇರಿ ಅಂಚಿನ ಮಹಾನ್ ವ್ಯಕ್ತಿಲೇನು ಪೂರ ಪರಿಚಯ ಮನುಪುನಂಚಿನ ಮಹಾಮಲ್ಲ ಒಂಜಿ ಸಂಗ್ರಹಣೆ ತುಳುನಾಡ ಮೂಲಿಯರು ಪನುಪುನ ಪುಸ್ತಕ. ಈ ಪುಸ್ತಕದ ವಿಷಯ ಸಂಗ್ರಹ ಒಂದಿಪುನ ಮಾತೆರೆಗಳ ಗೊತ್ತಿತ್ತನಂಚಿನವೇ ವಿಚಾರ ಒಂದು ಸಾಧಾರಣವಾದ ಒಂಜರೆ ವರ್ಷದ ತೂಕ ಸಂಗ್ರಹ ಅದು ಇತ್ತೆ ಈ ಪುಸ್ತಕದ ಬಿಡುಗಡೆ ಡಿಸೆಂಬರ್ ತಿಂಗಳು ಮನುಪುನಂಚಿನ ಒಂಜಿ ಯೋಚನೆಯನ್ನು ಮಲ್ತದ. ಈ ಪುಸ್ತಕ ಒಟ್ಟಿಗೂ ಆನಗ 4000 ಪೇಜಿ ಮುಟ್ಟ ಹಾಕೊಂಡು ಆ 4000 ಪೇಜಿನ ಭಾಗ 1, ಭಾಗ 2, ಭಾಗ 3, ಭಾಗ 4 ಈ ರೀತಿಯ ಮಲ್ಪ ಆಯ್ತಾ. ಭಾಗ 1ನೇ ಭಾಗ ನಮ್ಮ ಡಿಸೆಂಬರ್ ತಿಂಗಳು ಪುರಭವನಡು ಬಿಡುಗಡೆ ಆಯಿರೋಂಡು ಅಂಚನೆ ಐತ ಒಟ್ಟಿಗೆ ನಮ್ಮ ಮೂಲ ಕಟ್ಟುಕಟ್ಲೆದ ವಿಚಾರಗಳನ್ನೆಲ್ಲ ಸಮಸ್ತ ಹಿರಿಯ ಜನಕುಲಿನ ಮುಖಾಂತರ ಐನು ಸಮಾಲೋಚನೆ ಮಲ್ತದು ಅವೇನು ಆ ಪುಸ್ತಕಗಳು ಮುದ್ರಣ ಮನ್ಪುನಂಚಿನ ಯೋಚನೆ. ಆ ಕಾರ್ಯಕ್ರಮದ ಲೇಸಿನ ಇನಿ ನಮ್ಮದೀತ ಅಂಚಿನ ಇನಿ ಪೊಸಲಿದ ಈ ಕುಲಾಲ ಭವನಡು ಇನಿತ ಕಾರ್ಯಕ್ರಮ ನಡಪೆರೊಂಡು ಐತ ದುಂಬುದ ಸಭಲೇಸಿನ ಇನಿ ಆಯೋಜನೆ ಮಲ್ತದ. ಈ ಸಭಲೇಸದ ಮುಖ್ಯ ಬಿನ್ನೆರ ಐನಂಚಿನ ಸಭಲೇಸಿಗೆ ನಮ್ಮ ಮಾಣಿಲದ ಸ್ವಾಮೀಜಿಲಿನಲ್ಲಿ ಎತ್ತದ ಮಾಣಿಲ ಕ್ಷೇತ್ರಡು 48 ದಿನದ ವ್ರತಾಚರಣ ಕಾರ್ಯಕ್ರಮ ಆಪುನ ಕಾರಣವಾದ ಆರೆಗೆ ಬರಿಯರ ಆಪುಜಿಂದ ಪಂಡೇರು ಆರೇನಲ ಈ ಪೊರ್ತುಡು ಆರೇನಲ ಪುಣ್ಯಪಾದಗೂ ತರೇಣ ತಗ್ಗ ಒಂದು ಇನಿತ ಗುರುಕರ್ಮೆದ ಪೀಠನು ಅಲಂಕಾರ ಮಂತನ ರಾಷ್ಟ್ರ ಪ್ರಶಸ್ತಿ ಪುರಸ್ಕೃತ ನಮ್ಮ ಶ್ರೀ ಚಂದಪ್ಪ ಮೂಲ್ಯ ಉಪ್ಪಿನಂಗಡಿ ಬೇರೇನು ಈ ಕಾರ್ಯಕ್ರಮಗೂ ಅರ್ತಿ ಪಿರ್ತಿಡು ಎದುಕೊಂದುಲ್ಲ. ಬೇರೆಗೆ
ನಮ್ಮ ನಾರಾಯಣ್ ಪೆರ್ನೆ ಬೇರೆ ಶಾಲನ್ನು ಪಾಡ್ದು ಗೌರವಿಸೋಡ್ದು ಕೇಳೊಂದಿಲ್ಲ. ಅಂಚನೆ ನಮ್ಮ ಹಿರಿಯ ವ್ಯಕ್ತಿಲೈನಂಚಿನ ಶ್ರೀ ವಿಶ್ವನಾಥ ಬಂಗೇರು ಕುಳಾಯಿ ಬೇರ್ಲ ನಮ್ಮ ವೇದಿಕೆಡುಳ್ಳೇರು ಅರೇಣ ನಮ್ಮ ಲೇಸದ ಅಧ್ಯಕ್ಷರು ಶಾಲ್ ಅರೆಗೆ ನಮ್ಮ ಅರ್ತಿ ಬಿಡ್ತಿದ್ದ ಅರೇಣ್ಲ ಎದುಕೊಂದಿಲ್ಲ ಅರೆಗೆ ನಮ್ಮ ಅಧ್ಯಕ್ಷರು ಸಾಲನ್ನು ಪಾಡ್ದು ಗೌರವಿಸೋಡು ಬಂದು ಕೇಳೊಂದಿಲ್ಲ. ಅಂಜನೆ ಆರ್ನ ಧರ್ಮಪತ್ನಿಯ ನೆಂಚಿನ ಸರಸ್ವತಿ ಮೇಡಮ್ಲ ಇನ್ನು ನಮ್ಮ ವೇದಿಕೆಡುಳ್ಳೇರು ಅರೆಗೆ ಶ್ರೀಮತಿ ಗಾಯತ್ರಿ ಬೇರು ಶಾಲ್ ಪಾಡ್ದು ಅರೆನ್ ಗೌರವಿಸೋಡು ಬಂದು ಕೇಳೊಂದಿಲ್ಲ. ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾ ಮೂಳ್ಯರಯಾನೆ ಕುಳಲ ಸಂಘದ ಅಧ್ಯಕ್ಷರನೆಂಚಿನ ಜಿಲ್ಲಾಧ್ಯಕ್ಷರನೆಂಚಿನ ಮಯೂರು ಉಲ್ಲಾಲ್ ಅರೆನ್ಲ ಈ ಕಾರ್ಯಕ್ರಮಗೂ ಅರ್ತಿ ಬಿರ್ತಿಡು ಎದುಕೊಂದುಲ್ಲೆ ಅರೆಗೆ ನಮ್ಮ ಗುರುಕರ್ಮದ ಅಧ್ಯಕ್ಷರು ಶಾಲುನ್ ಪಾಡ್ದು ಗೌರವಿಸೋಡು ಬಂದು ಕೇಳೊಂದಿಲ್ಲ. ಶ್ರೀ ಮಂಜಪ್ಪ ಮೂಲ್ಯ ನಿವೃತ್ತ ಆಡಳಿತ ವ್ಯವಸ್ಥಾಪಕರು ಮೆಸ್ಕಾಂ ಮಂಗಳೂರು ಬೇರೆಗಳ ಈ ಕಾರ್ಯಕ್ರಮಗೂ ಅರ್ತಿ ಬಿರ್ತಿಡು ಎದುಕೊಂದಿಲ್ಲ ಬೇರೆಲ್ಲ ಗುರುಕರ್ಮದ ಅಧ್ಯಕ್ಷರು ಶಾಲ್ ಪಾಡ್ದು ಗೌರವಿಸೋಡು ಬಂದು ಕೇಳೊಂದಿಲ್ಲ. ಅಂಜನೆ ಹಿರಿಯ ಪತ್ರಕರ್ತೆರನೆಂಚಿನ ಶ್ರೀ ಚಿದಂಬರ್ ಬೈಕಂಪಾಡಿ ಬೇರೆಲ್ಲ ಈ ಕಾರ್ಯಕ್ರಮಗೂ ಎದುಕೊಂದಿಲ್ಲ ಅರೆಲ್ಲ ನಮ್ಮ ಗುರುಕರ್ಮದ ಅಧ್ಯಕ್ಷರು ಶಾಲು ಪಾಡ್ದು ಅರೆಗೆ ಭಗವದ್ಗೀತೆಯನ್ನು ಕೊರ್ದು ಗೌರವಿಸೋಡು ಬಂದು ಕೇಳೊಂದಿಲ್ಲ. ಶ್ರೀ ಸುರೇಶ್ ಕುಮಾರ್ ಬಿ ನಾವೂರು ನ್ಯಾಯವಾದಿಲು ಸಿಂಡಿಕೇಟ್ ಸದಸ್ಯರು ಮಂಗಳೂರು ವಿಶ್ವವಿದ್ಯಾಲಯ ಬೇರೆಲ್ಲ ಈ ಕಾರ್ಯಕ್ರಮಗೂ ಅರ್ತಿ ಪಿರ್ತಿಡು ಎದುಕೊಂದಿಲ್ಲ ಬೇರೆಗಳ ಗುರುಕರ್ಮದ ಅಧ್ಯಕ್ಷರು ಶಾಲು ಪಾಡ್ದು ಭಗವದ್ಗೀತೆಯನ್ನು ಕೊರೆದು ಗೌರವಿಸೋಡು ಬಂದು ಕೇಳೊಂದಿಲ್ಲ. ಲಯನ್ ಅನಿಲ್ ದಾಸ್ ಜಿಲ್ಲಾಧ್ಯಕ್ಷರು ಕರ್ನಾಟಕ ರಾಜ್ಯ ಕುಲಾಲ ಕುಂಬಾರರ ಯುವ ವೇದಿಕೆದ ಮಂಗಳೂರು ಬೇರೆಲ್ಲ ಈ ಕಾರ್ಯಕ್ರಮಗೂ ಅರ್ತಿ ಪಿರ್ತಿಡು ಎದುಕೊಂದಿಲ್ಲ ಬೇರೆಲ್ಲ ನಮ್ಮ ಗುರುಕರ್ಮದ ಅಧ್ಯಕ್ಷರು ಶಾಲು ಪಾಡ್ದು ಭಗವದ್ಗೀತೆಯನ್ನು ಕೊರೆದು ಗೌರವಿಸೋಡು ಬಂದು ಕೇಳೊಂದಿಲ್ಲ. ಶ್ರೀಮತಿ ಗಾಯತ್ರಿ ಎಸ್ ಬೇರೆಣ್ಣ ಈ ಕಾರ್ಯಕ್ರಮಗೂ ಎದುಕೊಂದಿಲ್ಲ ಬೇರೆಣ್ಣು ನಮ್ಮ ವೇದಿಕೆದ ಗುರುಕರ್ಲು ಶಾಲು ಪಾಡ್ದು ಗೌರವಿಸೋಡು ಬಂದು ಕೇಳೊಂದಿಲ್ಲ. ಶ್ರೀಮತಿ ಕಸ್ತೂರಿ ಪಂಜ ಮಾಜಿ ಉಪಾಧ್ಯಕ್ಷರು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಬೇರೆಣ್ಣ ಈ ಕಾರ್ಯಕ್ರಮಕ್ಕೂ ಮೋಕೆ ಎದುಕೊಂದಿಲ್ಲ ಬೇರೆಣ್ಣು ನಮ್ಮ ವೇದಿಕೆದ ಅಧ್ಯಕ್ಷರು ಶಾಲು ಪಾಡ್ದು ಗೌರವಿಸೋಡು ಬಂದು ಕೇಳೊಂದಿಲ್ಲ.
ಶ್ರೀ ಬಿ ರಮೇಶ್ ಸಾಲಿಯನ್ ಸಂಚಯಗಿರಿ ಅಧ್ಯಕ್ಷರು ಬಂಟ್ವಾಳ ತಾಲೂಕು ಕುಲಾಲ ಸುಧಾರಕರ ಸಂಘ ಬೇರೆಲ್ಲ ಈ ಕಾರ್ಯಕ್ರಮಗೂ ಮೋಕೆಡು ಎದುಕೊಂದುಲ್ಲ ಬೇರೆಣ ನಮ್ಮ ಸಭಾಧ್ಯಕ್ಷರು ಶಾಲು ಪಾಡ್ದು ಗೌರವಿಸೋಡು ಪಂದು ಕೇಳೊಂದಿಲ್ಲ. ಅಂಜನಿ ಸುಕುಮಾರ್ ಬಂಟ್ವಾಲ್ ಬೇರೆ ವೇದಿಕೆಗೆ ಬರಡು. ಸುಕುಮಾರ್ ಬಂಟ್ವಾಲ್ ವೇದಿಕೆ ಬರಡು ಬಂದು ಕೇಳೊಂದಿಲ್ಲ. ವಿಭಾಗೀಯ ಅಧ್ಯಕ್ಷರು ಕರ್ನಾಟಕ ರಾಜ್ಯ ಕುಲಾಲ ಕುಂಬಾರ ಯುವ ವೇದಿಕೆ ರಿಜಿಸ್ಟ್ರೇಡ್ ಮಂಗಳೂರು ನೆತ್ತ ಬೇರೆನು ಈ ಕಾರ್ಯಕ್ರಮಕ್ಕೂ ಮೋಕೆಡು ಎದುಕೊಂದಿಲ್ಲ. ಬೇರೆನು ನಮ್ಮ ಗುರುಕರ್ಮದ ಅಧ್ಯಕ್ಷರು ಶಾಲು ಪಾಡ್ದು ಭಗವದ್ಗೀತೆಯನ್ನು ಕೊರೆದು ಗೌರವಿಸೋಡು ಬಂದು ಕೇಳೊಂದಿಲ್ಲ. ನಮ್ಮ ಹಿರಿಯ ಗುರುಕರ್ಲ ನೆಂಚಿನ ಭಾಸ್ಕರ್ ಕಟ್ಟೆ ವಿಟ್ಲ ಬೇರೆಲ್ಲ ಈ ಕಾರ್ಯಕ್ರಮಗೂ ಮೋಕೆಡು ಎದುಕೊಂದಿಲ್ಲ. ಬೇರೆನು ನಮ್ಮ ಗುರುಕರ್ಮದ ಅಧ್ಯಕ್ಷರು ಶಾಲು ಪಾಡ್ದು ಗೌರವಿಸೋಡು ಬಂದು ಕೇಳೊಂದಿಲ್ಲ. ಶ್ರೀ ಸೀನಾಮೂಲ್ಯ ಕಲ್ಲೆಟ್ಟೆ ತರವಡು LIC ಏಜೆಂಟ್ ಅಡ್ಡೆನಡ್ಕ ಬೇರೆ ವೇದಿಕೆಗೆ ಬರಡು. ಸೀನಾಮೂಲ್ಯ ಕಲ್ಲೆಟ್ಟೆ ಬೇರೆನು ಈ ಕಾರ್ಯಕ್ರಮಗೂ ಅರ್ತಿ ಪಿರ್ತಿಡಿ ಎದುಕೊಂದಿಲ್ಲ. ಬೇರೆಗೆ ಗುರುಕರ್ಮದ ಅಧ್ಯಕ್ಷರು ಶಾಲು ಪಾಡ್ದು ಗೌರವಿಸೋಡು ಬಂದು ಕೇಳೊಂದಿಲ್ಲ. ಶ್ರೀ ಶಾರದಾ ಐತಪ್ಪ ಕುಲಾಲ್ ಕೋಣಾಜೆ ಸಹಾಯಕ ಶಿಶು ಅಭಿವೃದ್ಧಿ ಯೋಜನಾಧಿಕಾರಿ ಮಹಿಳಾ ಮತ್ತು ಮಕ್ಕಳ ಅಭಿವೃದ್ಧಿ ಇಲಾಖೆ ಬೇರೆಲ್ಲ ಈ ಕಾರ್ಯಕ್ರಮಗೂ ಅರ್ತಿ ಪಿರ್ತಿಡಿ ಎದುಕೊಂದಿಲ್ಲ. ಬೇರೆಗೆಲ್ಲ ಗುರುಕರ್ಮದ ಅಧ್ಯಕ್ಷರು ಶಾಲು ಪಾಡ್ದು ಗೌರವಿಸೋಡು ಬಂದು ಕೇಳೊಂದಿಲ್ಲ. ಶ್ರೀ ಪ್ರಸಾದ್ ಕುಲಾಲ್ ನಲ್ಲರ ಗುತ್ತು ನಮ್ಮ ತುಳುನಾಡದ ಕುಲಾಲ ಸಮುದಾಯದ ಒಂಜಿ ಗುತ್ತುದ ಇಲ್ಲದಾರು ನಲ್ಲರ ಗುತ್ತುದಾರು ಆರೆಲ್ಲ ಈ ಕಾರ್ಯಕ್ರಮಗೂ ಅರ್ತಿ ಪಿರ್ತಿಡು ಎದುಕೊಂದಿಲ್ಲ. ಅರೆಗಳ ಗುರುಕರ್ಮದ ಅಧ್ಯಕ್ಷರು ಸಾಲು ಪಾಡ್ದು ಗೌರವಿಸೋಡು ಬಂದು ಕೇಳೊಂದಿಲ್ಲ. ಮಾತೆರೆಗಳ ಸಾಲನ್ನು ಪಾಡ್ದು ಗೌರವಿಸೈನಂಚಿನ ನಮ್ಮ ಗುರುಕರ್ಮದ ಅಧ್ಯಕ್ಷರಿಗೆ ಸೊಲ್ಮೇಲು ಅಂಚನೆ ಇನ್ನಿತ ಲೇಸುದ ಬಿನ್ನೆರು ಮಸ್ತ್ ಜನ ಉಳ್ಳೇರು ಅಕ್ಲೆಲ್ಲ ಈ ಕಾರ್ಯಕ್ರಮಗೂ ಎದುಕೊಂದಿಲ್ಲ. ಶ್ರೀ ಹರಿಶ್ಚಂದ್ರ ಅಂಚನ್ ಹೊಸಬೆಟ್ಟು ಸುರತ್ಕಲ್ ಗುರಿಕಾರ್ಯರು ಬೇರೆನು ನಮ್ಮ ದಕ್ಷಿಣ ಕನ್ನಡ ಬೇರೆ ವೇದಿಕೆಗೆ ಬರೋಡು ಬೇರೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾಧ್ಯಕ್ಷರಾಯನಂಚಿನ ಮಯೂರು ಉಲ್ಲಾಲ್ ಬೇರೆ ಅವರಿಗೆ ಶಾಲನ್ನು ಪಾಡ್ದು ಗೌರವಿಸೋಡು ಬಂದು ಕೇಳೊಂದಿಲ್ಲ. ಅಧ್ಯಕ್ಷರು ಕುಲಾಲ ಸಮಾಜ ಸೇವಾ ಸಂಘ ಪುತ್ತೂರು ಶ್ರೀ ತೇಜಕುಮಾರ್ ಕಾರ್ಯದರ್ಶಿ ಕುಲಾಲ ಸಮಾಜ ಸೇವಾ ಸಂಘ ಪುತ್ತೂರು ಶ್ರೀ ನಾಗೇಶ್ ಕುಲಾಲ್ ಬೆಲ್ಲಾರೆ ಅಧ್ಯಕ್ಷರು ಕುಲಾಲ ಸಂಘ ಬೆಲ್ಲಾರೆ ಮೆಕ್ಲಿನ ಮಾತ ಈ ಕಾರ್ಯಕ್ರಮಕ್ಕೆ ಎದುಕೊಂದಿಲ್ಲ. ಆಶಲತಾ ಕುಲಾಲ್ ಉಪನ್ಯಾಸಕರು ಅಂಬೇರ್ಲ ಈ ವೇದಿಕೆಗೆ ಬರ್ತದೆ ನಮ್ಮ ಗೌರವದ ಸಾಲನ್ನು ಸ್ವೀಕಾರ ಮನ್ಪೋಡು ಬಂದು ಏನೊಂದಿಲ್ಲ. ನವೀನ್ ಕುಲಾಲ್ ಪೆದಮಲೆ ಅಧ್ಯಕ್ಷರು ಕರ್ನಾಟಕ ರಾಜ್ಯ ಕುಲಾಲ ಕುಂಬಾರ ಯುವ ವೇದಿಕೆ ಉಳ್ಳಾಲ ವಿಧಾನಸಭಾ ಕ್ಷೇತ್ರ.
ಶ್ರೀ ಹರಿಪ್ರಸಾದ್ ಮೂಲೂರು, ಉಪಾಧ್ಯಕ್ಷರು, ಕರ್ನಾಟಕ ರಾಜ್ಯ ಕುಲಾಲ ಕುಂಬಾರರ ಯುವ ವೇದಿಕೆ, ಉಳ್ಳಾಲ ವಿಧಾನಸಭಾ ಕ್ಷೇತ್ರ. ಬೇರ್ಲ ಬತ್ತದ ಗೌರವದ ಸಾಲನೆ ಎದುಕೊಂಡೊಂದು ಏನೊಂದಿಲ್ಲ. ನವೀನ್ ಶ್ರೀ ಕಿಶೋರ್ ಕುಮಾರ್, ಸಂಚಯಗಿರಿ, ಹೋಟೆಲ್ ಶ್ರೀಕೃಷ್ಣ ವಿಲಾಸ, BC ರೋಡು. ಶ್ರೀಮತಿ ದಿವ್ಯಲತಾ ಮೀಯಪದವು, ಅಂಗನವಾಡಿ ಕಾರ್ಯಕರ್ತೆ, ಸಮಾಜ ಸೇವಕಿ. ಬೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಎದುಕೊಂದಲ್ಲ. ಬೇರೆಲ್ಲ ಗೌರವದ ಶಾಲನ್ ಸ್ವೀಕಾರ ಮಾಡಿಕೊಳ್ಳೋದಕ್ಕೆ ಏನೊಂದಲ್ಲ. ಶ್ರೀ ಹರೀಶ್ ಮೂಲೂರಿಗೂ ನಮ್ಮ ಗುರುಕರ್ಮದ ಅಧ್ಯಕ್ಷರು ಶಾಲು ಪಾಡ್ದು ಗೌರವಿಸೋಡು ಬಂದಕ್ಕೆ ಏನೊಂದಲ್ಲ. ಶ್ರೀ BK ಬಾಬು, ಅಧ್ಯಕ್ಷರು, ವಿಟ್ಲ ಕುಲಾಲ ಸಂಘ. ಶ್ರೀ ವಿಶ್ವನಾಥ ಕುಲಾಲ್ ಮಿತ್ತೂರು, ಸಾಹಿತಿ, ಲೇಖಕರು. ಬೇರೆಲ್ಲ ಈ ವೇದಿಕೆಗೆ ಬೇರೆ ಎದುಕೊಂದಲ್ಲ. ಬೇರೆಗೆ ನಮ್ಮ ಮಯೂರು ಉಲ್ಲಾಲ್ ಶಾಲನ್ನು ಪಡೆದು ಗೌರವಿಸೋಡೊಂದು ಕೇಳೊಂದಿಲ್ಲ. ಶ್ರೀ ವಿಶ್ವನಾಥ ಕುಲಾಲ್ ಕೈಪಂಗಲ, ದೈವದ ಚಾಕ್ರಿದಾರ್, ಕೈಮಾರ ತರವಾಡದ ಸದಸ್ಯೆ. ಬೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಎದುಕೊಂದಿಲ್ಲ. ಬೇರೆಲ್ಲ ನಮ್ಮ ಜಿಲ್ಲಾಧ್ಯಕ್ಷರ ನೆಂಚಿನ ಮಯೂರು ಉಲ್ಲಾಲ್ ಶಾಲು ಪಡೆದು ಗೌರವಿಸೋಡು ಬಂದು ಕೇಳೊಂದಿಲ್ಲ. ಶ್ರೀ ನಾರಾಯಣ್ ಪೆರ್ನೆ, ಸಾಹಿತಿಲು, ಕಲಾವಿದರು, ಉಪಾಧ್ಯಕ್ಷರು, ದಕ್ಷಿಣ ಕನ್ನಡ ಜಿಲ್ಲಾ ಮೂಲ್ಯರೆ ಆನೆ ಕುಲಾಲ ಸಂಘ ರಿಜಿಸ್ಟರ್ಡ್. ನಾರಾಯಣ್ ಪೆರ್ನೆ. ಶ್ರೀ ರಮೇಶ್ ಎಂ ಬಂಡರಮನೆ, ಪನೋಲಿ ಬೈಲು. ಶ್ರೀ ಸುಧಾಕರ್ ಸಾಲ್ಯಾನ್, ಸಂಚಯಗಿರಿ, ದಕ್ಷಿಣ ಕನ್ನಡ ಜಿಲ್ಲಾ ಸಂಚಾಲಕರು, ಗ್ಯಾರೇಜಿ ಮಾಲಕರ ಸಂಘ ರಿಜಿಸ್ಟರ್ಡ್. ಶ್ರೀ ಅಚ್ಯುತ ಕಟ್ಟೆ. ಬೇರೆಣು ಈ ಕಾರ್ಯಕ್ರಮಗೂ ಎದುಕೊಂದಿಲ್ಲ. ಬೇರೆಣು ನಮ್ಮ ಕುಲಾಲ ಕುಂಬಾರ ಯುವ ವೇದಿಕೆದ ಅಧ್ಯಕ್ಷರ ನಂಚಿನ ಅನಿಲ್ ದಾಸ್ ಶಾಲು ಪಡೆದು ಗೌರವಿಸೋಡು ಬಂದು ಕೇಳೊಂದಿಲ್ಲ. ಶ್ರೀ ದಾಮೋದರ್ ಕುಲಾಲ್, ಶ್ರೀ ವೀರನಾರಾಯಣ ದೇವಸ್ಥಾನದ ಮಾಜಿ ಅಧ್ಯಕ್ಷರು. ಬೇರೆಲ್ಲ ಈ ಕಾರ್ಯಕ್ರಮಗೂ ಎದುಕೊಂದಿಲ್ಲ. ಬೇರೆಗೆ ಅನಿಲ್ ದಾಸ್ ಬೇರೆ ಶಾಲನ್ನು ಪಡೆದು ಗೌರವಿಸೋಡು ಬಂದು ಕೇಳೊಂದಿಲ್ಲ. ಪದ್ಮನಾಭ ಎಂ, ಕಾರ್ಯದರ್ಶಿ, ಹಿರಿಯ ನಾಗರಿಕ ಸಂಘದ. ಬೇರೆಲ್ಲ ಈ ಅರೆಲ್ಲ ನಮ್ಮ ಅನಿಲ್ ದಾಸ್ ಬೇರೆ ಶಾಲು ಪಡೆದು ಗೌರವಿಸೋಡು ಬಂದು ಕೇಳೊಂದಿಲ್ಲ. ಸುಮಿತ್ ಕುಲಾಲ್ ಬೇರೆ ಅಧ್ಯಕ್ಷರು, ಬಂಟ್ವಾಳ ಯುವ ವೇದಿಕೆ. ಬೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಎದುಕೊಂದಿಲ್ಲ. ಬೇರೆಲ್ಲ ಅನಿಲ್ ದಾಸ್ ಶಾಲ್ ಪಡೆದು ಗೌರವಿಸೋಡು ಬಂದು ಕೇಳೊಂದಿಲ್ಲ. ಶ್ರೀ ಸದಾನಂದ ಬಿ ಬಂಗೇರ, ಹೋಟೆಲ್ ಸಾಯಿಲೀಲಾ, BC ರೋಡು.
ಶ್ರೀ ರವೀನ ಬಂಗೇರ ಹಿರಿಯ ವ್ಯವಸ್ಥಾಪಕರು ಸೆಲ್ಕೋ ಸೋಲಾರ್ ಪ್ರೈವೇಟ್ ಲಿಮಿಟೆಡ್, ಮುರಳಿದಾಸ್ ಕುಲಾಲ್ ಕಾರ್ಯದರ್ಶಿ ಸಾಲಿಯನ್ ನಾಗಮೂಲಸ್ಥಾನ, ರಘುವೀರ ಎಂ ಸಾಲಿಯನ್ ನಾಗಮೂಲಸ್ಥಾನ, ಯಾದವ್ ಕಾಮಜೆ, ಆನಂದ ಪಾಂಡೇಶ್ವರ ಬೆರ್ಲ ವೇದಿಕೆ ಬತ್ತದು ನಮ್ಮ ಗೌರವದ ಶಾಲೆ ಸ್ವೀಕಾರ ಮನ್ಪೋಡು ಬಂದಕ್ಕೆ ಏನೊಂದಿಲ್ಲ. ಶ್ರೀ ಸದಾಶಿವ ಕುಲಾಲ್ ಬೇರೆ ಅರ್ಕೆನ್ನ ನಾಗಮೂಲಸ್ಥಾನ ತಲ್ಲಿ ಕೊಡಂಗೆ ಬೇರೆಗೆ ಅನಿಲ್ ದಾಸ್ ಬೇರೆ ಶಾಲ್ ಪಾಡ್ದು ಗೌರವಿಸೋಡು ಬಂದಕ್ಕೆ ಏನೊಂದಿಲ್ಲ. ಶ್ರೀ ಮಂಜುನಾಥ ಮೂಲ್ಯ ಕುಲಾಲ ಮಠದ ಅಧ್ಯಕ್ಷರು ಬೇರೆಲ್ಲ ಈ ವೇದಿಕೆಗೆ ಬತ್ತದು ಗೌರವವನ್ನು ಸ್ವೀಕಾರ ಮನ್ಪೋಡು ಬಂದಕ್ಕೆ ಏನೊಂದಿಲ್ಲ. ಶ್ರೀ ಸತೀಶ್ ಸಂಪಜೆ ಕಾರ್ಯದರ್ಶಿಲು ಆರ್ಲ ಬತ್ತದು ಈ ಗೌರವವನ್ನು ಸ್ವೀಕಾರ ಮನ್ಪೋಡು ಬಂದಕ್ಕೆ ಏನೊಂದಿಲ್ಲ. ಶ್ರೀ ಹರೀಶ್ ಅಂಚನ್ ಅರ್ಕೆನ್ ನಾಗಮೂಲಸ್ಥಾನ ತಲ್ಲಿ ಕೊಡಂಗೆ, ಶ್ರೀ ಪರಮೇಶ್ ಕುಲಾಲ್ ಉರ್ವಷ್ಟವರು ಗುಜ್ಜರನ್ ನಾಗಮೂಲಸ್ಥಾನ ಬೇಡೆ ಎಕ್ಕಾರು ಬೇರ್ಲ ವೇದಿಕೆಗೆ ಬರಡು ಬೇರೆನ ನಮ್ಮ ಕರ್ನಾಟಕ ರಾಜ್ಯ ಕುಲಾಲ ಕುಂಬಾರದ ವಿಭಾಗೀಯ ಅಧ್ಯಕ್ಷರೇನಂಚಿನ ಸುಕುಮಾರ್ ಬಂಟ್ವಾಲ ಶಾಲ್ ಪಾಡ್ದು ಗೌರವಿಸೋಡು ಬಂದಕ್ಕೆ ಏನೊಂದಿಲ್ಲ. ಶ್ರೀ ದೇವದಾಸ್ ಕುಲಾಲ್ ಗುಜರನ್ ನಾಗಮೂಲಸ್ಥಾನ ಬೇಡೆ ಎಕ್ಕಾರು ಬೇರ್ಲ ವೇದಿಕೆ ಬತ್ತದು ನಮ್ಮ ಗೌರವವನ್ನು ಸ್ವೀಕಾರ ಮಂತೋಡೋದಕ್ಕೆ ಏನೊಂದಿಲ್ಲ. ಶ್ರೀ ಸುಂದರ್ ಬಿ ಕುಲಾಲ್ ಶ್ರೀ ಸುಂದರ್ ಬಿ ಕುಲಾಲ್ ಪಕಲಕುಂಜ ಅಧ್ಯಕ್ಷರು SDMC ಪಕಲಕುಂಜ ಶಾಲೆ ಬೇರ್ಲ ವೇದಿಕೆಗೆ ಬತ್ತದ ಗೌರವಿನ ಸ್ವೀಕಾರ ಮಂತೋಡೋದಕ್ಕೆ ಏನೊಂದಿಲ್ಲ. ಶ್ರೀ ಜಯಗಣೇಶ್ ಬಂಗೇರ ಸಮಾಜ ಸೇವಕರು ಬೇರ್ಲ ವೇದಿಕೆಗೆ ಬತ್ತದು ಗೌರವವನ್ನು ಸ್ವೀಕಾರ ಮನ್ಪೋಡು ಬಂದಕ್ಕೆ ಏನೊಂದಿಲ್ಲ. ಹರೀಶ್ ಕಾರಿಂಜ ಗೌರವಾಧ್ಯಕ್ಷರು ಬೆಳ್ತಂಗಡಿ ತಾಲೂಕು ಮೂಲ್ಯರಾಣೆ ಕುಂಬಾರರ ಸೇವಾ ಸಂಘ ರಿಜಿಸ್ಟರ್ಡ್ ಗುರುವಣಿಕೆರೆ. ಶ್ರೀ ಅಶ್ವಥ್ ಕುಲಾಲ್ ಮಂಜನಾಡಿ, ಶ್ರೀ ಅಶ್ವಥ್ ಕುಲಾಲ್ ಅರ್ವ ಯುವ ಸಾಹಿತಿಲು ಬೇರ್ಲ ವೇದಿಕೆಗೆ ಬತ್ತದು ಎಂಕಲ ಗೌರವವನ್ನು ಸ್ವೀಕಾರ ಮಂತೋಡು ಬಂದಕ್ಕೆ ಏನೊಂದಿಲ್ಲ. ಶ್ರೀ ಕುಸುಮೋದರ್ ಕುಲಾಲ್ ಕನ್ನಡಿಕಟ್ಟೆ ಯಕ್ಷಗಾನ ಕಲಾವಿದರು ಶ್ರೀವೇಷಧಾರಿ ಕಟೀಲು ಮೇಳ. ಶ್ರೀ ರಾಜೇಶ್ ಕುಲಾಲ್ ಬೇತ ಕಾರ್ಯದರ್ಶಿ ಕುಲಾಲ್ ಸಂಘ ಒಗ್ಗ. ಶ್ರೀ ಪುರುಷೋತ್ತಮ್ ಕುಲಾಲ್ ಸಂಘ ಒಗ್ಗ. ಮೇರೇನು ನಮ್ಮ ಸಂಘದ ಅಧ್ಯಕ್ಷರಾಯನಂಚಿನ ರಮೇಶ್ ಕುಲಾಲ್ ಸಂಜಯಗಿರಿ ಬೇರೆ ಶಾಲು ಪಡೆದು ಗೌರವಿಸೋಡು ಬಂದಕ್ಕೆ ಏನೊಂದಿಲ್ಲ. ಶ್ರೀ ಮಂಜುನಾಥ ಮೂಲ್ಯ ಹಿರಿಯ ಪೊಲೀಸ್ ಅಧಿಕಾರಿ ಬೇರ್ಲ ಈ ವೇದಿಕೆಗೆ ಬರಡು ಗೌರವವನ್ನು ಸ್ವೀಕಾರ ಮಂತೋಣಕ್ಕೆ ಏನೊಂದಿಲ್ಲ. ಶ್ರೀ ಮಂಜುನಾಥ ಮೂಲ್ಯ
ಪುತ್ತೂರು ಕುಲಾಲ ಸಂಘದ ಅಧ್ಯಕ್ಷರು, ಶ್ರೀ ನಾರಾಯಣ ಪೆರ್ನೆ ಬೇರೆಲ್ಲ ವೇದಿಕೆಗೆ ಬರಡು ಅರೇನು ನಮ್ಮ ಸಂಘದ ಅಧ್ಯಕ್ಷರು ಸಾಲ್ಪಾಡ್ದು ಗೌರವಿಸೋಡು ಬಂದು ಕೇಳೋದಿಲ್ಲ. ಶ್ರೀ ಮುರಳೀದಾಸ್ ಕುಲಾಲ್ ಕಾರ್ಯದರ್ಶಿಗಳು ಸಾಲಿಯನ್ ನಾಗಮೂಲಸ್ಥಾನ ಚೇಲೂರು, ಶ್ರೀ ರಘುವೀರ್ ಕುಲಾಲ್ ಸಾಲಿಯನ್ ಮೂಲಸ್ಥಾನ ಚೇಲೂರು, ಯಾದವ ಕಾಮಾಜೆ, ಸುಜಿತ್ ಕುಮಾರ್, ಶ್ರೀಮತಿ ಲೀಲಾವತಿ ಪಕ್ಷಿಕೆರೆ ಬೇರೆಲ್ಲ ವೇದಿಕೆಗೆ ಬರ್ತದೆ ಎಂಗ್ಲ ಗೌರವವನ್ನು ಸ್ವೀಕಾರ ಮಾಡ್ತಾ ಕೇಳೋದಿಲ್ಲ. ಶ್ರೀಮತಿ ಲೀಲಾವತಿ ಪಕ್ಷಿಕೆರೆ, ಅಂಜನೆ ಮಾತೆರನ್ನ ಗೌರವಿಸೈನ ಮಾತೆರೆಗಳ ಸೊಲ್ಮೆನಸಂದ ಒಂದು ದುಂಬದ ಕಾರ್ಯಗೂ ಹನುಮಂತ ಕೊರೊಂದಲೆ. ಮರಣೆ ಮಂತೊಂದು ನಮ್ಮೊಂದು ಬತ್ತಿನ ಮಾತ ಸ್ಥಳಸ್ಥಾನೀಯದ ದೇವದೇವರನ್ನು ನೆನೆತೊಂದು ಇನ್ನಿತ ವಿಶೇಷವೈನ ಕುಲಾಲ ಶ್ರೀ ಸಾಹಿತ್ಯ ಸಂಪದ ನೆತ್ತ ಒಂಜಿ ಮುತಾಲಿಕೆಡು ಮೂಲಕಟ್ಟು ಕಟ್ಟಲೆ ತುಲಿಪು ನೆತ್ತ ಈ ಒಂಜಿ ಭವ್ಯವೈನ ಕಾರ್ಯಕ್ರಮದ ವೇದಿಕೆಡು ಪುನಂಚಿನ ಹಿರಿಯರೈನಂಚ ನಮಗೆ ಮಾತ ಮಾರ್ಗದರ್ಶನ ಚಂದಪ್ಪನ್ನ ಅವೆಲಕ್ಕ ಮಲ್ಲ ಮಟ್ಟದ ವೇದಿಕೆ ನೆಟ್ಟು ಇತ್ತಿನ ಮಾತ ಅನ್ಯಾನ್ಯ ಜೋದ್ಬಡಿತಿನ ಮಾತ ಸಮಾಜದ ಅಕ್ಕನಕ್ಲೆ ಅಣ್ಣನಕ್ಲೆ ಇನ್ನು ಎದುರು ಸೇರಿದಿನಂಚಿನ ಮಾತ ಗಣ್ಯಾದಿ ಗಣ್ಯರೇ ಈ ಒಂಜಿ ಕುಲಾಲ ಸಂಪ್ರದಾಯ ನೆತ್ತ ದುಂಬುದನೆ ಆಚರಣೆ ವಿಚಾರದ ಬಗ್ಗೆ ನನಾತ್ ಮಾಹಿತಿ ಸಂಗ್ರಹ ಮನ್ಪರ ಇತ್ತದು ನಮ್ಮೊಟ್ಟಿಗೆ ಪುನಂಚಿನ ಹಿರಿಯರ ನಂಚಿನ ಕವಿ ಅವೇಲಕ ನಮ್ಮ ಕುಲಾಲರ್ನ ಸಾಹಿತ್ಯ ರತ್ನ ನಂಚಿನ ಚಿದಂಬರ ಬೈ ಕಂಪಟ್ರೆ ಅವೇಲಕ ಈ ಕಾರ್ಯಕ್ರಮದ ಆಯೋಜನೆ ಮಂತದ್ದು ಸಾರಥ್ಯದ ನಂಚಿನ ಮಹೇಶ್ ಆರ್ತಿಮಲ್ರೆ ಇನಿ ನಮ್ಮ ಸಮಾಜದ ಮಾತ
ವರ್ಗದ ನಮ್ಮ ಕಿರಿಯಕ್ಲೆ ಬಾರಿ ಒಂಜಿ ಅಮೂಲ್ಯವಾಯಿನ ಕಾರ್ಯಕ್ರಮ ಕರಿನ ಒಂಜಿ 4-5 ತಿಂಗಳ ನಿಂಚೆ ಎನ್ನ ಗೊತ್ತಿದ್ದ ಮಟ್ಟಿಗೆ ಮಹೇಶ್ ಅರ್ತಿ ಮೂಲ್ಯ ಎನ್ನ ಸಂಪರ್ಕಡು ಒಂಜಿ 4-5 ವರ್ಷ ನಿಂಚೆ ಉಳ್ಳೇರು. ಈ ಕಾರ್ಯಕ್ರಮದ ಬಗ್ಗೆ ಎಲ್ಲೆಲ್ಲ ವಿಷಯದ ಬಗ್ಗೆ ಯಾಪಲ ಯುವ ವೇದಿಕೆದ ನಮ್ಮ ಕಾರ್ಯಕ್ರಮಡು ಪ್ರತಿ ಒಂದು ವಿಷಯಗಳ ಚರ್ಚೆ ಮಂತಂದು ಉಪ್ಪೇರು ದಯಪಂಡ ನಮ್ಮ ಇನ್ನಿತ ಆಚರಣೆ ನಮ್ಮ ಬೈದಿನಂಚಿನ ಕಟ್ಟುಪಾಡು ನಮ್ಮ ಮೂಲ್ಯನಕ್ಲೆಗಳ ಗುತ್ತು ಬರಿಕೆಡೆ ಇತ್ತಿನಂಚಿನ ವ್ಯವಸ್ಥೆ ಇತ್ತಿನ ಆ ಒಂಜಿ ಗುತ್ತದ ವಿಷಯ ಅದಪ್ಪು ಮಾತ ವಿಷಯಗಳ ಮಸ್ತ್ ಚರ್ಚೆ ಮಂತಂದು ಇತ್ತಿನ ಕಾಲ ಇತ್ತಾನೆ ಅಂಚಿನ ಮಹೇಶ್ ಅರ್ತಿ ಮೂಲ್ಯ ಒಂಜಿ ಎಲ್ಲಿಯ ಮಟ್ಟದ ಒಂಜಿ ಪ್ರಾರಂಭ ಮಂತದ್ದು ಮಲ್ಲ ಮಟ್ಟದ ಸಂಕಲ್ಪ ಮಂತದ್ದು ಇನಿ ಒಂಜಿ 4,000 ಪೇಜಿದ ಒಂಜಿ ಕುಲಾಲರಿಗೆ ಸಂಬಂಧಪಟ್ಟಂಚಿನ ಇಡೀ ಕಟ್ಟುಕಟ್ಟಲದ ಬಗ್ಗೆ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿದ ಕಾಸರಗೋಡು ಜಿಲ್ಲೆದ ಪ್ರತಿ ಒಂಜಿ ಬರಿಕೆ ಅಕಲ್ನ ಒಂಜಿ ಬರಿದಾದೊಂಡ ಅವೇಲಕ್ಕೆ ಅಕಲ ಮೂಲಸ್ಥಾನ ದೇವಸ್ಥಾನ ಮಾತೆ ವಿಷಯಗಳ ಆಚರಣೆದ ಬಗ್ಗೆ ಇನಿ ಸವಿರವಾದ ಇನಿ ಬರ್ಪನ ಜೋಕ್ಲೆಗೆ ನನಾತ್ ಉಪ್ಪುನಂಚಿನ ಸಂಪ್ರದಾಯದ ಬಗ್ಗೆ ನನಾತ್ ನಮ್ಮ ಕುಲಾಲರಿನ ಬಗ್ಗೆ ಅವು ಜನಜಾಗೃತಿ ಆದ ಇಡೀ ಜಿಲ್ಲೆಡತ್ತು ರಾಜ್ಯವ್ಯಾಪಿ ಇತ್ತಿನಂಚಿನ ತುಳುನಾಡಿನ ವರ್ಮೆ ಇತ್ತಿನಂಚಿನ ಅವೇಲಕ್ಕ ಪಿದೇವರು ಉಪ್ಪುನಂಚಿನ ತುಳುವೆರೆಗಳ ಆ ಒಂಜಿ ಜೋಕ್ಲೆಗೆ ಬತ್ತಿನ ಹಿರಿಯಕ್ಲೆಗೆ ಮಾತ್ರೆಗಳು ಆಯಿತು ಒಂಜಿ ಮಾಹಿತಿ ಕೊರ್ಪುನಂಚಿನ ಎಡ್ಡೆ ಕೆಲಸ ಅವು ಮಾತ ಹಿರಿಯಕ್ಲೆನ್ ಸೇರಿಸೋದು ಕಿರಿಯಕ್ಲೆನ್ ಸೇರಿಸೋದು ಐನಾತ್ ವಿಚಾರ ಗೊತ್ತಿತ್ತಿನಂಚಿನ ಚಿದಂಬರ ಬೇಕಂಪಡೆ ಅದಪ್ಪು ಚಂದಪ್ಪನೇ ಅದಪ್ಪು ಪ್ರತಿ ಒಂಜಿ ಆಚರಣೆ ಸುಕುಮಾರ್ ಬಂಟರು ಅದಪ್ಪು ಪ್ರತಿವರೇನ ಒಂಜಿ ಮಾಹಿತಿ ದೆತ್ತೊಂದು ಐನು ಮಾತಿನ ಕ್ರೋಢೀಕರಣ ಮಂತದ್ದು ಅರ್ಣಸಾರತ್ತೇಡು ಸಮಾಜಕ್ಕೆ ಅರ್ಪಣೆ ಮನ್ಪನ ಕೆಲಸ ಅವು ಇತ್ತ ಮಂತೊಂದುಲ್ಲೇರು ಪನ್ನಗ ಬಾರಿ ಒಂಜಿ ಪೆರ್ಮೆದ ವಿಷಯ ಇನಿ ನಮ್ಮ ಪಣಂದುಲ್ಲ ಸಮಾಜದ ತುಲಿಪು ಪಂಡ ನಿಜವಾದ ದೇವೇರ್ನ ಒಂಜಿ ಕೆಲಸ ಪಂಡು ಸಮಾಜದ ಕೆಲಸ ಮಾಡ್ಬೋದು ಯಾಪಂಡ ಇನಿ ಸಮಾಜ ಕಟ್ಟುನಂಚಿನ ಅನಿವಾರ್ಯತೆ ದಾಯದಿಂದ ಪಂಡ ಇನಿ ಸೋಷಿಯಲ್ ಮೀಡಿಯಾ ಉಂಡು ಮಾತಾ ಸಂಪರ್ಕ ಉಂಡು ಅಂಚಿನ ಒಂಜಿ ಗೂಗಲ್ದ ಈ ಯುಗಟ್ ನಮ್ಮ ಈ ಒಂಜಿ ಪುಸ್ತಕದ ವಿಚಾರನ ಐನಾತ್ ನಮ್ಮ ಜನಕ್ಕೆ ತೆರಿಪಾದು ಗೂಗಲ್ದ ಮುಖಾಂತರ ಅದಪ್ಪು ಅವು ಯೂಟ್ಯೂಬ್ದ ಮುಖಾಂತರ ಅದಪ್ಪು ಅವಿನ ನನಾತ್ ಇಂಚಿನ ಕಾರ್ಯಕ್ರಮಕ್ಕೆ ತೆರಿಪನಗ ನನ್ನ ಬರ್ಪುನಂಚಿನ ಜೋಕ್ಲೆಗೆ ಸಮಾಜದ ಮಿತ ಗೌರವ ಹಿರಿಯಕ್ಲ ಮಿತ ಗೌರವ ನನ್ನ ದಾಯಿ ನಮ್ಮ ಸಮಾಜದ ನಮ್ಮ ದಾದ ಒಪ್ಪೋಡು ನಮ್ಮ ಇತ್ತಿನಂಚಿನ ಹಿರಿಯಕ್ಲೆಗೆ ಎಂಚ ಗೌರವ ಕೊರೋಡು ನಮ್ಮ ಜವನಿಯರಿಗೆ ನಮ್ಮ ಎಂಚ ಸ್ವಾರ್ಥ ಪುಡ್ದು ಅವಂಜಿ ಸಂಘಟನೆ ಮಂತದ್ದು ಜವನೀರನ ಪಿರವು ಜಿಲ್ಲಾದ್ಯಂತ ರಾಜ್ಯಾದ್ಯಂತ ಇತ್ತಿನಂಚಿನ ಜವನೀರನ್ನು ಬಿಸ್ನೆಸ್ದ ವಿಷಯ ಆಡದಪ್ಪು ಸಾಮಾಜಿಕ ವಿಷಯ ಆದಪ್ಪು ಶಿಕ್ಷಣದ ವಿಷಯ ಆದಪ್ಪು ಪ್ರತಿ ಒಂಜಿ ಗ್ರಾಮಡ್ಲ ನಮ್ಮ ಜಾಗೃತಿ ಮನ್ಪಡೋದಂಡ ಈ ಇಂಚಿನ ತುಲಿಪು ಮನ್ಪನಂಚಿನ ಒಂಜಿ ಮೂಲೆ ಕಟ್ಟಲದ ಈ ಕಾರ್ಯಕ್ರಮ ಇವತ್ತು ವರ್ಷದ ತುಂಬ ಹಾವಡಿತ್ತು ಇತ್ತ ಆವೊಂದು ಆಧುನಿಕ ಕಾರಣದ ಈ ಸಮಯಡ್ಲ ಮಹೇಶ್ ಅರ್ಥ ಮೂಲಿನಂಚಿನಕ್ಲೆಗೆ ನಮ್ಮ ಈ ಒಂಜಿ ವ್ಯವಸ್ಥೆ ಆವಡೊಂದು ಪನ್ಪನ ತೋಜಿಂದು ಬಂದಾಗ ಬಾರಿ ಒಂಜಿ ವಿಶೇಷ ಇನಿ ನಮ್ಮ ತೂವೊಂದುಲ್ಲ ನಮ್ಮ ಆಟಿಡು ದಿನೈತೆ ಇನಿ ಕೊಲ್ಲೇಡು ಕುಲಾಲ ಮಂದಿರ ಉಂಡು ಮಾತಾ ಜಿಲ್ಲೆದ ಸಂಘ ಸಂಸ್ಥೆ ಆವಂದು ಇನಿ ಎಂಕಲ ಕೊಲ್ಲೆಡಿತ್ತಿನಡಾದ್ರೆ ಆ ಕಾರ್ಯಕ್ರಮ ಏನು ಅಧ್ಯಕ್ಷತೆ ಬೇಗ ಪೋಡ್ ಪಂಪ ಒಂಜಿ ಕಾರಣ ಇನಿ ಹಿರಿಯಕ್ಲ ಎದುರುಡು ಪ್ರಾಂತರಿಗಳ ಮಹೇಶ್ ಅರ್ಥ ಮೂಲ ಪಂಡ ಎಂಕೊಂಜಿ ರಡ್ಡು ಶುಭ ನಡಿ ಕೊರತೆ ಅನ್ನು ಪಿದಾಡುವೆ ಅಂದು ಅಂಚೆಡಾದ್ರೆ ನಿಕ್ಲ ಮಾತು ಅನುಕೇನೊಂದು ಇನಿ ಈ ಒಂಜಿ ಸಮಾಜದ ಕಟ್ಟುಕಟ್ಟಲ ತುಲಿಪು ಕಾರ್ಯಕ್ರಮ ಮಾತ್ರ ಆಯರ ಅಜ್ಜಿ ಐಟು ಮಾತ್ರ ನಮ್ಮ ತುಲಿಪು ಮಂತದ್ದು 4 ಜನಕ್ಕೆ ಒಂಜಿ ಆಚರಣೆ ತೆರಿಪಂಡೆ ಅವಜಿ ಐನು ನಮ್ಮ ಕ್ರೋಢೀಕರಣ ಮನ್ಪೋಡು ನಮ್ಮ ಸಮಾಜ ನಮ್ಮ ಐನು ತೂಪೋಡನ್ನು ನಮ್ಮ ವೈಯಕ್ತಿಕ ಜೀವನ ತೋಚ್ಪೋಡು ನಮ್ಮ ಒಂಜಿ ಬಿಸ್ನೆಸ್ ಮ್ಯಾನ್ ಆದಿತ್ತಿನಂಚಿನ ಹುಡುಗಿ ಆದುಪ್ಪು ಒಂಜಿ ಬಿಸ್ನೆಸ್ಗೆ ಆಪನಂಚಿನ ವ್ಯವಸ್ಥೆ ಇತ್ತಿನಂಚಿನ ಸಂಘ ಆದುಪ್ಪು ಅತ್ತು ಒಂಜಿ ಸಮಾಜಗೆ ಆಪನಂಚಿನ ಪೂರಕವಾಯಿನ ಸಂಸ್ಥೆ ಆದುಪ್ಪು ಅತ್ತು ನಮ್ಮ ಹಿರಿಯಕ್ಲಾದುಪ್ಪು ಕಿರಿಯಕ್ಲಾದುಪ್ಪು ಕವಿನಂಚಿನಕ್ಲ ಎತ್ತೋ ನಮ್ಮೆಟ್ಟಿತ್ತಿನ ಸಾಧನೆ ಮನ್ಪಣಕ್ಲಾದುಪ್ಪು ಕ್ರೀಡಾ ಕ್ಷೇತ್ರ ಆದುಪ್ಪು ಶಿಕ್ಷಣ ಕ್ಷೇತ್ರ ಆದುಪ್ಪು ಅಕ್ಲೇನು ಪೂರ ತುಲಿಪು ಮನ್ಪಡೋದನ್ನು ನಮ್ಮ ಒಟ್ಟಿಗೆ ಆವಡು ಆ ಒಟ್ಟಿಗೆ ಆಪನಂಚ ಕೆಲಸ ನಮ್ಮ ಮನಸ್ಸು ಆವಡು ಆ ಮನಸ್ಸು ಡಾಣನೇ ಇಂಚಿನ ತುಲಿಪುನಂಚಿನ ಕಾರ್ಯಕ್ರಮ ಮಂತಿನೇಕ್ಕೆ ಸಕ್ಸಸ್ ಆಪದು ನಮ್ಮ ಕಾರ್ಯರೂಪಕ್ಕೆ ಬರ್ರೆ ಆಪುಂಡು ಇಂಚಿನ ಖಾಲಿ ನೆಪ ಮಾತ್ರ ಆಪುಂಡು ಸಮಾಜ ಒಂಜಿ ತೂಪಾಯರ ಮಾತ್ರ ಇಂಚ ಒಂಜಿ ಉಳ್ಳೇರಿಗೆ ಆಪುಂಡು ಇನ್ನು ನಮ್ಮ ಕ್ರೋಢೀಕರಣ ಮನ್ಪಡೋದಂಡ ನಮ್ಮ ಮನಸ್ಸು ಜಾಗೃತಿ ಆವಡು ಸಮಾಜ ಎಡ್ತಿನಂಚಿನ ಸಂಘ ಸಂಸ್ಥೆಗೆ ನಮ್ಮ ಐನಾತು ಒಡನಾಟದಿ ಓಡು ಅವಳು ಓಲು ಬಿರುಕು ಬರ್ಪಣ ಇನ್ನು ಜೋಡಣೆ ಮನ್ಪ ಕೆಲಸ ಆವಡು ನಮ್ಮ ಸ್ವಾರ್ಥವನ್ನು ಬುಡ್ದು ಸಮಾಜ ಕಟ್ಟುವ ಕೆಲಸ ನಮ್ಮ ಮನ್ಪರ ಸುರು ಮಂತನ ನಮ್ಮ ಮಲ್ಲ ತುಲಿಪ ಆಪುಂಡು ಏನು ಪನೊಂದು ಇನ್ನಿತ ಈ ಕುಲಾಲ ಕುಂಬಾರ ವೇದಿಕೆದ ಈ ಒಂಜಿ ಅಧ್ಯಕ್ಷ ಸ್ಥಾನ ನಡೀತದೆ ಆ ನಾತೆರೆಗಳ ನಮ್ಮ ಸಮಾಜ ಒಟ್ಟಿಗೆ ಆಪನಟಿ ಯಾನ ನಿಕ್ಲೊಟ್ಟಿಗುಲ್ಲೆ ಮೈಸೂರು ಅರ್ಥ ಮೂಲ ಒಂಜಿ ಸಾರಥ್ಯರ ದಾದ ಆಪುಂಡು ಆಗಿ ಒಂಜಿ ಆರ್ಥಿಕ ಪನವದ ಸಹಾಯಗಳ ಯಾನು ಮಲ್ಲ ಮಟ್ಟದ ಸಹಕಾರ ಮನ್ಪೆ ನಮ್ಮ ಗೊತ್ತಿತ್ತಿನ ಕಡೆ ಮಾತಾಡಲ ಕೇಂದ್ರ ಯಾಪಂಡೆ ಈ ತುಲಿಪಾರ ನಮ್ಮ ಮಾತ್ರ ಮಂತ್ರ ಜರ್ನ ಮಾತ್ರ ವರಿಯನ ಜೈಕ ಆರ್ಥಿಕ ಸಹಕಾರ ಬೋರ್ಡು ಆರ್ಥಿಕ ಸಹಕಾರ ಗಟ್ಟಿ ಅಂಡ ಸಮಾಜ ಗಟ್ಟಿ ಅಂಬ ಕೆಲಸಕ್ಕೆ ನಮ್ಮ ಮಾತ ಜೋಡಣೆ ಮನ್ಪೊಲಿ ಅಂಚಿದ್ರೆ ಮಹೇಶ್ ಅರ್ಥ ಮೂಲೊಟ್ಟಿಗೆ ಹಿರಿಯಕ್ಲೂಲೇರು ಅವೇಲಕ ನಮ್ಮಂಚಿನ ಸಂಘಟನದಕ್ಲೂಲೇರು ಜವಾಬ್ದಾರಿ ಇತ್ತಿನಂಚಿನ ನಾಯಕರುಲೇರು ಪನೊಂದು ಅರೆಗೆ ನನಾಥ ದೇವರ ಆಯ್ತು ಶಕ್ತಿ ಕೊರಡನ್ನು ಪನೊಂದು ಆರಾಧ್ಯ ದೇವರ ಅಂಚಿನ ವೀರನೇರ ದೇವರು ನಮ್ಮನ್ನು ಬತ್ತಿನ ಮಾತ ದೇವರ ಆಶೀರ್ವಾದ ಮಿತಿ ಉಪ್ಪಾಡು ಪನೊಂದು ಎರಡು ಪಾತ್ರೆಗೆ ಅವಕಾಶ ಕೊರನಂಚಿನ ಈ ಕಲಾ ಸಂಪದದ ಸರ್ವೇರುಗಳ ಅಧ್ಯಕ್ಷ ಪದದ ಕೆಳಗೆ ವಂದನೆ ಮಂತೊಂದು ಏನು ರಡ್ಡು ಪಾತ್ರೆಗೆ ವಿರಾಮಕ್ಕೆ ಸಿಗ್ತೀಪೆ ಜೈ ಹಿಂದ್ ಜೈ ಕುಲಾಲ್. ಶ್ರೀ ವೀರನಾರಾಯಣ ದೇವರನ್ನು ಸ್ಮರಣೆ ಮಂತೊಂದು ಮಹೇಶ್ ಕುಲಾಲ್ ಅರ್ತಿಮೂಲೆ ಮೇರ್ನ ಸಾರತ್ಯಡು ಇನಿ ನಡಪುನಂಚಿನ ತುಳುನಾಡ ಮೂಲ್ಯ ಕುಲಾಲರ್ನ ಅಳಿಯ ಸಂತಾನ ಕಟ್ಟದ ಅಳಿದು ಪೋಪುನ ಮೂಲ ಕಟ್ಟಲೆದ ತುಲಿಪು ಪನ್ಪಿನ ಈ ಕಾರ್ಯಕ್ರಮದ ಪೊರ್ಲುದ ಲೇಸುಡು ಪುನಂಚಿನ ಆಸೀನರಾದ ಪುನಂಚಿನ ಹಿರಿಯರು ಆತ್ಮೀಯರ ಎನ್ನಚಿನ ಪೂರರೆಗಳ ಒಂಜೇ ಕೈಟ್
ನಮಸ್ಕಾರ ಮಂತೊಂದು ಮೂಲ ಸೇರಿದ ನನ್ನ ಕುಲಾಲ ಸಮಾಜದ ಬಂಧುಲೆಗಳ ಒಂಜೇ ಪಾತ್ರೆಡು ನಮಸ್ಕಾರ ಮಂತೊಂದು ಬಹುಶಃ ಸಭಾ ಕಾರ್ಯಕ್ರಮನೇ ಒಂಜಿ ಚೂರು ಮಲ್ಲಾನ್ ಇನಿ ಮೂಲು ಮಾತ ಬೈದಿನಕಲು ಅಕ್ಲ ಸಮಯನ ಬಿಡ್ದು ನಮ್ಮ ಕುಲಾಲ ಸಮಾಜಡ್ ದುಂಬು ಇತ್ತಿನಂಚಿನ ಕಟ್ಟೆಲದ ಬಗ್ಗೆ ಚರ್ಚೆ ಮಂತದು ಓವು ಇತ್ತುಂಡು ಓವು ಆ ಕಾಲಗ ಸೂಕ್ತವಾದಿತ್ತುಂಡು ಪಂದು ಐನು ಬರೆಪಾದದಿದ್ದು ಇತಿಹಾಸನ ಐನು ನಮ್ಮ ಮೆನ್ಷನ್ ಮಂತದು ನನ್ನ ದುಂಬಾಗ ಇನಿತ ಕಾಲಘಟ್ಟದ ಓವು ಬೋರ್ಡು ಸೂಕ್ತವಾದ ಐನು ಒರಿಪ ಒಂದು ನನ್ನದ ಜನಾಂಗಕ್ಕೆ ದಾದ ಬೋರ್ಡು ಐನು ತೆರಿಪವನಂಚಿನ ಕೆಲಸ ಮನ್ಪುನ ಮಲ್ಲ ಕೆಲಸ ಆವಡಿತ್ತಿನಂಚಿನ ಈ ಸಂದರ್ಭಡ್ ಎಂಗ್ಲ ಪೊಕ್ಕಡೆ ಎಂಗ್ಲ ರಾಜಕೀಯ ಎಂಗ್ಲ ಸಾಮರ್ಥ್ಯ ಎಂಗ್ಲ ಸಂಘಟನೆ ಎಂಗ್ಲ ಸ್ವಾರ್ಥ ನಿಸ್ವಾರ್ಥ నేను ಮಾತ ಚರ್ಚೆ ಮನ್ಪುನೈತ ಬದಲಿಗೆ ಇನಿ ನಮ್ಮ ಬೈದಿನಂಚಿನ ಮೂಲ ವಿಚಾರ ಇಂಚಿನವು ನಮ್ಮ ಸಮಾಜದ ಒಂಜಿ ಸಮಾಜ ಇನಿ ಗೌರವವನ್ನು ಪಡೆವಡುವುದಂಡ ಐಕೊಂಜಿ ಮಲ್ಲ ಇತಿಹಾಸ ಬೋಡು ಇತಿಹಾಸದ ಅಂಚಿನ ಸಮಾಜ ಅತನ ಇತಿಹಾಸನ ತೆರೆಯಂದಿನಂಚಿನ ಸಮಾಜ ಅವು ನನೊಂಜಿ ಇತಿಹಾಸನ ನಿರ್ಮಾಣ ಮನ್ಪುಜ್ ಅನ್ ಹೇಳ್ತಾರೆ ನಮ್ಮ ಸಮಾಜದ ಇಂಚಿನ ಇತಿಹಾಸ ಇತ್ತುಂಡು ಇಂಚಿನ ಹಿರಿಮೆ ಇತ್ತುಂಡು ಐನು ನಮ್ಮ ತೆರೆದು ನಮ್ಮ ಜೋಕ್ಲೆಗೆ ತೆರಿಪವನಂಚಿನ ಕೆಲಸ ಆವಡು ಇನಿ ವೀರನಾರಾಯಣ ದೇವಸ್ಥಾನಡು ವೀರನಾರಾಯಣ ಕುಲಶೇಖರದ ವೀರನಾರಾಯಣಡು ಆ ದೇವರನ ದೇವಸ್ಥಾನದ ಜೀರ್ಣೋದ್ಧಾರ ಆಯ್ನ ಹಿಡಿದು ಬೊಕ್ಕ ಈ ಒಂದು 3-4 ವರ್ಷಡ್ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮೂಲೆ ಮೂಲೆಡು ಕುಲಾಲೆರ್ನ ಮನಸ್ಸದ ಉಲೈ ಜಾಗೃತಿ ಆತಂಡು ಕುಲಾಲೆರು ಸಂಘಟಿತ ಆತರು ಕುಲಾಲೆರು ಸಾಹಿತಿ ನಕಲು ಕಲಾವಿದರು ದುಂಬು ಬೈದರು ಇಂಟೆಲೆಕ್ಚುವಲ್ ನಕಲು ದುಂಬು ಬೈದರು ಪ್ರೊಫೆಸರ್ ನಕಲು ಡಾಕ್ಟರ್ ನಕಲು ಇಂಜಿನಿಯರ್ಸ್ ನಕಲು ವಕೀಲರು ಬಿಸ್ನೆಸ್ ಮನ್ ನಕಲು ಒಟ್ಟಿಗೆ ಆತರು ದುಂಬು ಬೈದರು ಕುಲಾಲೆರಂದು ಮೂಲೆ ನಕಲಂದು ಹೆಮ್ಮೆಡು ಪನ್ಪೇರು ಮಲ್ಲ ಮಟ್ಟದ ಆರ್ಥಿಕ ಸಹಾಯನ ಸಮಾಜಮುಖಿ ಚಿಂತನೆಗೆ ಕೊರ್ಪುನಂಚಿನ ಮನಸ್ಸು ಮಂತೊಂದುಲ್ಲೆರು ಸಾಮಾನ್ಯ ಮನುಷ್ಯ ಸಮೇತ ಕರಸೇವೆದ ಮುಖಾಂತರ ಸಮಾಜಮುಖಿ ಚಿಂತನೆಡು ಸಮಾಜದ ಕಾರ್ಯಕ್ರಮದ ಭಾಗವಹಿಸುವ ಮುಖಾಂತರ ಕುಲಾಲ ಸಮಾಜ ಇನಿ ಗಟ್ಟಿ ಅವೊಂದುಂಡು ಪನ್ಪಿನೇನು ನಮ್ಮ ತೂವೊಂದುಲ್ಲ ಇಂಚಿನ ಸಂದರ್ಭಡ್ ಒರಿಯೇ ಯುವ ಸಾಹಿತಿ ಯುವ ಕಲಾವಿದ ಆಯ್ನಂಚಿನ ಬರಹಗಾರ ಆಯ್ನಂಚಿನ ಮಹೇಶ್ ಅರ್ತಿಮೂಲೆ ತನ್ನ ಒಂಜಿ ಕೊಡುಗೆ ಈ ಸಮಾಜಕ್ಕೆ ಉಪ್ಪಡು ಅಪನ ಓಯ್ಕ್ ಕೊಡುಗೆಯನ್ನು ಕೊರಡು ಪನ್ಪಿನ ರೀತಿಯ ವಿಮರ್ಶೆ ಮಂತದು ನಮ್ಮ ಸಮುದಾಯದ ಉಲೈಡ್ ಏತ್ ಅಳಿಯ ಕಟ್ಟಡ ಬರ್ಪುನಂಚಿನ ಏತ್ ಕುಟುಂಬದ ಮೂಲ ಸ್ಥಾನಲುಲ್ಲ ಏತ್ ಕಡೆಟ್ ನಮ್ಮ ಜನಕುಲ್ನ ಮೂಲ ಉಂಡು ಐತ ಹಿರಿಮೆದಾದ ಐತ ವೈಚಾರಿಕತೆದಾದ ಪನ್ಪಿನದ ಬಗ್ಗೆ ಒಂಜಿ ಅಧ್ಯಯನ ಮಂತದು ಒಂಜಿ ಪುಸ್ತಕನ ಕೊರಡು ಒಂದು ನಿರ್ಧಾರ ಮಂತದೇರು ಮುರನಿ ಕಾಸರಗೋಡು ಜಿಲ್ಲೆಡೆ ಐತ ಬಗ್ಗೆ ಒಂದು ಜಾತ್ ಒಟ್ಟಿಗೆ ಸೇರಿದು ಒಂದು ಜಾತ್ ಜನಕುಲ ವಿಮರ್ಶೆ ಏನಡೆ ಮುರನಿಗೆ ಬತ್ತದ ಬಂಡರು ಎಂಗ್ಲು ಉಡುಪಿಡ್ಲ ಒಂಜಿ ಕಾರ್ಯಕ್ರಮನ ಮನ್ಪುವ ಬಂಟ್ವಾಳಡ್ಲ ಒಂಜಿ ಕಾರ್ಯಕ್ರಮ ಮಂತೊಂದುಲ್ಲ ಯಾಪಂಡ ಎಡ್ಡೆ ಕಾರ್ಯಕ್ರಮ ಒವೇ ಒಂಜಿ ಪ್ರಯತ್ನ ಅವು ಪ್ರಾರಂಭ ಆವಡು ನಮ್ಮ ಸಮಾಜದ ಇತಿಹಾಸನ ಮೆನ್ಷನ್ ಮನ್ಪನಂಚಿನ ನೆನಪು ಮನ್ಪನಂಚಿನ ವಿಚಾರ ನಮ್ಮ ಸಂಸ್ಕೃತಿ ದಾದಾದಿತ್ತುಂಡು ನಮಕ ಒವು ಸಾಂಸ್ಕೃತಿಕ ಹಿರಿಮೆ ಇತ್ತುಂಡು ನಮ್ಮ ಹಿರಿಯಕಲು ದಾದ ಮಾತ ಕಟ್ಟುಪಾಡುಲೆಡ್ ನಡ್ತೊಂದು ಬೈದೇರು ಪನ್ಪಿನೇನು ಒಂಜಿ ಬರದೀಪು ನಂಚಿನ ಒಂಜಿ ನನದ ಜನರೇಷನ್ಗೆ ಐನು ಕೊರ್ಪು ನಂಚಿನ ಒಂಜಿ ಕೆಲಸ ಆವಡು ಅವು ಎಡ್ಡ ವಿಚಾರ ಆಂಡ ಈ ವಿಚಾರದ ನಡುಟು ದುಂಬು ಆತುಂಡು ದುಂಬು ಇತ್ತುಂಡು ದುಂಬು ಅವು ಸೂಕ್ತವಾದಿತ್ತುಂಡು ಪನ್ಪಿನೇನು ಭಾರೀ ವಿಮರ್ಶೆ ಮಂತದ್ದು ನನ್ನದ ಜನಾಂಗದ ಜನರೇಷನ್ಗೆ ನಮ್ಮ ಐನು ತೆರಿಪಾಗ ಅನ್ನ ನನ್ನಲ ಈ ಅವೇನೇ ಮನ್ಪು ಪನ್ಪಿನ ಹೇರಿಕೆ ಬೊಡ್ಚಿ ಬದಲಾವಣೆಲು ಆತನ್ ಆನಿದ ಕಾಲಘಟ್ಟಕ್ಕೆ ಓವು ಸೂಕ್ತನ ಇನ್ನಿತ ಕಾಲಘಟ್ಟಕ್ಕೆ ಓವು ಸೂಕ್ತನ ನನ್ನೊಂಜಿ ಕಾಲಘಟ್ಟಕ್ಕೆ ಓವು ಸೂಕ್ತನ ಪನ್ಪಿನೇನೆ ಸಮಾಜದ ನಾಯಕತ್ವ ಇನಿ ತೆರೆಯೊಂದಿಜಿಂದಾಂಡ ಇನಿ ಪೂರ ಕಡೆ ಇಟ್ಲ ನಮ್ಮ ತೂತ ಗುರಿಕಾರನಕ್ಲೇನು ಕೆಲವೊಂಜಿ ಭಾಗಡ್ ಗುರಿಕಾರನಕ್ಲ ವ್ಯವಸ್ಥೆ ಅವು ಎಡ್ಡ ರೀತಿ ಇತ್ತನಿಂದಾಂಡ ನನ್ನೊಂಜಿ ಕಡೆ ಇಟ್ಟು ಕೆಲವೊಂಜಿ ಕಡೆ ಇಟ್ಟು ಗುರಿಕಾರನಕ್ಲ ವ್ಯವಸ್ಥೆ ಅವು ಅಲ್ಪದ ವ್ಯವಸ್ಥೆಗೆ ತಿಕ್ಕಾಟಗ ಕಾರಣ ಆಪುನಲ ಉಂಡು ಆ ಒಂಜಿ ವ್ಯವಸ್ಥೆನು ಅಕ್ಲ ಚೌಕಟ್ಟುಲೇನು ಇನ್ನಿತ ಸಾಮಾಜಿಕ ಬದಲಾವಣೆದ ವಿಚಾರಗೂ ಬೋಡಾದು ಒಂಜಾತ್ ಬದಲಾವಣೆಯನ್ನು ಮನ್ಪುನ ವಿಚಾರಕ್ಕೆ ನಮ್ಮ ಸಮಾಜ ಮುಕ್ತವಾದ ಮನಸ್ಸನ್ನು ತೆರೆದು ಓಪನ್ ಮಂತದ್ದು ಬತ್ತಿಜಾಂದಾಂಡ ಒಂಜಿ ರೀತಿಯ ದುಂಬದ ಜನಾಂಗದ ದುಂಬದ ಹಿರಿಯಕಲ್ನ ನನ್ನದ ಜನ್ಜಿ ನಕಲ್ನ ವೈಚಾರಿಕತೆಲು ಸಂಘರ್ಷಕ್ಕೆ ಬರಂದಿಲ್ಲಕ ಈ ವಿಚಾರಲು ನಡಪೋಡು ಈ ಒಂದು ಜಾತಿ ವಿಚಾರಲೆಡೆ
ನಿಖಿಲ್ ಮನ್ಪುನಂಚಿನ ಕೆಲಸ ಇದಕ್ಕೆ ಪೂರಕವಾದ ಮಾತೃ ಸಂಘ ಬರ್ಪಿನ ವರ್ಷಕ್ಕೆ 100 ವರ್ಷ ಆಪನು ಈ ಆಜು ವರ್ಷದ ಒಂದು ಜಾತ್ ಕೆಲಸ ಆತನ 100 ವರ್ಷ ಆಪನತ್ತ ಉಲೈ ನಮ್ಮ ಸಮಾಜದನೇ ಮಿತ್ತು ಅಧ್ಯಯನವಂಥದ್ದೊಂದು ಡಾಕ್ಟರೇಟ್ ಥೀಸಿಸಿನ ಬರೆಯೋಡು ಬಂದದ್ದು ನಮ್ಮ ಸಮಾಜದ ಹೊರ್ತಿ ಪೊಣ್ಣು ಮಗಲು ದುಮ್ಮು ಬತ್ತದಿತ್ತಾರೆ ಆರು ಮುರಣಿದ ದಿನ ಆಯ್ನ ಡಾಕ್ಟರೇಟ್ ಪಡೆಯುತ್ತಾರೆ ಕುಂಬಾರರನ್ನ ಸಾಂಸ್ಕೃತಿಕ ಹಿನ್ನೆಲೆಯಲ್ಲಿ ಉಪನಿಪಿನಂಚಿನ ವಿಚಾರ ಅವಾಗ ಒಂದು ಜಾತ್ ಫೀಲ್ಡ್ ವರ್ಕ್ಗೆ ಆಲ್ನ ಒಂಜಿ ಮನಪೂರ್ವಕವಾದವರಿಗೆ ಸಪೋರ್ಟ್ ಮನ್ಪನಕ್ಕೆ ಕೆಲವೊಂಜಿ ತೆರೆದಿನ ವಿಚಾರ ನಮ್ಮ ಸಮಾಜ ಸಾಂಸ್ಕೃತಿಕವಾದ ಭಾರೀ ಹಿರಿಮೆನು ಪಡೆದಿನಂಚಿನ ಸಮಾಜ ನಮ್ಮ ಸಮಾಜಕ್ಕೆ ಒಂಜಿ ಇತಿಹಾಸ ಉಂಡು ಜನಕ್ಕುಲ ಮನಸ್ಸಿನ ಅನ್ಯ ಸಮುದಾಯದಕ್ಕೆ ನಮ್ಮ ಸಮಾಜಕ್ಕೆ ಕೊರಪನಂಚಿನ ಗೌರವಲು ವಿಶೇಷವಾದ ನಮ್ಮ ಸಮಾಜ ಮೂಲ್ಯ ನಕಲು ಅತನ ಕುಲಾಲರೆಂದು ಪಂಡಿನ ಕೂಡಲೇ ಫಸ್ಟ್ಗೆ ಬರ್ಪನ ವಿಚಾರಿಂಚಿನಂದಕ್ಕೆ ಎನ್ನ ನಿಯತ್ತ ದಕ್ಕಲ್ ನಿಸ್ವಾರ್ಥಿಲು ಭಾರಿ ಒಂಜಿ ಆ ಪರಂಪರೆನ ಹಿರಿಮೆನು ನಮ್ಮ ಸಮಾಜದ ಹಿರಿಯಕ್ಕಲೆ ನಮಕ್ಕೆ ಕೊಡ್ತಾರೆ ಆಂಡ ನನ್ನದ ಜನ್ರೇಷನ್ಗೆ ದಾದಬೋಡು ಆ ನಿಯತ್ತು ಆ ನಿಸ್ವಾರ್ಥತೆ ಆಯ್ತು ಒಟ್ಟಿಗೆ ನನ್ನ ಜನಕ್ಕೂ ನನ್ನದ ಜನಾಂಗದ ಕಡೆ ನಮ್ಮ ನಿಗಲು ದುಂಬದ ಲೆಕ್ಕನೆ ತ್ಯಾಗಿಲಾದುಪ್ಪುಲೆ ನಿಗಲು ನಿಸ್ವಾರ್ಥಿಲಾದುಪ್ಪುಲೆ ಎಂದು ಪನ್ಪನಾಗ ಒಟ್ಟಿಗೆ ಅಂಚೆ ಇತ್ತೆರ್ ಮಗ ನನ್ನದ ಜೀವನ ಅವು ಸಂಘರ್ಷದ ಜೀವನ ನನ್ನ ಸವಾಲುಗಳನ್ನು ಎದುರಿಸರೆಗೊಂಡು ఆయన ಹೇಳಿದವರು ನನ್ನ ಸಾಹಸಶೀಲತೆಯನ್ನು ನಿಗಲು ಮೈಗೂಡಿಸಿಲ್ಲ ಎಂದು ಪನ್ಪನಂಚಿನ ವಿಚಾರಲ್ಲ ನಮ್ಮ ಪನೆವಡು ದಯಪ ನೀನಿ ಹಕ್ಕುಲೇನು ಹೋರಾಟದ ಮೂಲಕ ಪಡೆಯವನೇ ಇನ್ನಿತ್ತ ದಿನತ ಸಾಮಾಜಿಕ ನ್ಯಾಯ ಇನ್ನು ಹಕ್ಕುಲೇನು ಎಂಕಲು ರಿಕ್ವೆಸ್ಟ್ ಮಂತದ ಎಂಕಲಿಕ್ಕೆ ಏನಂಡ ಮಂಜಪ್ಪನ ಇರೇ ಗೊತ್ತು ನೀರಿನ ಸಾನಡಿ ಏರಿಯತ್ತ ಸವಾಲು ಎದುರಿಸಿದರು ಖಾಲಿ ಕೈ ನೀಡಿದು ಎಂಗ್ಲಿಗೆ ಕೊರಲೆ ಎಂದು ಪಂಡ ಏರ್ಲ ಕೊರ್ಪುಜೇರು ಇನ್ನು ಸಾಹಸಶೀಲತೆ ಬೋಡು ಇನ್ನು ಹೋರಾಟ ಬೋಡು ಹೋರಾಟದ ಬದುಕು ಬೋಡು ನಮ್ಮ ಜನಕ್ಕಲಿಗೆ ಐನ್ಲ ನಮ್ಮ ತರಿಪಾವಡು ಆಯ್ತು ಒಟ್ಟಿಗೆ ಎಂಗ್ಲ ಹಿರಿಯಕ್ಕಲು ಎಡ್ಡೈತೇರು ಎಂಗ್ಲ ಅವೇ ರೀತಿದ ಒಂಜಿ ಜೀವನನ ಒಂಜಿ ನಿಷ್ಕಲ್ಮಶವಾಯಿನಂಚಿನ ಜೀವನ ನಡಪಾಗ ಏರೆಗಲ ಹಾನಿ ಮನ್ಪುನ ಬೊಡ್ಚಿ ಒಟ್ಟುಗೂ ನಮ್ಮ ಕುಲಾಲ ಸಮಾಜದ ಪೂರ ಎಡ್ಡೆ ಪಡಿಕಲು ಪೂರ ಮೂಲು ಒಂಜಿ ತುಲಿಪು ಆವಾಡು ಒಂಜಿ ಸಮುದ್ರ ಮಂಥನ ಆವಂದೇ ಇತ್ತುದು ನುಂದಾಂಡ ಬಹುಶಃ ಸಮುದ್ರ ಮಂಥನ ಪನ್ಪಿನಂಚಿನ ಒಂಜಿ ವಿಚಾರ ಆವಂದೇ ಇತ್ತುದು ನುಂದಾಂಡ ಅಮೃತ ಬರ್ಪುಜಿ ಅಮೃತ ಬರ್ಪುನ ಹಿಡಿದು ದುಂಬು ಹಾಲ ವಿಶಲ ಬರ್ಪುನ್ ಐಕಲ ತಯಾರಾದು ಪೋಡು ಹರೀಶ್ ಮಹೇಶ್ ಕುಲಾಲ್ ಅರ್ತಿಮುಲ್ಲರೆ ಟೀಕೆಲು ನೂದು ಬರ್ಪುನ್ ಸವಾಲು ನೂದು ಉಪ್ಪುನ್ ಈರು ಮನ್ಪುನ ಕೆಲಸ ಇರಗೆ ದಾದನ ಲಾಭ ಉಂಡು ಈರು ದಾದನ ಒಂಜಿ ಬೆನಿಫಿಟ್ಗೂ ಬಡೋದು ಮನ್ಪುರ ಪನ್ಪಿನ ಒಂಜಿ ಮಾನಸಿಕತೆ ಕೆಲವು ಜನಕ್ಕಲ್ಲ ನಡುಟು ಉಂಡು ಆಯ್ತಾ ನಡುಟಿ ಹಿರಿಯರಗಾಲಿನ ಶಾಲು ಪಾಟ್ನ ಬುಡ್ದು ಬೋದಿತ್ತಾರಂದಾಂಡ ಇರನಾಳ ವೇದಿಕೆಗೆ ಲೆತ್ತಿಜಾರಂದಾಂಡ ಅಕ್ಲೀರ್ನ ವಿರೋಧಿ ಆಟೋಮೆಟಿಕ್ ಆಪೇರು ಇನಿ ವಿರೋಧ ಮನ್ಪೋಡು ವಿರೋಧನ ಪಡೆ ಉಂಟಾಂಡ ಈ ರೆಡ್ಡೆ ಕೆಲಸ ಮಂತಂಡ ಯಾವು ಮನಿ ಬಂದಗುಲುಂಡ ವಿರೋಧಿ ನಕಲು ಪುಟ್ಟುಜೇರು ಮಯೂರುಳ್ಳಾಗಲ ಅಂಚನೆ ನಮ್ಮ ಈ ಮಾತ್ರ ಸಂಘಟೆ ಎಡ್ಡೆಡ್ಡೆ ಕೆಲಸನ ಮನ್ಪನಕ ತನ್ನಾತಿಗೆ ವಿರೋಧಿ ನಕಲು ಪುಟ್ಟುವೇರು ಆ ವಿರೋಧನ ಎದುರಿಸಿನ ಚಾಕಚಕ್ಯತೆ ಎದೆಗಾರಿಕೆ ನಮಕ್ ಬೋಡು ಈರು ಸಮಾಜ ಇರೆಗೆ ದಾದಾಂಡ್ಲ ಪೂರ ಇರೆಗೆ ಬಂಗಾರದ ಹರಿವಾಣಡ್ ಕಂತದ್ದು ಕೊರ್ಪೇರ ಬಂಡದು ಪನ್ಪಿನ ಆ ಭ್ರಮೆಟೀರ್ ಕಾರ್ಯಕ್ರಮ ಮನ್ಪೋರಂದಾಂಡ ದಯಮಂತದಿರು ಉಂತಲೆ ಬದಲಾದ ಬರ್ಪನ ಸವಾಲು ನೀರು ಸಮರ್ಥವಾದ ಎದುರಿಸೋರಂದಾಂಡ ಸಮಾಜದ ನೆಕ್ಸ್ಟ್ ಜನರೇಷನ್ ಇರೇನ ಒಂಜಿ ಇತಿಹಾಸದ ಪುಟ್ಟಡು ಬರೆದದಿ ಓಡೊಂದಾಂಡ ಆ ರೀತಿಯ ಮನೋಭಾವ ಇತ್ತನಂದಾಂಡ ಇರಬೇಕು ಮುಂದುವರಿಲೆ ಇರ್ನ ಪ್ರತಿ ಕೆಲಸಕ್ಕೆ ಮಾತೃ ಸಂಘದ ಅಧ್ಯಕ್ಷ ಅದ ನೀರಿನ ಒಟ್ಟಿಗೆ ಉಪ್ಪುವ ಮಾತೃ ಸಂಘದ ಇಡೀ ಸಹಸಂಘಲದ ಸಹಕಾರ ನೀರಗಿದೆ ತುದು ಕೊರ್ಪುನಂಚಿನ ಸಂದರ್ಭಡ್ ಕೆಲವೊಂದು ನಿಷಿದ್ಧ ಪದಕಲು ಉಪ್ಪುವ ನಮ್ಮ ಸಮಾಜದ ಅಸಹಾಯಕತೆನೆ ಸಮಾಜದ ನಿಸ್ವಾರ್ಥತೆನೆ ಸಮಾಜದ ಎಡ್ಡೆತನನು ಮೂರ್ಖತನ ಅಂತ ಪನ್ಬಿನ ರೀತಿಯಲ್ಲಿ ತೊಜಿಪವನಂಚಿನ ಕೆಲವೊಂಜಿ ಅಸಹ್ಯಕರ ಶಬ್ದಲೇನು ನಮ್ಮ ಒಂಜಿ ಜನಾಂಗಟ ನಮಗೇನುವ ಕೆಲವು ಸಲ ಅಂಚಿನ ಶಬ್ದಲೇನು ನಿಷೇಧಿತವಾದ ಬರೆಯಂದನೆ ಸಮಾಜಕ್ಕೆ ಬೋಡಾಪನ ಸಮಾಜದ ಜನಕ್ಕಲ್ಲ ಹಿರಿಮೆಯನ್ನು ತೊಜಿಪವನ ನಮ್ಮ ಸಮಾಜದ ಉಪ್ಪನಂಚಿನ ಸ್ವಾತಂತ್ರ್ಯ ಹೋರಾಟಗಾರರು ಮಲಮಲ್ಲ ಯೋಜನೆ ಪಾಡ್ದಿನಂಚಿನ ಸಾಧಕರನ್ನು ಗುರುತಿಸೋ ಒಂದು ಈರು ಮನ್ಪುನಂಚಿನ ಕೆಲಸದ ಇರೆಗೆ ಯಶಸ್ಸು ತಿಕ್ಕಡು ಕುಲದೇವರಾಯನಂಚಿನ ವೀರನಾರಾಯಣ ದೇವರು ದಯಪಂಡ ನಮ್ಮ ಸಮಾಜದ ನಮಕ್ ಕೊಯ್ಟ್ಲ ಕೊರತೆ ಇಜ್ಜಿ ಒಂಜಿ ಕಡೆಟ್ಟು ಆರ್ಥಿಕ ಸಂಸ್ಥೆಲೇನು ಕಟ್ಟುಪಾಡ್ದಿನಂಚಿನ ನಮ್ಮ ಹಿರಿಯಾಕುಲೇರು ಬೇತ ಸಮುದಾಯಕ್ಕೆ ಹೋಲಿಕೆ ಮಂತಂದಾಂಡ ನಮ್ಮ ಕುಲಾಲ ಸಮುದಾಯದ ಆರ್ಥಿಕ ಸಂಸ್ಥೆಲು ದಿಂಜ ವರ್ಷಕ್ಕೆ ಕನಿಷ್ಠ 15 ಕೋಟಿ ಲಾಭ ಬರ್ಪುನ್ ನಮ್ಮ ಸಮಾಜದ ಆರ್ಥಿಕ ಸಂಸ್ಥೆಲು ಹಿರಿಯರು ಕಟ್ಟುಪಾಡ್ದಿನಂಚಿನ ಆರ್ಥಿಕ ಸಂಸ್ಥೆಲು ಇನ್ನು ಎಡ್ಡ ರೀತಿಯಲ್ಲಿ ಪೋಂದು ಐತ ಒಟ್ಟಿಗೆ ಹಿರಿಯಕಲು ಸ್ವಾತಂತ್ರ್ಯ ಪೂರ್ವಡೆ ಕುಲಾಲ ಸಮಾಜದ ಅಭಿವೃದ್ಧಿಗೆ ಬೋಡಾದು ಕುಲಾಲ ಸಮಾಜನ ಧಾರ್ಮಿಕತದ ಆಧಾರಡು ಒಟ್ಟಿಗೆ ಮನ್ಪೊಲಿ ಪನ್ಪಿನಂಚಿನ ಒಂಜಿ ದೂರದೃಷ್ಟಿತ್ವದ ಇದು ವೀರನಾರಾಯಣ ದೇವಸ್ಥಾನನ ಸಮುದಾಯಕ್ಕೆ ಕನ್ನತ್ತು ದೀತಾರೆ ಶ್ರೀ ದೇವಿ ದೇವಸ್ಥಾನ ಕನ್ನತ್ತು ದೀತಾರೆ ನಮ್ಮ ಸಮುದಾಯಕ್ಕೆ ಹಿರಿಮೆ ಉಂಡು ನಮ್ಮ ಸಮಾಜದ ಸ್ವಾತಂತ್ರ್ಯ ಹೋರಾಟಗಾರರು ಉಳ್ಳೇರು ಇಂಜಿನಿಯರ್ಸ್ ಉಳ್ಳೇರು ಡಾಕ್ಟರ್ಸ್ ಉಳ್ಳೇರು
ಇನಿ ಲೆಕ್ಚರರ್ನಕಲ್ನ ಒಂದು ವಿಭಾಗನ ನಮ್ಮ ಲೆಪ್ಪನಾಗ 7 ಮಂದಿ ಡಾಕ್ಟರೇಟ್ ಮಾಡಿದಂಚಿನ ಲೆಕ್ಚರರ್ಸ್ ನಮ್ಮಲ್ಲಿ ಪೋಲೇರು ಆಕಲ ಒರಿಯೋರೇನ ಉಲಾಯದ ಹಿನ್ನೆಲೆಯನ್ನು ತುಂಡ ಆಕಲು ಇಂಟರ್ನ್ಯಾಷನಲ್ ಪತ್ರಿಕೆ ಆಕಲ ಮತ್ತು ಆರ್ಟಿಕಲ್ ಬೈದಿನಿ ಅಂತುಂಡಾಗ ನಮಕ್ ಆಶ್ಚರ್ಯ ಆಪುನು ನಮ್ಮ ನನ್ನದ ಜನಕ್ಕಲಿಗೆ ನನ್ನದ ಜೋಕ್ಲಿಗೆ ಅಕ್ಲೇನು ನಮ್ಮ ಆದರ್ಶವಾದದೆತ್ತದು ತುಜಿಪೋಡು ಅಂದು ಉಲಾಯ್ಡು ಇದು ವಾಟ್ಸಪ್ದ ಯುಗ ಇದು ಸೋಷಿಯಲ್ ಮೀಡಿಯಾದ ಟೀಕೆ ಟಿಪ್ಪಣಿಲು ಸಹಜ ಏರಿಗೆ ದಾಲ ಕೆಲಸ ಇಜ್ಜಿಲ್ಲ ಹೊರಿನ ಬಗ್ಗೆ ಒಂದು ಎಡಿಟ್ ಬಂದು ಒಂದು ಟಿಪ್ಪಣಿ ಪಾಡ್ದು ಬಿಟ್ಟು ನಾನು ಐಕ್ ಮಾತು ವೈಕಲ್ಲ ಪೋಟಿ ಹೊಡ್ಚಿ ನನ್ನ ಇರು ಮುನ್ನೆಲೆಗೆ ಬರ್ತಾರೆ ಬಾರಿ ಹಿನ್ನೆಲೆ ಹಿಡಿತಾರೆ ಗ್ರಾಮಾಂತರ ಭಾಗ ಹಿಡಿತಾರೆ ಇದು ಜಿಲ್ಲಾ ಮಟ್ಟದ ವ್ಯವಸ್ಥೆಗೆ ಬೈದಾರೆ ನನ್ನ ಇರಿಗೆ ವಾಟ್ಸಪ್ಡು ಪ್ರಶಸ್ತಿಲೇನು ಕೊರ್ರೆಗೆ ಶುರು ಮನ್ಪೇರು ಆ ಪ್ರಶಸ್ತಿಲೇನು ಪಡೆಯರಿಗೆ ತಯಾರಾದುಪ್ಪಲೆ ಸವಾಲುಲೇನು ಎದುರಿಸರಿಗೆ ತಯಾರಾದುಪ್ಪಲೆ ಅಂತಿಮವಾದ ಇರ್ನ ಇಡೀ ಯೋಜನೆ ಕುಲಾಲ ಸಮಾಜ ಹೆಮ್ಮೆ ಪಡು ನಂಚಿನ ವಿಚಾರಲು ಪಡೆ ನೆಕ್ಸ್ಟ್ ಜನ್ರೇಷನ್ಗೆ ಈ ಕಟ್ಟುಕಟ್ಟಲೇನು ಇರು ಟ್ರಾನ್ಸ್ಫರ್ ಮನ್ಪನಂಚಿನ ವ್ಯವಸ್ಥೆಲು ಪಡೆ ಇರಗೆ ಶುಭ ಅವಡು ಇರ್ನ ಒಟ್ಟಿಗೆ ಉಪಸಂಪಾದಕರೇ ಅಂತೀಯ ಬಹುಶಃ ಬಾರಿ 2 ಜನ ನೀರು ಉಪಸಂಪಾದಕರಾದ ಆಯ್ಕೆ ಮಂತಿದ್ದಾರೆ ಒರ್ತಿ ಮಹಿಳೆ ಆಯ್ತ ಒಟ್ಟಿಗೆ ಹಿನ್ನೆಲೆ ಫ್ಯಾಮಿಲಿ ಹಿನ್ನೆಲೆ ಅಂದೆತ್ತಿನ ಸಮಾಜಕ್ಕೆ ಕೆಲಸ ಮಂತಿನಂಚಿನ ಹಿನ್ನೆಲೆ ಎತ್ತಿನಂಚಿನ ಗಾಯತ್ರಿ ಎಸ್ ಕುಲಾಲ್ ಇರೆಗ್ಲ ಶುಭ ಅವಡು ಮಹಿಳೆಯರೆಲ್ಲ ದುಂಬು ಬರೋಡು ಇನಿ ಸಮಾಜದ ಡಾಕ್ಟರೇಟ್ ಪಡೆದಿನಕ್ಲಿ ಏರಂದು ಕೇಂಡ ಅವು ಹೆಚ್ಚಿನ ಕೆಲ ಮಹಿಳೆಯರೇ ಅಕಲ್ನ ಸಾಧನೆಗೆ ಎಂಗ್ಲಿಗೆ ಭಾರಿ ಖುಷಿ ಆಪನು ಆಯ್ತ ಅರ್ಥ ಖಾಲಿ ಮಹಿಳೆಯರಿಂದತ್ತು ಎಂಗ್ಲೆಟ್ IAS ಗ್ರೇಡಿಗೆ ಲೆವೆಲ್ಗೆ ಪೋತಿನಂಚಿನ ಮಂಜಪ್ಪನ್ನೆಲ್ಲ ಉಲ್ಲೇರಿ ಎದುರುಡೆ ಉಲ್ಲೇರಿ ವೇದಿಕೆಡು ಕುಲಾಲರು ಮಾತಿರಲ್ಲ ಒಟ್ಟಿಗೆ ಬೆಳಕ ನನ್ನದ ಜನಾಂಗ ಕುಲಾಲ ಸಮಾಜದ ಪುಟ್ಟಿದಿನವು ಶಾಪ ಹತ್ತಿ ಕುಲಾಲ ಸಮಾಜದ ಪುಟ್ಟಿದಿನವು ಎನ್ನ ಭಾಗ್ಯ ಅವೆನ್ನ ಹೆಮ್ಮೆ ಬಂಬಿನ ರೀತಿಡೆ ಕುಲಾಲ ಸಮಾಜದ ಒಂದು ಸ್ವಾಭಿಮಾನದ ಬದುಕು ನನ್ನದ ಜೋಕುಲಿನ ಎದುರುಡು ಗಟ್ಟಿಯಾದ ಬರಡು ಬರ್ಪಿನ ದಿನಕುಲು ನೆಟ್ಟು ದಕ್ಷಿಣ ಕನ್ನಡ ಜಿಲ್ಲೆದ ಮೂಜಿನ ಪ್ರತಿಷ್ಠಿತ ಸಮುದಾಯವು ಒಂದು ಕೆಂಡವು ಕುಲಾಲ ಸಮುದಾಯ ಪನ್ಪಿನ ಹೆಗ್ಗಳಿಕೆ ಬರಪಲಕ ನಮ್ಮ ಮಾತಾಡಲ ಕೆಲಸ ಮನ್ಪುಗ ಮಾತೃ ಸಂಘಕ್ಕೆ 100 ವರ್ಷ ಆಪನಂಚಿನ ಸಂದರ್ಭ ಆಪನ ಹಿಡಿದು ದುಂಬೆ ಮಹೇಶ್ ಅರ್ತಿಮೂಲೆ ಇರ್ನ ಈ ಪುಸ್ತಕ ಬಿಡುಗಡೆ ಅವಡು ಈರ್ನ ಪುಸ್ತಕದ ಸಮುದಾಯದ ಅಭಿವೃದ್ಧಿಗೆ ಪೂರಕವಾಯಿನಂಚಿನ ವಿಚಾರ ಉಂಡುಂದಾಂಡ ಖಂಡಿತವಾದ ಮಾತೃ ಸಂಘದ ಅಧ್ಯಕ್ಷೆಯಾದ ಇರೆಗೆ ವೀರನಾರಾಯಣ ದೇವಸ್ಥಾನದ ಹಾಲ್ನ ದಯಪ ನೀನು ಓಲು ಮಂತಂಡಲ್ಲ ಅಧಿಕೃತ ಮುದ್ರೆ ಓಲು ಬೂರುಣೊಂದು ಕೇಂಡ ಅವು ವೀರನಾರಾಯಣ ದೇವಸ್ಥಾನದ ಕ್ಷೇತ್ರದ ಕಾರ್ಯಕ್ರಮ ಅಂತ ನಾವು ಅಧಿಕೃತ ಮುದ್ರೆ ಅವು ಅಫಿಷಿಯಲ್ ವೀರನಾರಾಯಣ ದೇವಸ್ಥಾನ ನಮ್ಮ ಕಟ್ಟದಿಂದಲ್ಲ ಅವು ಸಮುದಾಯದ ಶಕ್ತಿ ಕೇಂದ್ರವಾದ ಉಪ್ಪೋಡು ಪನ್ಪಿನ ಜನ ದೃಷ್ಟಿಡಿ ಅಲ್ಪ ವ್ಯವಸ್ಥೆ ಮನ್ಪುನಂಚಿನ ಇರ್ನ ಆ ಭಕ್ತರಾಣಿ ಅತ್ತನ ಏರು ಬರ್ಪೇರ ಚಿಂತನ ಮಂತನಲೆಗೆ ಪೂರ ಕಡೆ ಹಿಡಿದು ಗುರುಕಾರನಕ್ಲೇನು ಪ್ರಮುಖರನ್ನು ಲೆಪ್ಪೋರಂದಾಂಡ ಐಕು ಬೋಡಾಪನ ಸಂಪೂರ್ಣ ಒನಸದ ಖರ್ಚಿನ ಮಾತೃ ಸಂಘದ ಅಧ್ಯಕ್ಷ ನೆಲೆಟ್ಟು ಮಾತೃ ಸಂಘದ ನೇತೃತ್ವ ನಾನು ಮಂತದ್ದು ಕೊರಪೆ ನಮಕ್ ಮಾತರೆಗಳ ಶುಭ ಒಡಪಂದು ಶುಭ ಕೋರೊಂದು ರಡ್ಡ ಪಾತ್ರನೇ ಮುಕ್ತಾಯ ಮಂತ ಜೈ ಹಿಂದ್. ಕುಲಾಲ ಶ್ರೀ ಸಾಹಿತ್ಯ ಕಲಾ ಸಂಪದ ಶ್ರೀ ಮಹೇಶ್ ಕುಲಾಲ್ ಅರ್ತಿಮೂಲೆ ಮೆರ್ನ ಸಮರ್ಥ ಸಾರ್ಯತೋಡು ನಡಪುಂಚಿತ್ತಿನ ಇನ್ನಿತ ಈ ಕಾರ್ಯಕ್ರಮದ ಅಧ್ಯಕ್ಷರೇ, ವೇದಿಕೆ ಇಡಿತ್ತಿನ ಮಾತ ಗೌರವಾನ್ವಿತ ಭಿನ್ನರೆ, ಸಭಾಂಗಣಡು ಉಪಸ್ಥಿತರಿತ್ತಿನ ಮಾತ ಸಭಾಸದರೇ, ಮೂಲ ಕಟ್ಟಳೆದ ತುಳಿಪುದ ಬಗ್ಗೆ ಚರ್ಚೆ ಮಲ್ಪುನಂಚಿನ ವೇದಿಕೆ ಒಂದು. ಆ ಬಗ್ಗೆ
ಪಾತೆರಡುಂದಾಂಡ ಮೂಲ ಕಟ್ಟು ಕಟ್ಟಳೆದ ಬಗ್ಗೆ ಒಂಚೂರಾಂಡ್ಲ ಮಾಹಿತಿ ಉಪ್ಪೋಡು. ಎಂಕ್ಲೆಗೆ ಎಲ್ಲಿಡ್ದಿಂಚ ಹಳ್ಳಿಡು ಬೆಳೆತಿಂಡಲ ಆಟಿ ಅಮಾವಾಸ್ಯದಾನಿ ಪಾಲೆದ ಕೆತ್ತೆದ ಮರ್ದು ಪರ್ದು ಬಕ್ಕ ತಾರೈದ ಗಂಜಿ ತಿನ್ಪುನ ಅಂಚಿನ ಸುಮಾರು ವಿಷಯಗಳುಂಡು. ಆಂಡ ಮೂಲು ನಮ್ಮ ಚರ್ಚೆ ಮಲ್ಪೋಡಾಯಿ ನಾವು ನಮ್ಮ ಸಮಾಜದ ಕಾರ್ಯಕ್ರಮಗಳು ಯಾವ ರೀತಿ ನಡಪಡು ಪನ್ಪುನ ಬಗ್ಗೆ ತುಲಿಪು ಇಪ್ಪುನ ಒಂಜಿ ವಿಷಯ ಪನ್ಪೇನು ಮೂಲು ದಾದ ಒರಿಯರ ಪ್ರಸ್ತಾವನೆ ಮಲ್ತೇರು. ಈ ಗುರ್ಕರ್ನಕಲು ಸುಮಾರು ಜನ ಉಪ್ಪುವೆರು ಮೂಲು ಉಲ್ಲೆರು ಈ ಕಾರ್ಯಕ್ರಮಗಳೆಡು ಗುರ್ಕರ್ನಕಲು ಅಂಡ ಇತ್ತೆ ಅಂತ ಸುಧಾರಿ ಒಂದು ಉಲ್ಲೆರು. ಕೆಲವು ಕಾರ್ಯಕ್ರಮಗಳ ಮಲ್ಪುನಾಗ ಆ ದುಮ್ಮುದ ಕಟ್ಟಳೆದ ಪ್ರಕಾರನೇ ಮಲ್ಪೊಡು ಪನ್ಪುನವು ಖಂಡಿತ. ಆಂಡ ಮಯೂರ್ಲ ಪಂಡೇರು ಕಾಲಘಟ್ಟ ಚೇಂಜ್ ಆಯ್ಲೆಕ್ಕ ಬದಲಾವಣೆ ಆಯ್ಲೆಕ್ಕನೆ ನಮಲ ಒಂಚೂರು ಬದಲಾವಣೆ ಆವೊಂದು ಪೋಡಾಪುಡು. ಉದಾಹರಣೆಗೆ ಪುಲ್ಲೆಕಾಂಡೆ ಒಂಜಿ ಮದಿಮೆದ ಲೇಸುದಾನಿ ದಿಬ್ಬಣ ಪಿದಡ್ನಾಗ ಯಾವ ರೀತಿ ನಮ್ಮ ದೈವ ದೇವೆರಡ ಪ್ರಾರ್ಥನೆ ಮಲ್ತದು ಪಿದಡ ಅವು ಹೆಚ್ಚಿನಕ್ಲೆಗೆ ಯಾವ ರೀತಿ ಪ್ರಾರ್ಥನೆ ಮಲ್ಪಡು ಪನ್ಪುನವಲ್ಲ ಹೆಚ್ಚಿನಕ್ಲೆಗೆ ಗೊತ್ತುಪ್ಪುಜಿ ಪೂರ ಪ್ರತಿ ಇಲ್ಲಾಗಲ ಗುರುಕರ್ನಕುಲ್ಲ ಬರ್ಪುಜೇರು. ಹಳ್ಳಿಡು ಮಾತ ಬರ್ಪೆರದನ್ನ ಬಟ್ ಪೇಟೆಡ್ ಗುರುಕರ್ನಕುಲ್ ಬರ್ಪುನ ಪೂರ ಭಾರಿ ಕಡಿಮೆ ಉಂಡು. ಸೊ ಮಹೇಶ್ ಕುಲಾಲ್ರ ಈ ಬಗ್ಗೆ ಇಂದು ಯಾನು ಒಂಜಿ ಉದಾಹರಣೆ ಮಾತ್ರ ಕೊರ್ನೆ ಪ್ರತಿ ಒಂಜಿ ಎಡ್ಡೆ ಕೆಲಸ ಅನಗ ಇತ್ತೆ ಇನಿ ಗಣಪತಿನ ಸ್ತೋತ್ರ ಯಾವ ರೀತಿ ಪಂಡೇರ ಭಜನೆ ಪಂಡೇರ ಅವೇ ರೀತಿ ಒವ್ವೇ ಒಂಜಿ ಕಾರ್ಯಕ್ರಮ ಅನಗಲ ನಮ್ಮ ದೈವ ದೇವೇರನ ಪ್ರಾರ್ಥನೆ ಮಲ್ಪೊಡಾಯಿ ನಾವು ಪ್ರಾಮುಖ್ಯವಾಯಿನ ಅಂಶ. ಮಹೇಶ್ ಕುಲಾಲ್ರನ ಪುಸ್ತಕ ಕೂಡ ಅವು ಉಂಡ ಹಿಜ್ಜೆ ಅಂದೆ ಹಿಂಗೆ ಗೊತ್ತುಜ್ಜಿ. ಬಟ್ ಎನ್ನ ಒಂಜಿ ಸಲಹೆ ಐನೊಂಜಿ ಸರಿಯಾಯಿನ ರೀತಿಡ್ಡ ಪುಸ್ತಕ ಕೊಡು ಒಂಜಿ 2 ಪೇಜ್ ಆಣ್ಲೈಕ್ ಕೊರ್ಲೆ ತೆರಿನಕಲು ಪನ್ವೇರು ಅವು ಅತ್ತಂದೆ ಇತ್ತೆ ಈ ಕುಟುಂಬದ ಒಂಜಿ ಪದ್ಧತಿ ನಡಪುಂಡು. ಕುಟುಂಬದ ಇಲ್ಲಲು ಚಾವಡಿ ಅದನ್ನು ಪನ್ಪೇರು ನಮ್ಮ ಇಂಜಿನ ತರವಾಡು ಇಲ್ಲಿ ಒಣದು ತರವಾಡು ಮೂಲಸ್ಥಾನದ ಇಲ್ಲಗಲ ತರವಾಡು ಪನ್ಪೇರು ಕುಟುಂಬದ ಪಂಡ ಕುಟುಂಬದ ದೈವಲೆಗೆ ಬಲಸುನ ಅಂದೆಲ್ಲ ತರವಾಡದ ಇಲ್ಲ ಪನ್ಪೇರು. ಈ ಪತ್ತನಾಜದಾನಿ ಆತನ ಕೆಲವು ಭಾಗಲೇಡು ಕೆಲವು ಜಾಗಲೇಡು ಬೇತೆ ಬೇತೆ ದಿವಸ ಐಕೊಂಜಿ ದಿನ ಫಿಕ್ಸ್ ಮಲ್ದಿಪ್ಪೇರು. ಹೆಚ್ಚಿನ ಸಂಕ್ರಾಂತಿ ದಾನಿಲ ಆ ದೈವಲೆಗೆ ಪೂನೀರು ಕರಿಪುನಂಚಿನ ಕಾರ್ಯಕ್ರಮ ಎಲ್ಲ ಇಪ್ಪುಂಡು. ಆಂಡ ಈ ಬೂತಗು ಮಲ್ಪುನ ಅಂದು ಬೂತಗು ಮಲ್ಪುನ ಅನಿ ಯಾವ ರೀತಿಡು ಬೂತೊಲೆಗೆ ಬಲಸೋಡು ಆ ಬಲಸುನ ಕ್ರಮ ಒಂಜಿ ಹೆಚ್ಚಾದ ನಮ್ಮ ಮೂಲ್ಯನಕಲ್ನ ಜಾತಿಡು ಜಾಸ್ತಿ ಉಂಡು ಒಂದು ಎನ್ನಂತೂ ನಂಬಿಕೆ. ನಮ್ಮ ಇತ್ತೆ ಪಾತೆರ್ನಕುಲ್ಲ ಪಂಡೇರು ನಮ್ಮ ಜಾತಿದಕಲು ಆಯ್ನಾತ್ ದೈವ ದೇವೇರಿನ ನಂಬಿಕೆ ಪೂಜೆ ಮಲ್ಪನಕಲು ಜಾಸ್ತಿ ಬಣದು. ಭಟ್ರನಕಲು ಮಲ್ಪನ ಪೂಜೆಗಲ ನಮ್ಮ ಇಂದು ಅದರದ್ದೇ ಭಟ್ರನಕಲು ಹತ್ತಂದಿನಕಲು ಮಲ್ಪನ ಪೂಜೆಗಲ ಅಂಚಿನ ವ್ಯತ್ಯಾಸದ ಅಲಜಿ ನಮ್ಮ ಆಯ್ನ ದೇವರಿಗೆ ಬೊಲ್ಪುದಿ ಒಂದು ಉಳ್ಳೇರು ಪನ್ಪ ಅವೇ ಭಟ್ರನಕಲಾಂಡ ಅಕುಲ್ಲ ದೀಪನಿ ಬೊಲ್ಪುದಿ ಇದು ಬೊಲ್ಪೆ ದೇವರಿಗೆ ತೊಜ್ಪಾವನಿ ಐನು ಪೂಜೆ ಅನ್ ಪನ್ಪೇರು ನಮಾನಾಗೆ ಬೊಲ್ಪು ದೀಪನೇನು ಅದು ಯಾನೊಂದು ದಾಯ ಪನ್ಪಂಡ ಎಂಕಲ್ನ ಇಲ್ಲಲ್ಲ ಯಾನು ದೇವರಿಗೆ ದೀಪದಿ ಇದು ಒಂಚೂರು ಪ್ರಾರ್ಥನೆ ಮಲ್ಪನಾಗ ಏರನಾಣ್ಲ ಫೋನ್ ಬತ್ತಿಂದ ಪೊಪ್ಪ ದೇವರಿಗೆ ಬೊಲ್ಪುದಿ ಒಂದುಳ್ಳೇರು ಅತಂಡ 6 ದೇವರಿಗೆ ಬೊಲ್ಪುದಿ ಒಂದುಳ್ಳೇರು ಪನ್ಪೇರು ದೇವರಿಗೆ ಪೂಜೆ ಮಲ್ಪೇರಿಂದ ಏರ್ಲ ಪನ್ಪುಜೇರು ನಮ್ಮ ಮಕ್ಕಳು ದಯಪಂಡ ನಮ್ಮ ಪಾಡ್ದುಜ ಅಂಚಾದು ಈ ಬಗ್ಗೆಲ್ಲ ಎನ್ನ ಒಂಜಿ ವಿಜ್ಞಾಪನೆ ಸಲಹೆ ಅಂತ ಪನ್ಪುನಾತ್ ಮಲ್ಲ ಜನ ಯಾನತ್ತು ಯಾವ ಒವ್ವೇ ಒಂಜಿ ಕಟ್ಟಳೆನು ಮೂಢನಂಬಿಕೆದ ಯಾವುದೇ ಲೇಪನೈಕ್ ಅಂಟಂದಿ ಲೆಕ್ಕ ನಮ್ಮ ಐನು ಆಚರಣೆ ಮಲ್ಪೆರೆಗೆ ಈ ಪುಸ್ತಕಡು ಸರಿಯಾಯಿನ ಒಂಜಿ ನಿರ್ದೇಶನ ಬರುಡು ಬಂದು ಎನ್ನ ಒಂಜಿ ಪ್ರಾರ್ಥನೆ ಇಂದೇನು ದಾಯ ಏನು ಪಂಡೆ ಯಾನು ಹಲವಾರು ಈ ಮೂಲಸ್ಥಾನ ಆತಂಡ ನಾಗದೇವರನ ಬ್ರಹ್ಮದೇವರನ ನಾಗ ಮೂಲಸ್ಥಾನ ಅಂತ ಪನ್ಪೇರು ಅವಳು ಪೋನಾಗ ಕೆಲವರಿಗೆ ದಾದವಡು ಅವಳು ಬೋಡಾಯಿನಾದ ದುಡ್ಡು ಬರೋಡು ಸಮ ಸರಿ ವೈಕ್ ಬರೋಡು ದೈವ ದೇವರ್ನ ನಾಗದೇವರ್ನ ಕೆಲಸ ಎಂಚಿನ ಪೂರ ಆವಡು ಐಕ್ ಬೋಡಾಯಿನಾದ ದುಡ್ಡು ವಸೂಲ್ ಮಲ್ಪಲೆ ಆಂಡ ನಿಖಲ್ನ ಪ್ರತಿಷ್ಠೆಗೋಸ್ಕರ ಬೊಡ್ಚಾಂದಿನ ಕಾರ್ಯಕ್ರಮ ಮಲ್ಪೆರೆ ದುಡ್ಡು ವಸೂಲು ಮಲ್ಪು ನಾವು ಸರಿಯತ್ತು ಯಾನ್ ಮುರಣಿ ಮಹೇಶ್ ಎರಡಲ್ಲ ಪಂಡೆ
ಬತ್ತಿನ ಭಕ್ತಾಭಿಮಾನಿಲು ಯಾವ ರೀತಿದ ಸಂಕಷ್ಟದ ಸಮಯಡು ದುಡ್ಡು ಒರಿತದ ಕನತು ವಂತಿಗೆ ತರೆವಂತಿಗೆ ಇಂದ ಅವಳು ಪಾಡುವೇರು ಐನು ಸದುಪಯೋಗ ಮಲ್ಪೊಡು ಆ ಭಕ್ತಾದಿಲೆಗೆ ಬೊಡ್ಚಾಂದಿನ ಮೂಢನಂಬಿಕೆದ ಕೆಲವು ಕ್ಷುಲ್ಲಕ ಪಾತೆರೊಳೇನು ಪಂಡದು ಅಕ್ಲೇನು ಪೋಡಿಪದ ದುಡ್ಡು ವಸೂಲು ಮಲ್ಪುನಂಚಿನ ಅವಕಾಶ ಅಲ್ಪ ಉದಿಪನಾಯರೆ ಬಲ್ಲಿ ಇಂದೆಲ್ಲ ಪ್ರಸ್ತಾವನೆ ನಮ್ಮ ಈ ಪುಸ್ತಕಗಳು ಬರುಡು ವನದಿ ಅನ್ನ ಪ್ರಾರ್ಥನೆ ಇಂದು ಹಲವಾರು ನೆಟ್ಟಾತನು ಎನ್ನ ಕಣ್ಣಾರೆ ಅನತೂತೆ ನಿಕ್ಲೇಗೆ ಕಣ್ಣಿಗೂ ಸೀಕು ಇಂಚಿನ ಪರ ಯಾನ್ ಪಂಡ್ರೆ ಬಲ್ಲಿ ಓಡೆ ಮುಟ್ಟಂದ್ರೆ ದಾಮೋದರ್ರೆ ಗೊತ್ತುಂಡು ಆರು ಇತ್ತೆರ ಇಜ್ಜ ಅಂತ ಗೊತ್ತು ಜಾನಿ ಬಟ್ ಯಾನೈನ ಕೇಂಡಿ ಬಕ್ಕ ಪೋಪುನೇ ಉಂತೆ ಈ ರೀತಿದ ಒಂಜಿ ಮೂಢನಂಬಿಕೆದ ಕಟ್ಟಳೆಲೇನು ನಮ್ಮ ಮೂಲ್ಯನಕಲೊಂದು ಪಂಡ ಆಯ್ನಾತು ಸಾಧು ಸಂತೆರ್ ಲೆಕ್ಕಂತಿನಕಲು ಸಾಧು ಸಂತರು ಒಂದು ಪನ್ಪೇರು ನಮ್ಮ ಸ್ವಾಮಿ ಇಲ್ಲ ಐಟ್ ಅರ್ನ ಸರಿಯಾದ ಪಾತೆರ ಉಂಡು ಅಕಲು ಎಂಚಿನ ಪಂಡಲ ನಮ್ಮನಂಚಿನ ಒಂಜಿ ನಮ್ಮ ಜಾತಿದ ಅಪ್ಪೆ ಜೋಕುಲು ಒಂದು ಅಂಚ ಅದು ಈ ಮೂಢನಂಬಿಕೆದ ಯಾವುದೇ ಒಂಜಿ ಲೇಪನ ನಮ್ಮ ಕಟ್ಟಲೆಡು ಬರಂದಿ ಲೆಕ್ಕ ನಮ್ಮ ಹರಿಶ್ಚಂದ್ರರು ಉಳ್ಳಿರು ಆರು ಬಾರಿ ಶೋಕು ಎನ್ನ ಮಗನ ಮದ್ಮೇಡ ಅರ್ನನೆ ಗುರುಕಾರ್ಮ ಇತ್ತನೆ ಬಕ್ಕೊಂಜಿ ಸುರೇಶ್ ಕುಲಾಲ್ ಉಳ್ರಿ ಅರೆಗೆ ಯಾನು ಸುರೂಟರ ಏಪನ ಯಾನು ಅಧ್ಯಕ್ಷ ಆದಪ್ಪನ ಬಂಡೆ ಏರಣ್ಣ ಅಧ್ಯಕ್ಷನಾಗಲು ಪೋದು ಈ ಕಟ್ಟಳೆದ ಬಗ್ಗೆ ಪ್ರತಿಯೊಂದು ಇಲ್ಲಡ್ಲ ಫಂಕ್ಷನ್ ಆನಾಗ ಪೋದು ಪಾನೋಡುವನು ಬಟ್ ಎಂಕ ಅಧ್ಯಕ್ಷಗೆ ಎಂಕ ಪೋಯರೆ ಗೊತ್ತುಜ್ಜಿ ದಯಬಂಡೆ ಎಂಕ ಒಂಜಿನೇದ ಪುರ್ಸೊತ್ತುಜ್ಜಿ ಬಕ್ಕ ಎಂಕ ಕಟ್ಟಳೆದ ಬಗ್ಗೆ ಮಾಹಿತಿ ಇಲ್ಲ ಇಜ್ಜಿ ಯಾನು ಆ ಫಂಕ್ಷನ್ಗಳಿಗೆಲ್ಲ ಅಟೆಂಡ್ ಆತುಜಿ ಈ ರೈನೊಂಜಿ ಮುಂಡಸ್ ಕಟ್ಟು ನೆಂಜಿ ಅವು ಅಂಚನೆ ಮಲ್ತ್ರಿ ಏರಾರು ಇತ್ತಾರು ಹರಿಶ್ಚಂದ್ರರಿಗೆ ಕಾಂಪೀಟ್ ಮಲ್ತೊಂದುಲ್ಲೇರು ಮುರಣಿಯನ್ನ ಮಗನ ಮದ್ಮೇಡು ಮುಕ್ಕಲು ರಡ್ಡು ಜನ ಗುರುಕರ್ನಕಲು ಪೊಣ್ಣ ಪಾಲಡಾರು ಆಣ ಪಾಲಡು ಸುರೇಶ್ ಕುಲಾಲ್ರು ಅಕ್ಲಕ್ಲೆಗೆ ಪೈಪೋಟಿ ಅವಂತು ಆಂಡ ಆ ಸ್ಪರ್ಧೆ ಆ ಪೈಪೋಟಿ ಆಯ್ನಾತ್ ಗೌರವಯುತವಾದ ಉಪ್ಪುಣು ಎನ್ನ ಒಂಜಿ ನನಂಜಿ ಭಿನ್ನಹ ಒಂಜಿ ಮದಿಮೆ ಅನ್ಪನಾಗ ಆಣ ಕಡಿತ ಗುರುಕಾರ್ರು ಪೊಣ್ಣ ಕಡೆತ ಗುರುಕಾರ್ರು ಉಪ್ಪೇರು ಈ ರಡ್ಡು ಜನತ ಗುರುಕಾರ್ನಕುಲ್ಲ ರಡ್ಡು ಕಡೆತ ಗುರುಕಾರ್ನಕುಲ್ಲ ಗುರುಕಾರ್ಮೆ ವಯಸ್ಸೋನ್ನಕುಲ್ಲ ಸುರೂಟೆ ಪಾತೆ ನೋಡು ದಾದಾಂಡ್ಲ ಒಂಚೂರು ಹೆಚ್ಚಿ ಕಮ್ಮಿ ಇತ್ತನ್ನ ನಮ್ಮ ಸರಿ ಮಲ್ತೋನ್ಗ ಅಕ್ಲೆಗೆ ಐಟ್ ಮನಸ್ಸಿಗೆ ಬೇಜಾರು ಹಾಪ್ಲೇಕ ನಮ್ಮ ವರ್ತನೆ ಮಲ್ಪೆರೆ ಬಲ್ಲಿ ಪನ್ಪ್ರಿಂಡು ಸುರೂಟೆ ನಿಕುಲ್ ಪಾತೆರೊಂದು ಕಾರ್ಯಕ್ರಮ ಆಯ್ನಾತ್ ಪೊರ್ಲುಡು ಎಂಜಿನ ಒಂದು ಪನ್ಪೆರತ್ತ ಬೆಣ್ಣೆಯಿಂದ ಕೂದಲು ತೆಗೆದ ಹಾಗೆ ಅಂಚ ಆ ರೀತಿಡು ಪೊರ್ಲುಡು ನಡಪಲೇಕ ನಿಕುಲು ಮಲ್ಪೊಡು ದುಂಬು ನಮ್ಮ ಹಳ್ಳಿಲೆಡು ಯಾನು ಸತ್ಯ ಪರೊಂಡ ಎಂಕ್ ಗುರ್ಕಾರ್ನಕ್ಲೇನು ಲೆಪ್ಪುನೊಂದು ಬಂಡ ವಾಂಕದೆ ಅರ್ಪುಂಡು ತಾಯ ಬಂಡ ಆ ರೀತಿ ಇತ್ತು ಹಳ್ಳಿಲೆಡು ದುಂಬು ಗುರ್ಕಾರ್ನಕಲು ಬತ್ತಂಡ ಅಕಲು ಬಂಡ್ಲೆಕ್ಕನೆ ಆವಡು ಪೂರ ಎಂಚಿನ ಬಂಡ ಅವು ಕೆಂಬುಡೆ ದಾಯೆ ಕೊದ್ದೆಲ್ಗೆ ಪಾಡ್ರೇನೆ ಬಲ್ಲಿ ತೌತೇನೆ ಪಾಡೋಡು ಕೆಂಬುಡೆ ಪಾಡ್ರೆ ಬಲ್ಲಿ ಬದನೆ ಪಾಡ್ರೆ ಬಲ್ಲಿ ಈ ರೀತಿದ ಒಂಜಿ ಕ್ಷುಲ್ಲಕ ರೀಸನ್ ಪತ್ತೊಂದು ಈ ಲೇಸು ಮಲ್ಪುನಕ್ಲೇನು ಅಧೋಗತಿಗೆ ತಳ್ಳುನಂಚಿನ ವ್ಯವಸ್ಥೆ ಆಯರೆ ಬಲ್ಲಿ ಮಹೇಶ್ ಕುಲಾಲ್ರೆ ಇರ್ನ ಇಂದು ಭಾರಿ ಎಡ್ಡೆ ಕಾರ್ಯಕ್ರಮ ಯಾನು ಜಾಸ್ತಿ ಪಾತೆರೊಂದು ಪುಂಡ ಕಂಡವಟ ನೆಟ್ಟು ಯಾನು ತೀಸಿಸ್ಲ ಬರೆಯೋಲಿ ತೋಜುಂಡು ಹಿಂಗೆ ಆತು ಹುರುಪು ಬರೋದುಂಡು ದಯಬಂಡ ಪೆಟ್ಟು ಯಾನು ತಿಂದದೆಂಗೆ ಅನುಭವ ಉಂಡು ಅಂಚೆ ಅದೇ ಅನ್ಪಂಡು ಯಾನು ಹೆಚ್ಚಿನ ಫಂಕ್ಷನ್ ಯಾನೇ ಗುರುಕರ್ಮ ಲೆಕ್ಕ ಉಂಟು ಬಟ್ ಎಂಕ ಗುರುಕರ್ಮದ ABCD ಗೊತ್ತುಜ್ಜಿ ಆಂಡ ಕಾರ್ಯಕ್ರಮ ಪೊರ್ಲಾವುಡು ರಡ್ಡು ಪಾರ್ಟಿಗಳ ಸಭಿಕೆರೆಗಳ ತೊಂದರೆ ಆವಂದಿ ಲೆಕ್ಕ ಕಾರ್ಯಕ್ರಮ ನಡಪಡೋನ್ ಪನ್ಪುನೇ ಮುಖ್ಯವಾಯಿ ನಾವು ಐಕೆ ಪ್ರಾಮುಖ್ಯತೆ ಗುರುಡು ಬಕ್ಕೊಂಜಿ ಯಾನ್ ಪನ್ಪೆ ಹೆಂಗೆ ಗೊತ್ತುಜ್ಜಿ ನಿಕುಲ ಏನಂದು ಮಲ್ತೊನ್ಲೆ ಈ ಫೋಟೋಗ್ರಾಫರ್ ಮೂಲು ಕಂಡ ಮದ್ಮಲ್ ಉಪ್ಪುವೇರು ಆ ಪಕ್ಕ ಈ ಪಕ್ಕ ಬಿನ್ನೆರ್ ನಕ್ಲು ಉಪ್ಪೇರು ಸಭೆಕ್ ತೂಪು ನಕ್ಲೆ ಮದ್ಮೇಲೆ ತೂಯೇರು ಅಕಲ್ನದಾಲ ಆಕ್ಷೇಪ ಇಪ್ಪುಜಿ ಆಂಡ ಆಕ್ಷೇಪ ಇಪ್ಪುನಿ ಫೋಟೋಗ್ರಾಫರ್ ನಕಲ್ನ ಬತ್ತಿನ ಸಭಿಕೇರು ಫೋಟೋಗ್ರಾಫರ್ ನಕಲ್ನ ಬೇರಿನ್ಲ ಪೀಂಕನಲ್ಲ ತೂಡು ಬರೀ ಬೆರಿನ ತೂಂಡಲ ಪರವಜ್ಜಿ ಅಕಲು ಬಗ್ಗದ ಪೂರ ಫೋಟೋ ತೆಪ್ಪುನಾಗ ನಿಕಲು ಎಂಚಿನ ತೂ ಪರ ಗೊತ್ತುಜ್ಜಿ ಇಂದೇ ಕೊಂಚ ಎಂಚಿನ ಅನ್ಲ ಒಂಜಿ ಕಡಿವಾಣ ಪಾಡೋಡು ಯಾನೆಲ್ಲ ಮಗನ ಮದ್ಮೇಡು ಫೋಟೋಗ್ರಾಫರ್ಸೇ ಬೊಡ್ಚಿಂದ ಪನ್ಪುನಿಟ್ಟಿತ್ತೆ ಆಂಡದಾದ ಅನ್ಪುಣು ಆರು ಕೇಂಡಿಜೇರು ಹರಿಶ್ಚಂದ್ರರು ಈಜೀಜ ಫೋಟೋಗ್ರಾಫರ್ ಬೋರ್ಡ್ ಆರತ್ತು ಅರ್ನ ಅವು ಎಂಕ್ಲೆ ಫೋಟೋಗ್ರಾಫರ್ ಬೋರ್ಡು ಪಂಡ ಇತ್ತೆದ ಯುವ ಪೀಳಿಗೆ ಜನ್ಜಿ ಬಂದಿರು ನಮ್ಮ ಮಯೂರು ಉಳ್ಳಾಲ್ ಅಧ್ಯಕ್ಷರು ಜಿಲ್ಲಾ ಸಂಘದ ಜನ್ಜಿ ಬೋರ್ಡು ಬಟ್ ಎಂಚಿನ ಬೋರ್ಡು ಐನು ಪತ ನೋಡು ನಮ್ಮ ಕಾರ್ಯಕ್ರಮನೇ ಹಾಳಾಪ್ಲೆಕ್ಕ ಮಲ್ತದ್ದು ಜನ್ಸಿ ಮಲ್ತದ್ದು ಹಾಲ ಪ್ರಯೋಜನ ಅಜ್ಜಿ ಇಂದೆತ್ತಲ ಉಲ್ಲೇಖ ಮಲ್ತೊಂದು ಯಾನು ಜಾಸ್ತಿ ಪಾತಿರನ ಗೊತ್ತುಜ್ಜಿ ಮಹೇಶ್ ಕುಲಾಲ್ರೆ ಇರ್ನ ಯಾನು ಕೋಡ್ಯಾರು ಮುರಣಿ ಬತ್ತೇರಿ ಇಲ್ಲಡೆ ಬಣ್ಣಗೊಂಡರು ಅದೇ ಈರು ಏಕಾಂಗಿ ಸಾರಥ್ಯೋಡು ಎಂಚ ಶ್ರೀಕೃಷ್ಣ ಪರಮಾತ್ಮ ಲೆಕ್ಕ ಪೋಹೊಂದುಲ್ಲರತ್ತ ಇರೆಗ ಅರ್ಜುನನೊಂಜಿ ತೆತ್ತೊನ್ಲೆ ಧನುರ್ವಿದ್ಯೆಗೆ ಏರಾಳೊಂಜಿ ಪತ್ತೊನ್ಲೆ ಎಂದು ಯಾನು ಪಂದತ್ತ ಇನಿ ಬಣ್ಣಗಲ ಏಕ ಸಾರಥ್ಯ ಪೆಟ್ಟಲ ಮಲ್ಪುನಾರೇ ಸಾರಥಿ ಇಲ್ಲ ಆರೆ ಅಂಚ ಸೊ ಅವಲ ಮಲ್ಪೇರ ಆಪುಂಡುಗೆ ಹೆಂಗೆ ಗೊತ್ತುಜ್ಜಿ ಬಟ್ ಇರ್ನ ಸಾರಥ್ಯೋಡು ಅವು ನಡಪಾಡು ಮಯೂರುಳ್ಳಲ್ಲಿ ಎಂಚಲ ಪಂಡೇರು ಇರ್ನ ಸಾರಥ್ಯಗೂ ಎನ್ನ ಧನುರ್ವಿದ್ಯೆ ಉಂಡು ಬಣದು
ಅಂಚಾದ ಅರ್ನ ಬಿಲ್ಲುಗಾರಿಕೆ ಇತ್ತಿಂದ ಇರ್ನ ಸಾರಥ್ಯ ಪೊರ್ಲೂರು ನಡಪಡ ಅನಿಲ್ ದಾಸಲ ಪಂತೇರು ಚಂದಪಂಡಿ ಎಂಚಲ ಉಲ್ಲೇರು ನನ್ನ ಮೂಲ ಸುಮಾರು ಜನ ಇರೆಗೆ ಬೆರಿ ಸಹಾಯ ಕೊರ್ಪುನಕಲು ಇಪ್ಪೇರು ಇರ್ನ ಅಂದು ರತ್ತೊಟ್ಟು ಬಿಲ್ಗಾರಿಕೆಯನ್ನು ನಡಪುನಕಲು ಮಸ್ತ್ ಜನ ಸೇರಡು ಪಂದೊಂದು ಈ ಪುಸ್ತಕ ಪೊರ್ಲುಡು ಬರಡು ಐಟ್ ನಮ್ಮ ಸಮಾಜದ ಒಳ್ಳೆತನಲ್ಲ ಈರು ಐಟ್ ಕೆಲವೇರಿಯರ ಥೀಸಿಸ್ ಬರೀತೇರಿಂದಲ ಪಂಡೇರಿ ನಮ್ಮ ಬೇರೆ ಡಾಕ್ಟ್ರೇಟ್ ತೆತ್ತೊಂದಿನಾರಲ್ಲ ಉಲ್ಲೇರಿಗೆ ಅರೆಡೆಲ್ಲ ಒಂಚೂರು ಡಿಸ್ಕಸ್ ಮಲ್ಪ್ಲೆ ಅರ್ನ ಕೆಲವು ಪಾಯಿಂಟ್ಸ್ನೆಲ್ಲ ಪಾಡ್ಲೆ ನಮ್ಮ ಸಮಾಜದ ಸುಮಾರು ಜನ ಉಲ್ಲೇರು ಅಕಲ್ನ ಪೂರ ಎಡ್ಡೆತನದ ನಮ್ಮ ಸಮಾಜಗೂ ಕೊರ್ಪುನಂಚಿನ ವಿವರಣೆಯನ್ನು ಆಯ್ತು ದಾಖಲು ಮಲ್ತದು ಪುಸ್ತಕ ಪೊರ್ಲುಡು ಬರಡು ಈ ಕಾರ್ಯಕ್ರಮ ಪೊರ್ಲಾವಡು ಪಂದು ಯಾನು ಆ ದೇವರ ಪ್ರಾರ್ಥನೆ ಮಲ್ತೊಂದು ಎನ್ನೆರಡು ಪಾತ್ರ ಮುಗಿಸುವೆ ಇರಗೆ ನನ್ನ ಲೆತ್ತಿನಕ್ಕೆ ನಮಸ್ಕಾರ. ಪೆರ್ಮೆದ ಬೊಲ್ಲಿಲು ದಿನನೇ ಪೂದರ್ನ ಲೆಪ್ಪೆ ಅಕ್ಲೆ ಚಾವಡಿದ ಮೆತ್ತ ಬರಡು ಕುಮಾರಿ ಅಂಶಿಕಾ ಕುಲ್ಲಾಲ್ ಸಜಿಪ್ಪ 1ನೇ ತರಗತಿದ ಬಾಲೆ ಶಿಶುಗೀತೆ ಶಿಶುಗಾಯನ ಕುಮಾರಿ ದ್ವಿತಿ ಕುಲ್ಲಾಲ್ ಬೋಲ್ಯಾರ್ 8ನೇ ತರಗತಿದ ವಿದ್ಯಾರ್ಥಿನಿ ಪೆರ್ಮೆದ ನಿರೂಪಕಿ అయిన ಪ್ರಜ್ಞಾ ಕುಲಾಲ್ ಮೂಲೂರು ಈರ್ಲ ಚಾವಡಿಗೆ ಬಲೆ ಅವೇ ರೀತಿಯೇ ಪೆರ್ಮೆದ ಗಾಯಕಿ ಪ್ರಜ್ಞಾ ಕುಲಾಲ್ ನರಿಕೊಂಬು ಕುಮಾರಿ ಕಾವ್ಯ ಕುಲಾಲ್ ಕುಲಾಲಮ್ಮಟ ಬಿಸಿ ರೋಡು ಪೆರ್ಮೆದ ನಿರೂಪಕಿ ನಶ್ಮಿತಾ ನಾರಾಯಣ ಮಂಗಳೂರು ಆಕಾಶವಾಣಿದ ನಿರೂಪಕಿರೆ ನಶ್ಮಿತಾ ನಾರಾಯಣ ತ್ರಿಷಾ ಕುಲಾಲ್ ವಿಟ್ಲ ಕುಮಾರಿ ಅನ್ನಪೂರ್ಣ ವಗ್ಗ ಪೆರ್ಮೆದ ನಿರೂಪಕಿರೆ ಕುಮಾರಿ ಅನ್ನಪೂರ್ಣ ವಗ್ಗ ಲೆಸದ ಗುರುಕಾರಕ್ಲೇನು ಮಾನಾದಿಗೆ ಮಲ್ಪಡೊಂದು ಏನೊಂದಿಲ್ಲ ಬೆನ್ನೆರ್ಲ ಒಟ್ಟು ಸೇರೊಂದು ನಮ್ಮ ಸಮಾಜದ ಪುಗಾರ್ಥ ಪಡೆಯನಂಚಿನ ಪೆರ್ಮೆದ ಬೊಲ್ಲಿಲು ನನಾತ್ ನಿಕ್ಲೆ ಬೆನ್ಕೆ ಮನ್ಪೊಂದಿಪ್ಪನಂಚಿನ ಕ್ಷೇತ್ರೋಡು ನಲ್ಲಾತ್ ಮೆನ್ಕಲೆ ಶಾಲು ಮಾಲಿರ್ದು ಜಾಸ್ತಿ ನಮ್ಮ ಕೊರ್ಪಣ ಕೈತಾಟಿ ಹಾಕ್ಲಿ ಮಲ್ಲ ಮಾನಾತಿಗೆ ಜೋರಾಯಿನವರ ಕೈತಾಟಿ ಅಕ್ಲನ ಬದುಕದ ಸಾಧಿನಿ ಈಯೊಂಜಿ ದಿನಕ್ಲಿಗೆ ನೆಂಪುಡೊರಿ ಒಂಜಿನ ದಿನ ಅವಡು ದುಂಬುಗ ಅಕ್ಲನ ಬಾಲು ಬಂಗಾರ ಅವಡು ಅಕ್ಲ ಮಲ್ಪಿನಂಚಿನ ಪ್ರತಿ ಕಜ್ಜೊಲ್ಲ ಸಮಾಜಗೂ ಎಡ್ಡೆಪ್ಪುದ ಸಾಧಿ ತೋಜಾವು ಲೆಕ್ಕ ಅವಡು ಎಂದು ಪಂಡೊಂದು
outfits. ಕುಲ ಸಾಹಿತ್ಯ ಕಲಾ ಸಂಪದ ಇವೊಂಜಿ ಕುಲಾಲ ಸಮಾಜದ ಬಗ್ಗೆ, ಕುಲಾಲ ಸಮಾಜದ ಕಟ್ಟುಕಟ್ಟಳದ ಬಗ್ಗೆ ನಮ್ಮ ನಿತ್ಯ ತೂಂಡಲ ಸವಿಸ್ತಾರವಾದ ನಮ್ಮ ಕಟ್ಟುಕಟ್ಟಲೆ ಎಂಚ ಪಂಪಿನಂಜಿ ನಮ್ಮ ಇಡೀ ಸಮಾಜಗೂ ಅತಡ ಬೇತೆ ಸಮುದಾಯಗೂ నేను తలుపవడు అతడు ఆయన ఒరిపవడు పనిపినంచి ఉద్దేశుడు మంతినంచిన ಮಹೇಶ್ ಕುಲಾಲ್ನ ಈ ಸಾರಥ್ಯದ ಈ ಒಂಜಿ ಸಭೆಗೆ ಏನೊಂಜಿ ಆತ್ಮೀಯವಾದ ಲೆತ್ತಿನಕ್ಕೆ ಆರೆಗ್ಲ ಉಡಲ್ದುಂಜಿನ ಸನ್ಮಾನ ಸಂದಾದ ಈ ವೇದಿಕೆ ಪುಣಂಚಿನ ಜಿಲ್ಲಾ ಸಂಘದ ಎಂಕ್ಲನ ಆತ್ಮೀಯರೈನ ಮಯೂರ್ ಉಲ್ಲಾಲ್ ಬೊಕ ಮಂಜಪ್ಪನೆ ಬೊಕ ಪೂರ ಎತ್ತಿನ ಮಾತರೆಗ್ಲ ಒಂದೇ ರೀತಿಡ್ ಈ ಒಂಜಿ ಒಂದಿಸಾದ ಸೇರ್ದಿನಂಚಿನ ಮಾತ ಎನ್ನ ಸಮಾಜ ಬಾಂಧವರೆನ್ನ ಮೋಕೆಡ್ ಒಂದಿಸ ಒಂದು ಈ ಸಾಹಿತ್ಯ ಪಂಡ ಅತಡ ಇತಿಹಾಸ ಪಂಡ ಅವು ಎಲ್ಲಿ ವಿಷಯ ಇತ್ತು ದಯಪಂದಂಡ ನಮ್ಮ ಸುರೂರ್ದು ಒಂಜಿನ ಹಿಡ್ದು ಡಿಗ್ರಿ ಮುಟ್ಟಲ್ಲ ನಮ್ಮ ಇತಿಹಾಸ ಓದುವ ಡಿಗ್ರಿ ಹಿಡ್ದು ಉನ್ನಾಗ ಕರ್ನಾಟಕ ಹಿಸ್ಟ್ರಿ ಇಪ್ಪುಂಡು ಯುರೋಪಿಯನ್ ಹಿಸ್ಟ್ರಿ ಇತ್ತು ಎಂಕ್ಲಿಗೆ ಕರ್ನಾಟಕ ಹಿಸ್ಟ್ರಿ ಇತ್ತು, ಯುರೋಪಿಯನ್ ಹಿಸ್ಟ್ರಿ, ಇಂಡಿಯನ್ ಹಿಸ್ಟ್ರಿ ಇತ್ತು. ನಮ್ಮ ದೇಶದ ಹಿಸ್ಟ್ರಿ ಐಬಕ್ಕ ಐದು ನಂಗೆ ಬರ್ಪಿನಂಡ ನಮ್ಮ ಸನಾತನ ಧರ್ಮದ ಕೆಲವು ಜಾತಿದ ಕಟ್ಟುಕಟ್ಟಲೆ ಅವು ಜಾತಿದ ಕಟ್ಟುಕಟ್ಟಲೆ ಪ್ರತಿ ಒಂಜಿ ಜಾತಿ ನಮ್ಮಂಜಿ ಸಾಧಾರಣ ಕೆಲವು ಜಾತಿಲಿಗೆ ಕೆಲವು ನಮ್ಮ ಒಂಜಿ ಬಿಲ್ಲವಪ್ಪು ಕುಳಾಲಪ್ಪು ಅತ್ತಂದಂಡ ಒಂಜಿ ಬಂಟ್ರ ಸಮುದಾಯದ ಅಪ್ಪು ಕಟ್ಟುಕಟ್ಟಲೆ ಸಾಧಾರಣ ಒಂದೇ ಥರ ಇತ್ತಿಲಕ ಉಂಡು ಎನ್ನೊಂಜಿ ತೂಪಿನ ಮಟ್ಟಿಗೆ ಒಂದೇ ಲೆಕ್ಕ ಇತ್ತಿಲಕ ಉಂಡು ಅಂಡ ಕೆಲವು ಅಕಲ್ನ ಒಂಜಿ ಗನಸ್ತಿಕ್ಕಿಡಿ ಆ ಕಟ್ಟುಕಟ್ಟಲೆ ಬೇತ ರೀತಿಡು ಇತ್ತದೊಂಜಿ ಮಯೂರಣ್ಣೆ ಪನ್ಲಕ ಸಮಾಜ ಬದಲಾನಾಗ ಈ ಹಿಂದುಲ ಸಮಾಜ ನಮ್ಮಲ್ಲ ಬದಲಾವಡು ಬೊಕ ನಮ್ಮ ಕಟ್ಟುಕಟ್ಟಲೆನು ಬದಲು ಮಲ್ಪೋಡು ಮನ್ಪಿನತ್ತೆ ಈ ಸಮಾಜಗೂ ಒಪ್ಪುಲಕ ನಮ್ಮ ಮಲ್ಪೋಡು ಮನ್ಪಿನಂಜಿ ಅಭಿಪ್ರಾಯ ಕೊರಿಯರು ಅವೇ ಚಿದಂಬರ ಬೈಕಂಬಾಡಿ ಹಿರಿಯ ಪತ್ರಕರ್ತರು ಅವ್ರನ್ನ ಕೆಲವು ಅಭಿಪ್ರಾಯ ಎಲ್ಲ ನಮ್ಮ ಮಹೇಶನ್ನಾಗಿ ಪಂಡೇರು ಒಪ್ಪಿನ ವಿಷಯ ದಯಪಂದಂಡ ಆರ್ಲ ಪಂಡೇರು ಈ ಬುಕ್ ಬರೆನಾಗ ಬರೀ ಬೊಕ್ಕ ಇಟ್ಟು ಕೆಲವು ಜಿಜ್ಞಾಸೆಲು ಬರ್ಪುಂಡು, ಕೆಲವು ಒರಿಯರಿನ ಅಭಿಪ್ರಾಯ ಎಲ್ಲ ಬರ್ಪುಂಡು, ಕೆಲವು ಒರಿಯರಿನ ತಪ್ಪು ಒಪ್ಪುಲು ಬರ್ಪುಂಡು. ಅತ್ತಡ ಐನು ವರನೆ ನಂಗೆ ಐನು ಒಪ್ಪೆರೆ ಆಪೋಜಿ ಪಂಪಿನ ಒಂಜಿ ವಿಷಯ ಎಲ್ಲ ಬರ್ಪುಂಡು. ಅಂಚಾದಪ್ಪನಾಗ ಈ ಒಂಜಿ ಸಾಹಿತ್ಯ ಪಂಡ ನಮ್ಮ ಕಾಲಿ ಒಂಜಿ ತೂದು ಬರೇಪಿನ ಕೇನುನ ಸಾಹಿತ್ಯ ಐಕೆ ಕಾರಣಲ ಕೊರಡಾಪುಂಡು. ಇತಾರೆ ಮಂಜ ಪಂಡೆ ಕೆಲವು ವಿಷಯ ಪಂಡೇರು ಐಕೆ ಕಾರಣ ದಾನೆ ಇದು ಬರೀ ಪಂಪಿನ ಮೇರು ಪಂಡ ಮಂಜೆ ಐಕೆ ಬರಿಯರ ಐಕೆ ಎಂಚ ಬತ್ತಂಡು ಒಲ್ತುದು ಸ್ಟಾರ್ಟ್ ಆಂಡು ಅವು ಪಂಪಿನ ಒಂಜಿ ವಿಷಯ ಎಲ್ಲ ಒಂಜಿ ಅಲ್ಪ ಚರ್ಚೆಗೆ ಬರ್ಪುಂಡು. ದಯಪಂದಂಡ ದುಂಬು ನಮ್ಮ ಮದ್ಮೆ ಕವರ್ ದೀವಂತ ಅಲ್ಲಿ ₹2 ₹1 ಲೆತ್ತೊಂದಿತ್ತೀರು ಗುರ್ಕಾರ್ರೆ ಗೊತ್ತುಂಡು ಸುರೂಟು ಕವರ್ ಬರ್ಪಿನ ದುಂಬು ಒಂಜಿ ಹರಿಯಾಣ ಹೊಡೆದಿದ್ದು
ಇಂಚಿನಾಲು 2 ರೂಪಾಯಿ ಇಂಚಿನಾಲು 3 ರೂಪಾಯಿ 5 ರೂಪಾಯಿ ಬಂದ್ಮೇಲೆ ಎಪ್ಪುನಂಚಿನ ಸುರೂತ ಕಟ್ಟಿ ಇಂಕ ಎಲ್ಲಿ ಎಪ್ಪುನಾಗ ತುಯಿನ ಸುರೂತ ಒಂಜಿ ಮದುಮೆದ ಲೇಸು 5 ಬಕ್ಕ ಮುಟ್ಟು ಪಾಡ್ಯಾರೆಜ್ಜಿ ಮುಟ್ಟು ಪಾಡಂದೆ ಬತ್ತ ಲೇಸು ಅರಿದಕ್ಕುನಂಚಿನ ಒಂಜಿ ಒಂದು ನಿತ್ತನು ಹಾಗೆ 2 ಅರಿಪಾರ್ದು ಅನ್ನ ಸೈಪೆ ಪನ್ಪಿನ ಒಂಜಿ ದುಮ್ಮುದಕ್ಲಿ ಒಂಜಿ ಪನ್ಪಿನ ಒಂಜಿ ಪಾತೆರಲಿದ್ದನು ಇತ್ತೆ ಮುಟ್ಟು ಪಾಡುವೇರು ಶೂ ಪಾಡುವೇರು ಅರಿದಕ್ಕುವೇರು ಅವು ಏತು ಸರಿ ಏತು ತಪ್ಪು ಒಂದು ಏರೆಲ್ಲ ಗೊತ್ತಿದ್ದಿ 2ನೇದು ಆ ಅರಿಪಾಡಿನ ಉದ್ದೇಶದಾದ ಪನ್ಪಿನೊಂಜಿ ವಿಷಯಲ ಗುರ್ಕಾನಲ್ಲಿ ಗೊತ್ತು ಪಂಡ ಅರಿಪಾಡ್ನ ದಾಯಗೆ ಅರಿಟದಾದ ಉಂಟು ಕೆಲವರ ಪನ್ಪೇರು ಬೊಲಂತರಿ ಪಾಡೋಡು ಕೆಲವರ ಪನ್ಪೇರು ಉರ್ಪೆಲ ಅರಿ ಪಾಡೋಡು ಕೆಲವು ಉರ್ಪೆಲ್ ಪಾಡ್ರೆ ಬಲ್ಲಿ ಕೆಲವು ಬೊಲಂತೆ ಪಾಡೋಡು ಅಂಚಿನ ಜಿಜ್ಞಾಸ ಲೆಕ್ಕಲ ಕೊಟ್ಟು ನಾನು ನಡಪನ ತುದುಪ್ಪೆ ದಯಪಂದ ಒಯ್ಕಲ ಈ ಒಂಜಿ ಬರನಗಲ ನಮ್ಮ ಹಿರಿಯನಕ್ಕೂ ಮಸ್ತ್ ಜನಟ ಕೆಲವು ಅಭಿಪ್ರಾಯ ದೆತ್ತೊಂದು ನಿಜವಾಯಿನ ಒಂಜಿ ಸ್ಥಿತಿಗೆ ಕಣೇರ ಆಪುಂಡ ತೂದು ಬರೆಂಡ ಒಂಜಿ ಎಡ್ಡೆ ಪಂಪಿನ ಎನ್ನೊಂಜಿ ಅಭಿಪ್ರಾಯ ದಯಪಂದಂಡ ಒಲ ತಪ್ಪು ಒಪ್ಪು ಸೂಪುಂಡು ಪೂರೆಣ್ಣ ತುಯ್ಯರಾಪುಜಿ ಅಣ್ಣ ನಂಗೆ ಕೈತಲ್ಲೇ ಬರುಳೆ ಆಯ್ತಾ ಇನ್ನು ಮುಟ್ಟೆರಾಯ್ದಿಲ್ಲ ಆ ಒಂಜಿ ವಿಷಯ ದಾರೆ ಇಂಚೆ ಬರ್ಪುಂಡು ಪಂಪಿನಡಿ ಎತ್ತೊಲಿ ಪಂಪಿನಡಿ ಎನ್ನೊಂಜಿ ಅಭಿಪ್ರಾಯ ದಯಪಂದಂಡ ಈ ಗುರ್ಕರ್ಮೆ ಪಂಪಿನ ದುಮ್ಮುದ ಕಾಲೋಡು ಮಂಜ ಪಂಡೆ ಮಲಿಬೇಕ ಒಂಜಿ ಗತ್ತು ಒಂಜಿ ಆಯ್ ಪಲ್ಲಕನೆ ಆವಡು ಪಂಪಿನ ಒಂಜಿ ದುಂಬು ಇತ್ತಿನ ಅಂದು ಬದಿ 1 ರೂಪಾಯಿ ಕಮ್ಮಿ ಆಂಡಲ ದಾರೆ ಮೈಪಾಯ ಪಂಪಿನ ಒಂಜಿ ಅಭಿಪ್ರಾಯ ಗುರ್ಕಾರೆ ಪಂತಿನಿ ಅನ್ನಕ್ಕೆ ಅಂದೆ ಬಂಗಾರ ಕಮ್ಮಿ ಆಂಡಲ ದಾರೆ ಮೈ ಪೂಜೆ ಪಂಪಿನ ಒಂಜಿ ಅಭಿಪ್ರಾಯ ಅನ್ನಕ್ಕೆ ಅಂದೆ ಬಂಗಾರ ಹೊಲ್ತಾಕಂತದ್ದು ಮಾತ್ರ ಕಾಸು ಬಾರ್ದು ಬೊಕ್ಕ ದಾರೆ ಮೈ ಬಾದಿನೆಲ್ಲ ಉಂಟು ಅಂಚಿನಲ್ಲ ಬೊಕ್ಕ ಇರಂಗೆ ಫಸ್ಟಿಗೆ ನಿಶ್ಚಯ ಇರ್ದು ಸ್ಟಾರ್ಟ್ ಆನಾಗ ಫಸ್ಟಿಗೆ ನಮ್ಮಂಜಿ ನಿಗಾಂಟು ಮಲ್ಪ ಅಲ್ಪಂಜಿ ಬಚ್ಚಿರ ಏರವಣ್ಣ ಬಚ್ಚಿರ ತಗ್ಗ ಅಲ್ತೂರು ಸ್ಟಾರ್ಟ್ ಆಪು ಅಲ್ತೂರ್ದು ಸ್ಟಾರ್ಟ್ ಆಗಿ ಹಿಡಿದು ಬಕ್ಕ ನಿಶ್ಚಯ ಆಯ್ಬಕ್ಕ ಇತ್ತು ನಿಶ್ಚಯದ ಕಾರ್ಯಕ್ರಮ ಮದ್ಮೆದವಲೆ ಮಲ್ಪೇರು ಮದ್ಮೆದವಲೆ ಅಪಗಣೆ ಇಂಜಿನ್ ಅವು ಆ ರೀತಿ ಮಲ್ಪೇರು ಪಂಡ 5 ನಿಮಿಷ ಮುಗ್ಗಿಂಡವು ಇಂಚೆ ಮುಗಿಪೇರು ಪಂಪಿನ ಗೊತ್ತುಜ್ಜಿ ಅಂಡ ಒಂಜಿ ವಿಷಯದ ಮಣ್ಣ ಹಾಕ್ಲಿ ಕಟ್ಟಲೆ ಗೊತ್ತುಜ್ಜೆ ವಿಷಯ ಬೆತ್ತೆ ಅನ್ನ ಹಿರಿಯ ಕುಳಿತಿಂದ ಈ ಒಂಜಿ ಗುರ್ಕಾರಮೇನಿತ್ತು ವಯಸ್ಸನ್ನು ಕುತ್ತಾಗ ನನ್ನಲ್ಲ ಜನಕ್ಕೆ ಮನವರಿಕೆ ಮಲ್ತಂಡ ಅಥವಾ ಈ ಬುಕ್ ಸಾಹಿತ್ಯ ಮೇರ್ನ ಒಂಜಿ ಬರೆದು ಮುನ್ನ ಐನೊಂಜಿ ಅನುಷ್ಠಾನ ಮಲ್ಪೇರು ಪಂಪಿನ ಒಂಜಿ ಭರವಸೆದ ಮಿತ್ತು ನಮ್ಮ ಇನ್ನು ಬರೆವಲ ಓರಿ ಸಾರೆ ಬಾರಿ ಭಂಗ ಐತೆ ಆಯ್ನ ಪ್ರತಿಷ್ಠೆ ಬೆತ್ತೆ ಅಂಚದು ಪುನಗ ಈ ಕಟ್ಟೆ ಎಳೀತಂಜಿ ನಾಗಾರಾಧನೆ ಪತ್ತಿಗೆ ನಾಗಾರಾಧನೆ ದಾದ ಮಲ್ಪೇರು ನಮ್ಮ ನಾಗಕ್ಕೆ ಪೇರು ಮೈಪುವ ಇತ್ತೆ ಬನ ಮರ ಪೂರ ಕರ್ತದು ಐಗೆ ಶೀಟ್ ಪಾರ್ದು ಪೊರ್ಲು ಮತ್ತು ಜಿಗ್ಗ ಮಲ್ತು ಐದು ಜಿಗ್ಗ ಮಲ್ಚಕ್ಕೆ ನಾಗೆ ಕುಲ್ಲು ಜೇವಲು ದಯಪಂದ ನಾಗಾಗಿ ಬೋಡಾನಿ ಪ್ರಕೃತಿ ಇಜ್ಜೆ ಅಲ್ಪ ಆ ಟೈಮ್ ನಮ್ಮ ದಾದ ಮಲ್ಪುವ ಪೇರು ಮೈಪುವ ಪೇರು ಕೊಂಚ ಪೈಪ್ ದಿಯರು ಪೈಪ್ ಕೊಂಚ ಮಲ್ಲ ಡ್ರಮ್ಮು ದಿಯರು ಡ್ರಮ್ ಉಡ್ಕೊಂಡು ಇಲ್ಲಡೆಕೊಂಡು ಪರಿಯರು ದಾದ ಅವು ಆ್ಯಕ್ಚುಲಿ ಇಂಜಿನ ನಾಗಾಗ ಅವು ಕಡಲು ಪೋಡಿಗೆ ನಾಗಾಗ ತನುವ ಹುಡುಗೆ ಅಂದ್ರೆ ನಮ್ಮ ಪಂಡ ಮಲ್ಲ ಡ್ರಮ್ ದಿಯರು ಐ ಕುಪ್ಪಿ ತಿಂಜಾಯರು ಮಂಜಲ್ ಪೂದಿಯರು ಬಸುಟ್ ಬಿದ್ದರಿಯರು ಐನ್ ಪಾಡಂದು ಪೋಯರು ಅವನ್ಜಿ ನಿಜವಾದ ಎಲ್ಲಕ್ಕೆ ಬೋಡ ಅತ್ತ ನಮ್ಮ ಐನು ಇಲ್ಲಡೆಕೊಂಡೋಡ ಅವು ಎಂಚಿನ ವಿಷಯ ಪಂಪಿನ ಅವಳ ಜಿಜ್ಞಾಸೆ ಕೆಲವು ಕಟ್ಟಲೆಡೆ ಬಂದಾಗ ನಾಗಾರಾಧನೆದ ಕಟ್ಟಲ ಬರ್ಪುಂಡು ಇನ್ನು ಮಣ್ಣದ ಬಿಸಿಲಿನ ನಾಗನ ಆರಾಧನೆ ಮಲ್ತಂತೀರು ನಮ್ಮ ದುಮ್ಮುದ ಗುಲ್ಪಣದಿತ್ತೇರು ಐದು ಕಲ್ಲು ಬತ್ತನು ಐದಾಗ ಈ ಕಲ್ಲುದ ಆರಾಧನೆ ಮಾಡವ ದ್ರಾವಿಡಿಯರ್ನ ಶೈಲ್ ಪೋಣಾಗ ದ್ರಾವಿಡಿಯರು ಅಂಚೆ ಮಲ್ತಂತೀರು ನಮ್ಮ ಆರ್ಯರಿಗೆ ಬತ್ತ ಆರ್ಯರು ಬಂದಾಗ ಅಂಚಿನ ವೈದಿಕ ಸಂಪ್ರದಾಯ ನಮ್ಮಡು ನೆಲೆಯಾಡ ಪಂಪಿನ ವಿಷಯ ಎಲ್ಲ ನಮ್ಮ ಪಾತೆರ್ನಾಗ ಆರ್ಯರು ಬತ್ತಿಬೇಕ ನಮ್ಮ ದ್ರಾವಿಡ ಸಂಸ್ಕೃತಿದಾಗಲು ನಮ್ಮ ಆರ್ಯ ರತ್ತು ಪಂಪಿನ ಒಂಜಿ ಆ ಒಂಜಿ ನಮ್ಮ ಸಿಂಧೂ ನದಿರ್ದು ನಮ್ಮ ನಾಗರಿಕತೆ ಸ್ಟಾರ್ಟ್ ಆನಾಗ ಅಲ್ತೂರ್ದು ಆರ್ಯರು ದ್ರಾವಿಡರು ಅಲ್ತು ಸ್ಟಾರ್ಟ್ ಆಯ್ತು ಈ ವರ್ಣಭೇದ ನೀತಿ ಸ್ಟಾರ್ಟ್ ಆಗಬೇಕು ಈ ಜಾತಿ ಸ್ಟಾರ್ಟ್ ಆಡ ಪಂಪಿನ ನಮ್ಮ ಇಷ್ಟಿಡು ಓದು ಯಾನು ಮಾಡ್ಕೊಂಡು ಎಂಜ ಬಂಡ ಈ ಕಟ್ಟೆಲ್ಲ ಕೆಲವು ನಮ್ಮ ಜಿಜ್ಞಾಸೆಲು ಉಂಡ ಅರು ನಮ್ಮ ಬೈಕಂಬಡಿ ಕರೆಕ್ಟ್ ಪಂಡೇರು ಕೆಲವು ವಿಷಯ ಮಸ್ತ್ ವಿಷಯ ಎಲ್ಲ ಉಂಡೆ ಇಂದು ಸಾಹಿತ್ಯಡು ನಮ್ಮ ಆಚಾರ ವಿಚಾರ ಉಪ್ಪುನೆಟ್ಟು ಮಸ್ತ್ ಭೂತದಲ್ಲ ಅಂಚೇನೆ ಇದು ಜಸ್ಟ್ ತುಂಬು ಕೆಂಪು ಕಲ್ಲಡು ದೇವಾರಾಧನೆ ಮಲ್ತೊಂದಿತ್ತು ಕೆಂಪು ಕಲ್ಲು ಬೋಂಡು ಅವು ಮಣ್ಣು ತರೆ ಉಂಡು ಬಂಡದು ಕಪ್ಪು ಕಲ್ಲು ಪಾಡಿಯ ಕಪ್ಪು ಕಲ್ಲಾಂಡು ಅವು ಬೊರ್ಚಿ ನಾನು ಸಾಣದ ವಿಷಯ ಬತ್ತನು ಸಾಣದ ವಿಷಯ ಫಸ್ಟಿಗೆ ಬಿಟ್ಟು ಕಲ್ಲಿದ್ದು ಹೆಂಗೆ ಸಾಣ ರಡ್ಲ ಕಲ್ಲು ಉಂಡು ಕೆಂಪು ಕಲ್ಲು ಐದು ಕಪ್ಪು ಕಲ್ಲು ಉಂಡು ಐದು ಎತ್ತೇರು ಮದನೆಕಾಯಿ ಮಲ್ತೇರು ಮದನೆಕಾಯ್ದು ದೈವಾರಾಧನೆ ಒಂತ ಕಾಸಾಂಡು ಒಂಚೂರು ಒಂದು ಆನಾಗ ಅಂಗಿದೆತ್ತೇರು ಅಂಗಿದೆತ್ತು ಉಲಾಯ ಬರೋಡು ಮಂಡೀರು ಅಂಗಿದೆತ್ತೇರು ದೆತ್ತಿ ಬಕ್ಕಂಡು ಐಕೆ ಮಂಚವ ಮಲ್ತೇರು ಮಂಚವ ಮಲ್ತ ಹೇಗದಾದ ಮಲ್ತೀರು ಮಂಚವ ಯಾವುದು ಐಕೆ ಒಂಜಿ ಪಾಪೆ ಬೋಡು ಮಂಡಿ ಇಲ್ಲೇ ಪಾಪೆ ದೀರು ಕುಡರಿ ಬತ್ತಿ ಇಲ್ಲದ ಮರಕ್ಕೆ ಹಾಕದು ಪಿರವಡ್ದೀಕ ಮಲ್ಲ ತೋಜೋಡು ಐದು ಗೊಂತೆ ಮಲ್ಲ
ಅದು ಒಂತೆ ಸಮಯನಾಗ ಒರಿ ಬತ್ತು ಬಂಡಿ ಬಂಗಾರದ ಪಾಪೆ ಅವಡು ಈಗ ಬಂಗಾರದ ಪಾಪೆ ಐದಕ್ಕೆ ಒರಿ ಬತ್ತು ಬಂಡಿ ಐಕೆ ಮುಗ ಅವಡು ಮುಗ ಮಲ್ಪುಗ ಐಕಂಜಿ ಕಂಚಿದನೆತ್ತ ಮುಗ ಮಲ್ತ ಒರಿ ಬತ್ತು ಬಂಡಿ ಬಂಗಾರದ ನಾಲಾಯ ಮಲ್ಪೋಡು ಬಂಗಾರದ ನಾಲಾಯ ಬಂಗಾರದನೆ ಬೊಲ್ಲಿದ ಮುಗ ಅವಡು ಬಂಡೆ ಅಂಚನೆ ಈ ಜವಣಿಯರಿಗೆ ಎಂಚ ಪೋಂಡ ಈ ಕಟ್ಟೆನ ಪೂರ ಮರತ್ತು ಬಿಡಿ ಬೊಕ್ಕ ಬಂಡು ಬೇರೆ ವ್ಯಾಪಾರೀಕರಣ ಅಂಡು ಹತ್ರ ಈ ಒಂಜಿ ವಾಣಿಜ್ಯ ಆದ್ಬೋದು ಆ ಟೈಪದ ಒಂಜಿ ಬೇತೆ ಬೇತೆ ರೀತಿಯ ಐತೆ ನಮ್ಮ ಸಮಾಜ ನಡಪಣ ತೂಪ ನಿಜವಾಯಿನ ಕಟ್ಟಲೆ ನಿಜ ಇದ ಭೂತಾರಾಧನೆ ಮೂಲ್ಯಾದಿಗೆ ಕಟ್ಟು ಬಣ್ಣದುಂಡು ಆ ಮೂಲ್ಯಾದಿಗೆ ಕಟ್ಟನ್ನು ನಮ್ಮ ಕೆಲವು ಇರು ಇಂದು ಮಲ್ಪಣ್ಣ ತೂಪಾರು ಟಿ ವಿಡು ಪುರ ಪಾತೇರು ಮೂಲಾದಿಗೆದ ಕಟ್ಟು ಮೂಲೆನಕಲದಾದ ಮಡ್ಡಲೇರ್ನದಾದ ಅತ್ತಡ ಕಟ್ಟುಣ ಏನದ ಇತ್ತ ತುಲೆ ದೇವಡ್ಲ ಅಂಚೇನು ಇಲ್ಲೆಲ್ಲೇ ಭೂತಲ್ಲಿ ಪುರ ನಲಿಕೆದಾಕಲು ಕಟ್ಟುವೆ ಮಲ್ಲ ರಾಜಾನ್ ದೈವಗ್ಲೇರು ಕಟ್ಟುನು ಪರವೇರು ಪಂಬದೇರು ಕಟ್ಟುವೇರು ಅಕುಲ ಇಲ್ಲೇ ಕಟ್ಟುಜೇರು ಅಕುಲೈ ಕಟ್ಟುವೇರು ಅಂಚ ಭೇದ ಪತ್ತಿನ ವರ್ಣ ನೀತಿಡೆ ಅವು ಬೈದು ದೈವಗುಲ ಕಟ್ಟುಣ ಎಲ್ಲ ಜಾತಿ ಉಂಡು ದೈವಗುಲ ಜಾತಿ ಉಂಡು ಅಂಜಾದ ಪುರ ನಂಕಲ ಜಾತಿ ಉಂಡು ಅಂಡ ಜಾತಿಡು ಕೆಲವು ಕಟ್ಟಲೆ ನಮ್ಮ ತೆಮೇರು ಎಂಚಿನ ಏನು ಬುಕ್ಕದ ಬಗ್ಗೆ ಹೆಂಗೆ ಗೊತ್ತು ಜಾರು ತಿಕ್ಕಿದಿಜೇರು ಐತ ಬಗ್ಗೆ ಪಾತ್ಯಾರು ಅಂಡ ಸಾಮಾಜಿಕವಾದ ನಮ್ಮಂಜಿ ಸಮಾಜ ಎಂಚನ ಬುಲೆ ಒಂದುಂಡ ಆ ಬುಲೆ ಚೆಲ್ಲದ ಮಿತ್ತು ನಮ್ಮ ಈ ಒಂಜಿ ಸಮುದಾಯ ಮಯೂರಣ್ಣಂಚ ಎಡ್ಡ ಲೀಡರ್ಶಿಪ್ ಉಂಡು ತೇಪಂದ್ರೆ ಅವ್ರ ಪಾತ್ರ ರೀತಿ 4 ಜನ ಒಂಜಿ ನಮ್ಮಂಜಿ ಎಂಚಿನಲ್ಲ ಏರಿ ಎಂಜಿನ ಪರಡ ಅವ್ರ ಲೀಡರ್ಶಿಪ್ ಮೆಚ್ಚೋಡು ತೇಪಂದ್ರೆ 6 ಮಂದಿ ಪಾತ್ರ ಅವು 4 ಜನ ಕೇನು ಲೆಕ್ಕಬಿಡು ಸಂವಹನ ಕ್ರಿಯೆ ಎಂದು ಪುಣ್ ಒರಿ ಪಾತ್ರ ಕೇನು ಒಂಜಿ ರೀತಿ ಆಡ ಸಂವಹನ ಕ್ರಿಯೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ ನಮಗೆ ಪಾತ್ರನ ವೇಸ್ಟ್ ಅಯ್ಯರ್ಲಕ್ಕೇನು ಜೇರು ದಯಮಂಡ ಆಯಂಜನ ಆಯ್ ಪೋಪೇಂಜ್ ಪುರ್ತಾನೆ ಯಾರು ಪೋಪೇನು ವಿಷಯಲು ಬಂದಾಗ ಸ್ಪಷ್ಟವಾದ ವಿಚಾರ ಇತ್ತಂದಂಡ ಇದಾರು ಕೆಲವು ಪಣ್ಣಿನ ಇಂಜಿನ ನಾಡು ಕೆಲವು ಪಂಡೇನು ಇತ್ಯದ ಸಮಾಜವು ಈರೊಂಜಿ ಏನು ಮಲ್ತೊಂದು ಪೋನಾಗ ಸಾಮಾಜಿಕವಾದ ಒಂಜಿ ಜವಾಬ್ದಾರಿ ಸಮಾಜ ಕಟ್ಟನಾಗ ಕೆಲವು ಜನ ಬರ್ಪೇರು ಎಡ್ಡ ಬೆಲ್ಲನ್ನು ಒಯ್ತು ಬಾಡ್ರೆ ಮಸ್ತ್ ಜನ ಬರ್ಪೇರು 100% ಬರ್ಪೇರು ಎಂಕಲ ಮಸ್ತ್ ಈ ಜಾತಿದ ಬಿಡಲಿ ಬೇತ ಮಸ್ತ್ ಸಂಘ ಸಂಸ್ಥೆ ರೀತಿ ತೂತಿನಾಗ ಒಯ್ಪೇರ ಬರ್ಪೇರು ಇಂಪ್ರೂವ್ಮೆಂಟ್ ಆನಾಗ ಬರ್ಪೇರು ದಾಲಜ್ಜರು ಏರ್ಲ ಬರ್ಪುಜೇರು ಅವು ಲಾಸ್ ಅವು ಏರ್ಲ ಪೋಪುಜೇರು ಅವೊಂಚೂರು ತೋಜಿನ 4 ಪುದರ್ ಪೇಪರ್ ಬತ್ತಿ ಬೆಟ್ಟಿಗೆ ಅದು ಮಿತಿ ಬೇರೆ ಪೋಪೇರು ಇದು ಆರೊಂಜಿ ಪ್ರಯೋಗ ಒಪ್ಪಿದ್ದಾರ್ದೇರು ನಮ್ಮ ಮಹೇಶಣ್ಣೆ ಅವು ಒಂಜಿ ಸಕ್ಸಸ್ ಆಗೋದವನ್ನ ಕೂಡರಿ ಬರ್ಪೇಕು ಅವು ಅಂಚತ್ತವು ಇಂಚಾರು ಬರ್ತಿನ ಸರಿಜ್ಜಿ ಬರ್ಬೇರೆ ಇದ್ದ 100% ಬರ್ಪೇನು ಅವ್ರ ಪನ್ನ ಸರಿ ಉಂಟು ದಯಬಂಡ ಇರದಿರೋದು ಮುತ್ತೂಲಿ ದಯಬಂದಂಡ ಒರಿ ಊಲ ಈ ನಮ್ಮ ಜಾತಿಯ ಮೇಯ್ನ್ ಉದ್ದೇಶ ಒಂಜಿ ಮೇಯ್ನ್ ನಮ್ಮ ಜಾತಿಯ ಪ್ರಾಬ್ಲಮ್ ಪಂಡವು ಒಂಜಿ ಇಂಪ್ರೂವ್ಮೆಂಟ್ಸ್ ಆನಾಗ ಇನ್ನು ಒಯ್ಪೇರೆ 10 ಜನ ಒಲ್ಲೇರು ಶುರು ಆನಾಗ ಬಂಗ ಬರೆ ಏರ್ಲೆಜ್ಜೆ ಇತ್ತಂಡಲ್ಲ ಅವು ಕೇರ್ ಬೆರಳೆ ನಿಕ್ಕದಾಕಲು ಉಪ್ಪೇರು ಅಣ್ಣ ಒರಿಯಣ್ಣ ನೇತೃತ್ವ ಒರಿಯಣ್ಣಂದು ಮಲ್ತೊಂದು ಪೋನಾಗ ತಪ್ಪಿತ್ತಂಡ ಕುಲುದು ಪಾತೇರಿಗ ಏನು ಸರಿ ಮಲ್ತೋಣಿಗ ಅಂಚಿನ ಭಾವನೆ ನಮ್ಮ ಸಮಾಜ ಬರು ಏನು ಬಂಟ ಸಮುದಾಯದ ತುಪ್ಪೆ ಅಕುಲು ಎಂಚಿನ ಅಂಡಲ್ಲ ಒಟ್ಟು ಸೇರುವೇರು ಹಿಂಗೆ ಅದೇ ಬಡ್ದ ಯಾನ ಬ್ರಹ್ಮಗಳದ ಸೆಕ್ರೆಟ್ರಿ ಅಕುಲು ಬರೋ ಬಂಟ್ರಿ ಅಕುಲು ಯಾನವರಿ ಮೂಲ್ಯ ಇಟ್ಟು ಆ ಟೈಮ್ ಉಡು ಅದೇ ಬಡ್ಡ ದೇವಸ್ಥಾನ ಆದಿನಾಥೇಶ್ವರ ದೇವಸ್ಥಾನ ಇತ್ತೆ ಮುರಣಿ ಎಂಕುಲು ಇತ್ತಲ್ಲಿ ಜೀರ್ಣೋದ್ಧಾರ ಸಮಿತಿ ಡೂಲ್ಲ ನಮ್ಮ ಒರಿ ಎಂಕ್ಲ ಮೂಲ್ಯ ಒಂಜಿ ನೆಕ್ ಪಾಡಿ ಒಯ್ക്ക് ನಮ್ಮ ನೆಕ್ ಪಾಡಿಯರು ಒಯ್ക്ക് ಕಮಿಟಿ ಪಾಡ್ಯಾರು ಐದು ಅಕುಲು ಒಟ್ಟಾದು ಅಕುಲು ಒಂಜಿ ಇಂಚಿನ ಮಲ್ತೇರು ಬಣ್ಣ ಅಂಚೆ ಬೇತೆ ರೀತಿಯೇ ಮಲ್ತೇರು ಅಂಚದು ಪುನಗ ಈ ಒಂಜಿ ಪೂರ ವಿಷಯ ಇಲ್ಲ ನಮ್ಮ ಎಡ್ಡ ರೀತಿಯಲ್ಲಿ ಒಂಜಿ ಕಟ್ಟಲೆ ನಿತ್ತ ಬಗ್ಗೆ ಮೂಲೆನಾಕಲ ಒಂಜಿ ಒಂದು ಎಂಚ ನಮ್ಮ ಸಮಾಜ ಎಂಚ ಬರಂದುಂಡ ಐನು ನನಲ ಎಡ್ಡ ರೀತಿ ನಂಗೆ ಸಾಹಿತ್ಯನ ತೂದು ನಮ್ಮ ದುಮ್ಮುದ ಐತೆ ಕುಂಬಾರೆ ಬತ್ತೆ ಕುಂಬಾರನ ಒಂಜಿ ವಿಷಯ ಬತ್ತನ ಆಯ್ನ ಮಣ್ಣದ ವಿಷಯ ಬರ ಮಣ್ಣು ಎಂಚ ಮಲ್ಪುಣು ಮಣ್ಣು ಮಧ್ಯಕ್ಕೆ ಕರೆ ಎಂಚ ಮಲ್ಪುಣು ಆ ಒಂಜಿ ಪೂರ ವಿಷಯ ಎಲ್ಲ ಆ ಒಂಜಿ ನೆಟ್ಟು ಮೃತ್ಯು ಜೀವನ ಎಲ್ಲ ಬರಡು ಖಾಲಿ ಇಂದುಯೇ ಬತ್ತಂಡ ಯಾವುದು ಒಂದೇ ಬೊಕ್ಕಡು ಮೃತ್ಯು ಜೀವನ ಕಳೆಯರಾಪುಂಡ ಮೃತ್ಯು ಜೀವನದ ಬಗ್ಗೆ ನಂಗೆ ಬರೆಯಂಡ ಕುಂಬಾರನ ಇಂದೂನ ಬತ್ತಂಡ ನಂಗೆ ಒಂಜಿ ಆ ಬುಕ್ ಬೊಕ್ಕಲು ಅಂತ ಎಡ್ಡೆ ಹಾಪುಂಡು ಬೊಕ್ಕಲಣ್ಣ ಕೆಲವು ಜನ ಪಾರ್ದು ನೀನು ಎಡ್ಡೆ ಮಲ್ಪೆರೆ ಸಾಧ್ಯತೆ ಉಂಡು ನಿತ್ಯ ಪಾತ್ರನ ಯಾವಂದೆ ಬಂಡ ಮಸ್ತುನು ಮಂಜ ಪನ್ನಿ ಮದ ಮಸ್ತುಲ್ಲಿರ್ಬೇಕ ಮೇಂಜಿನ ಪಾತ್ರ ಓಡಿಯಲು ಪಾತ್ರ ಒಂದು ಪಂಡ್ರಲ್ಲ ಸಮಸ್ಯೆ ಬಂಗಾಪು ಅಂಜಾದ ಇನ್ನು ಪಾತ್ರ ಚರ್ಚೆ ಮಲ್ಪಣ ವಿಷಯ ಒಂದು ಮೈಕೋಡು ಪಾತ್ರ ವಿಷಯ ಎಲ್ಲ ಕೆಲವು ಅಂಜಾದ ಬಿನಾಗ ಹೆಚ್ಚಿನ ನೆಕ್ಕೆಯನ್ನು ದುಂಬು ಕೊನವಂದೆ ಇಡೆಗೆ ಉಂತಾದ ಈ ಅವಕಾಶಕ್ಕೂ ಧನ್ಯವಾದ ಎನ್ನ ಪಾತ್ರೆಗೂ ಚುಕ್ಕಿದಿಪ್ಪೆ ಇಟ್ಟು ಬತ್ತಿತ್ತಿನ ಗಣ್ಯಾಧಿಗಣ್ಯ ಸಮಾಜದ ಗಣ್ಯಾಧಿಗಣ್ಯರಿಗೆ ನಮಸ್ಕರಿಸೊಂದು ಅಂಚನೆ ಸೇರ್ದಿತ್ತಿನ ನಮ್ಮ ಮಾತಾ ಸಮಾಜದ ಬಂಧುಲೆಗಿಲ್ಲ
ವಂದಿಸ ಒಂದು ಇನಿತ ನಮ್ಮ ಮಹೇಶ್ ಅರ್ತಿಮೂಲೆ ಬೇರ್ನ ಸಾರಥ್ಯಡು ನಡಪೊಂದಿತ್ತಿನ ತುಳಿಪು ಕಾರ್ಯಕ್ರಮಡು ಎಡ್ಡೆ ಕೆಲಸ ಮಂತೊಂದುಲ್ಲೇರು ದಾಯಪಂಡ ನಮ್ಮ ಸಮಾಜ ಶ್ರೀಮಂತ ಸಮಾಜಗೂ ದಾದಾಂಡಲ ನಮ್ಮ ಒಂಜಿ ಕೊಡುಗೆ ಕೊರಡುಂದಾಂಡ ಇಂಚಿನಾಂಡಲ ಒಂಜಿ ಲಿಖಿತ ರೂಪೋಡು ಕೊರಡು ಪನ್ಪುನ ಅರ್ನ ಇರಾದೆ ದೀವೊಂದು ಮಾಮಲ್ಲ ಕೆಲಸೋಗು ಆರ್ ಎಜ್ಜದಿ ಒಂದುಲ್ಲೇರು ಐಕ್ಕೆ ನಮ್ಮ ಸಹಕಾರ ಮಾತೆರ್ನೆಲ್ಲ ಬೋರ್ಡು ಬಂದು ಕೇನೊಂದುಲ್ಲ ಇಂಚೇನೆ ನಮ್ಮ ಕುಟುಂಬ ಮೂಲಸ್ಥಾನ ದೈವಸ್ಥಾನ ಪೂರ ತೆರೆಯೊಂದು ಅನ್ವೇಷಣೆ ಮಂತೊಂದು ಪೋನಾಗ ಅಲ್ಪ ನಮ್ಮ ಸಮುದಾಯಗೂ ಒಂಜಿ 5,000 ಇತಿಹಾಸ ಉಂಡು ಪನ್ಪುನ ಒಂಜಿ ಪುರಾವೆ ತಿಕ್ಕದುಂಡು ಆಯ್ನಾತು ಬೇಗ ಮುಲ್ಪ ಸೇರಿನ ಮಾತ ಗಣ್ಯರ್ನ ಸಹಕಾರ ತಿಕ್ಕಣಂದಾಂಡ ಆ ಪುರಾವೆ ಸವಿಹಿತವಾದ ನಮಗೆ ಸಮಾಜಕ್ಕೂ ಕೊರಡುಂದು ಪನ್ಪುನ ಒಂಜಿ ನಮ್ಮ ಕುಲಾಲ ಶ್ರೀ ಸಾಹಿತ್ಯ ಸಂಪಾದಕದ ಒಂಜಿ ಕೊಡುಗೆ ಅದುಂಡು ಅಂಚಾದುಪ್ಪುನಾಗ ನಿಕ್ಲ ಮಾತೆರ್ಲ ಸಹಕಾರ ಕೊರ್ಲೆ ಅರ್ನ ನನಾತ ಅರ್ ಮುಂದುವರಿಯರ ನಿಕ್ಲ ಪ್ರೋತ್ಸಾಹ ಕೊರ್ಲೆ ಬಂದು ಕೇನೊಂದು ಎನ್ನ ಈ ಪಾತೆರೆಗೆ ವಿರಾಮ ಪಡೊಂದುಲ್ಲೆ. ವೇದಿಕೆಗೆ ಉಪಸ್ಥಿತಿನಿಂಚಿನ ಮಾತ ಕುಲಾಲ ಸಮಾಜದ ಗಣ್ಯರೇ ಅಂಚೆನೆ ಈತನಂತ ಈ ತುಳಿಪು ಕಾರ್ಯಕ್ರಮಗಳು ಭಾಗವಹಿಸಿರ ಬತ್ತದ ನಂಚಿನ ಮಾತ ಸಂಘದ ಕಾರ್ಯಕರ್ತರೇ ಗುರುಕಾರ್ರೆ ಇನ್ನು ಯಾನು ಪಿರ ಈ ತುಳಿಪು ನನೈತ ಒಣಸಾದಿನಿ ತುಳಿಪು ಶುರುವಾರಿ ಉಂಡು 7 ಗಂಟೆ ಮುಟ್ಟ ಅಪಗ ಮೂಲು ಸೇರ್ದಿನಕ್ಲು ಪೂರ ಈ ಪ್ರಾಯದಕ್ಲು ಗುರುಕಾರನಕ್ಲು ದುಂಬೆಂಚ ನಡತೊಂದಿತ್ತುಂಡು ಎಂಚಂದು ಪನ್ಪನ ವಿಷಯ ಬಾರಿ ದೀರ್ಘ ಚರ್ಚೆ ಉಂಡು ಐಟಿ ಚರ್ಚೆ ಆದೀತ ಒಲು ಮಂಜೇಶ್ವರಡಾತುಂಡು ಮೂಲಾದ ನನ್ನ ಉಡುಪಿಡಾದ ಎಡ್ದು ಬುಕ್ಕೊಂಜೈಕ್ ಸಾಮೂಹಿಕವಾದ ನುಮನ್ಪುಣ ಅಂಡ್ ಇನ್ನಿ ಪಾತೆರ್ದಾನಾಗ ಕೆಲವು ಹೊಸ ಪಾಯಿಂಟ್ ಬರ್ತನು ಯಾನು ಎನ್ನತ್ತ ತೆರಿಪೈನಂಚಿನ ಈ ಹಿರಿಯರು ಆತನ ಗಣ್ಯರು ತೆರಿಪೈನಂಚಿನ ಕೆಲವೊಂಜಿ ಪಾತೆರ ಅಯ್ಯನೇ ಮಹೇಶ್ ನೋಟ್ ಮಂತೊಂಡ ಎಡ್ಡೆ ದುಂಬುಗು ನಂಗೆ ಎಡ್ಡೆಯಾರು ಸಾಧ್ಯತೆ ಉಂಡವು ಇಂದೆತ್ತ ಮುಖ್ಯ ಉದ್ದೇಶ ಪಂಡ ನಮ್ಮ ಕಟ್ಟಲೆ ಇತ್ತೆ ಕೆಲವು ಧ್ಯಾನ್ಲ ತೂತೆ ಬಂಟ್ರೆನೆಟ್ ಪೋಪುಂಡು ಅಥವಾ ಗೌಡ ಸಮಾಜಡು ಪೋಪುಂಡು ಐಟೊಂಜಿ ಗುರುಕಾರೆಂದುಲ್ಲೆ ಆ ಗುರುಕಾರ ಒವ್ವಾಳೊಂಜಿ ಊರಿಗರು ಗೌಡರನ್ನ ಸರಿತ ಉಪ್ಪಿನಂಗಡು ಕೆಲ ಮದ್ಮೆ ಪೋಪ ಅಲ್ಪ ಪಕ್ಕ ಗೌರವಗ ಒಂಜಿ ಮರ್ಯಾದೆ ಉಂಡು ಗುರುಕಾರಿಗೆ ಆ ಗುರುಕಾರ ನಡಪುನಂತ ನಡಪುಂಡು ಆಂಡ ನಮ್ಮೇಟ ಆ ಗುರುಕಾರಮೆ ಉಂತುದು ಪೋತುಂಡು ಹಲ್ಲಿಡು ಮಗೆ ಅಮ್ಮೆ ಮತ್ತಿದಿಪ್ಪು ಆತನ ಮಗೆ ಇತ್ತೆ ಗುರುಕಾರಮೆ ಮನ್ ಪೂಜೆ ದುಂಬು ಹಳ್ಳಿಡು ಅಣ್ದಂಡ ಆ ಗುರುಕಾರಗ ಏತು ಒಂಜಿ ಗೌರವ ಎತ್ತುಂಡು ಒಂಜಿ ಒಂಜಿ ಮದಿಮೆದ ಅಂದೆಟ್ಟು ಲೇಸುಡು ಮಾತ ಒಂಜಿ ತುಡಾರು ಪತ್ತದು ಇತ್ತ ಬಟನಕ್ಲು ಸುತ್ತವನೆ ಅಪ್ಪಗ ಅವೇ ನಮ್ಮ 5 ಸುತ್ತು 7 ಸುತ್ತು ಬಂದಾಗ ಗುರುಕಾರನ ಬೊಡೆದಿಯ ದೀಪತ್ತು ಪೊಂದಿ ಎದುರು ಬರ್ಪುಣೆ ಬಾಕಿ ದಕ್ಕಲಿ ಬತ್ತದು ಮುಂದ್ಬಣ್ಣೆ ಪ್ರತಿಯೊಂಜಲ ಕಾರ್ಯಕ್ರಮ ಎತ್ತಂಡಿ ಮದಿಂದು ಈ ಕಜಂಬು ಬಯಕೆ ಅತ್ತಡಿ 2ನೇ ಮದಿಮ್ಯಾನ ಕರಪತ್ತವನೆ ಮಂಡದು 35 ವರ್ಷ 40 ವರ್ಷ ಅಂದು ಬುತ್ತುತ್ತೆ 2ನೇ ಮದಿಮ್ಯಾನದಂಡ ಐಕೆ ಇತ್ತೆ ಅವು ಅಂಚತ್ತು ಅವಾಗ ಕರಪತ್ತವನೆ ಅಂತ ಅನ್ಪೇರು ಕೈ ಪತ್ತವನೆ ಉಂಡದು ಅವಾಗ ಪೊಣ್ಣ ಕಡ್ತಲ್ಲ ಅನ್ನಕ್ಲ ಅವು ಏಪೋಲ ಗೋಧೋಳಿ ಮೋಲ್ರೆ ಅಪ್ಪಣೆ ರಾತ್ರಿಗೆ ಅಪ್ಪಣೆ ಮಧ್ಯಾಹ್ನಗೆ ಹಾಕಿ ಮದಿಮೆ ಅವದಿದ್ದಂಡು ಕತ್ತಲ್ದ ಪೊರ್ತುಗು ಗೋಧೋಳಿ ಪೋರ್ಮಡ ಅಪ್ಪಣೆ ಒಂಜಿ ಪರದೆ ಪತ್ತು ಬೇರೆ ಇತ್ತ ಮೊಮ್ಮಡಿ ಸಂಪುಟ ಅಂಚೆನೆ ಅಂಚಿದ ಹೊಡಿಟ್ಟು ಪೊಣ್ಣಿಪ್ಪುಣೆ ಇಂಚೆಡು ಆಣಿಪ್ಪುಣೆ ಆ ಪರದೆ ದೇರ್ತದ ಕೈ ಪತ್ತವನೆ ಈಗ ಕೈ ಪತ್ತವನೆ ಅಂದ್ ಇತ್ತ ಉಂತದ್ದು ಬೋತು ಅಂಚಿನ ಸಂಸ್ಕಾರಲ್ಲ ಇತ್ತಂಡು ಆಂಡ ನಂಗೆ ಈ ಮಾತ ಸಮಾಜ ಇಪ್ಪನಾಗಲ್ಲ ನಂಗೆ ಇನಿ ಒಂಜಿ ಸಾವದಡೇನ ಪೋಪೆ ಸಾವದಡೆ ಪೋನಾಗಲ್ಲ ಅಲ್ಪ ಓಲ್ ತುಡಾರ್ದಿಡು ಬಾರ್ಡ್ ದೀಪ್ನೆನಾ ಅರಿಟಿ ದೀಪ್ನೆನಾ ಎಂಚ ದೀವೊಂದು ಪನಪುನ ನೀತಿ ನ್ಯಾಯದಿ ಬತ್ತನಾಯ ಈ ಅಂಚ ಮನಪು ಈ ಇಂಚ ಮನಪು ಅಲ್ಪ ಸುಧಾರಿಕೆ ಮನಪುನಕ್ಲಿದ್ದಿ ಮದಿ ಮೇಡ್ಲಿತ್ತ ಗುರುಕಾರನಕ್ಲ ಬಗ್ಗೆ ಪಂಡೇರಿ ಅವಲ ಬಾರಿ ಸತ್ಯ ಏರಾಣದ ಗುರುಕಾರೆ ಬರ್ತುನ್ನಿದ್ದಿ ಆಂಡಲ ಹಲ್ಲಿಡ್ದು ಬಿತ್ತಿನ ಗುರುಕಾರೆ ಬಂಡನ ಒಂಜಿ ಆಯ್ ಪನ್ಲೇಕನ ಅವಳದು ಪನಪುನ ಎತ್ತಂಡು ಆಂಡ ಇತ್ತೆ ಗುರುಕಾರನೇ ಇದ್ದಿ ಆಂಡ ನಮ್ಮ ದುಂಬುದ ಪೀಳಿಗೆಗೆ ಅಬ್ಬ ಈ ಆರ್ಯ ದ್ರಾವಿಡ ಸಂಸ್ಕೃತಿ ಮಿಲನೈತ ಆರ್ಯಡ ಬತ್ತದನತೆ ಪೂರ ಬಟ್ರನಕ್ಲೆ ಮನ್ಪುಣೆ ನಾವು ಕುಲೊಂಡಾಂಡು 7 ಸುತ್ತು ಬಲ ಒಂಜಿ ಗಾದೆ ಉಂಡು ಈ ಬಟ್ರನಕ್ಲೆ ಮದಿಮೆದ ಸಾಮೆಡು ಭಾರಿ ಬಿಜಿ ಪುಯರೆ ಆರೊಂಜಿ ಭಟ್ರಿಗೆ ಆರು ಮಂತ್ರ ಪಂಡದೆ ಕಂಡ್ರೆ ಪಾಡ್ದು 7 ಸುತ್ತು ಬಲೆ ಸಪ್ತ ಸುದಿ ಬಲೆ ಮಂಡದು ಕುಲ್ಲಿ ಮತ್ತು ಶುರು ಮಾಡ್ತೀರಿಗೆ ಆಕ್ಳು ಸುತ್ತು ಬತ್ತೊಂದು ಎತ್ತೇರಿ ಭಟ್ರು ಭಾರಿ ನಿದ್ರೆ ಹಿಡಿತೀರಿ ಅರೆ ಪಂಡ ಬಚ್ಚಿದ್ದು ಬೋತನು ಕೆಲ ಮದಿಮೆ ಮಂತದ್ದು ಅದನ್ನು ಮೂಜರೆ ಸುತ್ತು ಬಂಡಗನೆ ಕುಲ್ಲು ಲ್ಯಾಂಡಿರಿಗೆ ಕುಲ್ಲು ಲ್ಯಾಂಡಿರಿಗೆ ಭಟ್ರು ಕಣ್ಣು ಬಿಳನಾಗ ಅದನ್ನು ಎರೆ ಬಂಡರಿಗೆ ಇದ್ದೆ ಮಾರಿದೆ ಮೂಜೆ ಸುತ್ತ ಏನೈತೆ ಅವು ತೊಂದರೆ ಇದೆ ಅಲ್ಲಿ ಬದುಕುಣ ಸಂಸಾರ ನಡಪುಣ ಮೂಜಿ ಸುತ್ತಲ ಮಲಪೇರಿದ್ದೇನೆ 7 ಸುತ್ತಲ ಪ್ರಯೋಜನ ಇದ್ದೀನಿ ಬಂಡ್ರಿಗೆ ಭಟ್ರೆ
ಆ ಪರಿಸ್ಥಿತಿ ಇತ್ತ ಬರ್ತದಂಡು ಅವು ನಂಗೆ ಬಾರಿ ಬಲ್ಲಿ ಬಂಡದು ಇತ್ತ ಮುಖ್ಯ ಈ ಉದ್ದೇಶ ಬಂಡ ನಿನ್ನ ತುಲಿಪು ಈ ಬೇತೆ ಬೇತೆ ವಿಚಾರ ಗುರುಕಾರಡ ಅಕ್ಲ ಮತ್ತು ಕೇನೇನು ಸಂಗ್ರಹ ಮಲ್ತದೆ ಐನೇ ಒಂಜಿ ಸಂಸ್ಕಾರ ಒಂಜಿ ಪುಸ್ತಕ ಇತ್ತೆ ಪುಸ್ತಕ ಬರ್ಪುಣೆ ಬಂಡ ಸುರುತ ಪುಸ್ತಕ ಬಯಕೆ ಮದಿಮೆ ಸಾವು ಉಂಡು ಮಾರ ಇಂಥ ತುಲಿಪುದ ಉಂಡು ಲಿಸ್ಟ್ ಇನಿತ್ತ ಈತನ ಆಯ್ನ ಮಂಜೇಶ್ವರಾತನ ಮೂಲಾತನ ಬಯಕೆಡು ಬಯಕೆ ಪಂಡ ನಿಗ್ಲೆ ಗೊತ್ತುಂಡು ಎಂಚ ಒಂದುಂಡು ಅಂಡದು ದುಂಬುದ ಕಾಲಡು ಎಂಕ್ಲೆ ಒಂದು 75 ವರ್ಷ ದುಂಬು ಬಯಕೆ ಉಂಡ ಅಣುಲೆಲ್ಲ ಪೋಂದಿದ್ದೆ ಪೊಣ್ಣುಲೆಗ್ಲೆ ಪೋಂದಿತ್ತೆ ಪೊಂಜನಕ್ಲೆ ಇತ್ತೆ ಬಯಕೆ ಉಂಡ ಸ್ಟೇಜ್ ಇಡು ಪೊಂಜನ ಕುಲ್ಲಾದು ಎಂಚ ಕುಲ್ಲಾದು ಡೆಕೋರೇಷನ್ ಅಪ್ಪನ ಚಕ್ಕುಲ್ದೇನೆ ಮಂಟಪ ಆಪುಂಡು ಆಪುಂಡು ಬಯಕೆ ಮಾತೆಲ್ಲ ತೋದು ಮನ್ಪಿರಂದು ಬಯಕೆ ಸಿಸ್ಟಮ್ ಬೈದಂಡಿತ್ತೆ ಚೇಜ್ ಆತಂಡು ಬಯಕೆ ಐದು ಬಯಕೆ ಅದು ಪೊಣ್ಣಲ್ಲಿ ಎತ್ತೊಂದು ಪೋಪನ ಇಂಚಿನ ಮಾತ ಕಟ್ಟೆಗಡ್ಲೆ ದುಂಬುದೆತ್ತಂಡು ಆಟಿ ಸಮ್ಮನ ಮಾಮಿ ಸಮ್ಮನ ಅಂದು ಮಾತ ಸೀಕೆ ಐನ ಪೂರ ತುಳಿತು ಮಂಥನ ಮಲ್ತದು ನನ ಎಂಚ ಬಯಕೆ ಎಂದು ಪಂಡದ ಮನ್ಪುಣ ಎಂಚ ಮನ್ಪುಣ ಎಂದು ಪನ್ಪುಣ ಮುಂಜೆ ಆವಡು ಪೆದ್ದು ನೆಡ್ದು ಬುಕ್ಕೋ ಪೇತು ಕೊರ್ಪುನ ಇಂದು ಕೊರ್ಪುನ ಇತ್ತೆ ಉಂಡವು ಆಸ್ಪತ್ರೆ ಪೆದ್ದು ಬತ್ತದು ಇತ್ತೆ ಪೆದಿನ ಮಾಮಿಲ್ಲಲ್ಲಿ ಏರುಂಡು ಪೆದ ಮನ್ಪಿನ ಮಾಮಿಲ್ಲಡಲ್ಲಿ ಎತ್ತೊಂದು ಪೋಪುನ ಈ ಕಾರ್ವಾಯಿ ಮಾತ ಉಂತುದಿಂಡು ಇತ್ತಂದೆಳನೆ ಎಂಚ ನಡಪುಡು ಅಂತ ಪನ್ಪುಣ ಗೊತ್ತುದಿ ಐಕ್ಯದ್ದು ಆದಿತ್ತೆ ಇತ್ತೆ ಮುಲ್ಪದಲ ಈ ನಿಕ್ಲಿ ಮಾರ ಸೇರಿನಕ್ಲಿ ಐಕ ಸಹಕಾರ ಕೊರ್ದು ಕೇನು ಇತ್ತ ತುಳಿಪಾಪುಂಡು 7 ಗಂಟೆ ಮುಟ್ಟ ಅಪ್ಪ ನಿಂಕ್ಲಿಗೆಲ್ಲ ಅಭಿಪ್ರಾಯ ಪಂಡದು ಅಪ್ಪ ಸಾಮೂಹಿಕವಾಗಿ ನಂಗೆ ಹೂವು ಅಭಿಪ್ರಾಯ ಡೆಡ್ಡೆ ಅಂತ ಪನ್ಪುಣ ಎಣ್ಣೆ ತೋರ್ದು ಮನ್ಪುಣೊಡ್ಡೆ ಜೋಕ್ಲು ಮಲ್ಯಾನಗ ಪುದರ್ ಬೊಕ್ಕದ ಕ್ರಮ ಮದಿಪು ಮರಣ ಸಾವು ಬೊಜ್ಜ ಇಂದು ನಮ್ಮ ಅಳಿಯ ಕಟ್ಟಡ ನಡಪುನಂಚಿನ ಇಂಪಾರ್ಟೆಂಟ್ ವಿಷಯ ಎಂಚಿನ ಆಯನ ಅಭ್ಯಾಸ ಇತ್ತೆಲ್ಲ ಆಯಲ ಪನ್ಪುನ ಕೇಣ್ಣ ತೋಜಿನಿ ಇತ್ತ ಸುರುಟಾದು ಈ ಇಂದುವೇ ನಮ್ಮ ಬುಕ್ಕೋ ನಮ್ಮ ಮೂಲಸ್ಥಾನವಲ್ಲುಂಡು ಅತ್ತನ ಪಾಂಡರ ಕಡೆ ಇಂಚೆ ನಡತಂದು ಪನ್ಪುಣ ಬುಕ್ಕೋದ ಬಂದಿಡು ಸುರುಟಾದು ನಂಗೆ ಕಟ್ಟಲೆ ನಮ್ಮ ಈ ತುಳುನಾಡು ನಮ್ಮ ಹಳ್ಳಿಯ ಕಟ್ಟದಕ್ಲು ಎಂಚ ಮನ್ಪೋಡು ಪನ್ಪುಣ ಯಾನ ಐಕೊಂಜಿ ಸೇರ್ಸ ಇಂಚಿನ ಒಂಜಿ ಪುಸ್ತಕ ಮಂತದು ಐಕಿ ಈಚನೆ ಮಾತೆರ ಇರ್ತ ಪಂಡೇರಿ ಮೈರುಳಲ್ ಪಂಡೇರಿ ಬೇರೆ ಪಂಡೇರಿ ನಮ್ಮ ಚಿದಂಬರ ಬೈಕಂಪಡಿ ಪಂಡೇರಿ ಎತೆತೋ ವಿಷಯలుಳ್ಳೇರು ಮಾತಾಡಲ್ಲ ಐನ ಪೂರ ಸಂಗ್ರಾಮ ಮಂತದು ಮಂಥನ ಮನ್ಪೋಡು ತುಳಿಪೋಡು ತುಳಿತದು ಐನು ಇಂದು ಸೇರಿಸೋಡು ಆ ಪುಸ್ತಕ ಚೊಕ್ಕವಾದ ಚಿಕ್ಕವಾದ ನಮ್ಮ ಮೂಲೆನಕ್ಲೆಗೆ ಒಂಜಿ ಧರ್ಮಗ್ರಂಥ ಅವಡು ಪ್ರತಿಯೊಂದು ಜಾತಿಗಳ ಒಂಜಿ ಧರ್ಮಗ್ರಂಥ ಉಂಡು ಅಂಚೆನೆ ನಮ್ಮ ಕುಲಾಲೆಗ್ರ ಒಂಜಿ ಧರ್ಮಗ್ರಂಥದಲ್ಲೇ ಕಾಡು ನಮ್ಮ ಅಳಿಯ ಕಟ್ಟಡ ಇಂಚೆ ನಡಪನೆ ಬಂಡದು ಆಯ ಎಲ್ಲೇ ಒರಿ ಜವನೆ ಅಮೆರಿಕ ಬರ್ತದಾನ ಇಂಚ ಮಾಮಿನ ಅಪ್ಪನ ಸಾವು ಬರ್ತದಲ್ಲ ಎಂಚ ಮನ್ಪುಣ 7 ಕೇಳುದ್ದಿ ಆ ಪುಸ್ತಕ ಅಂಚ ಬರುಡು ಗೋಗಲ್ಡ್ ಆವಡು ಸೆಟ್ ಆವಡು ಗೋಗಲ್ಡ್ ಬರಡು ಇತ್ತ ಇಂಟರ್ನೆಟ್ ಇಡು ಪೂರಾ ತಿಕ್ಕುಡು ನಿಕ್ಲೆಗೆ ನಮ್ಮ ಮೂಲೆ ನಕ್ಲಂದ ತಿಕ್ಕ ಅಂದಿದ್ದ ಬರ ಅಂಚಾದಿ ಪುನಗ ಆ ಪುಸ್ತಕ ಪ್ರಿಂಟ್ ಆದ ಅನೆ ಡಿಜಿಟಲ್ ಆದ ಗೋಗಲ್ಡ್ ಇಂಟರ್ನೆಟ್ ಅಪ್ಲೋಡ್ ಮಾಡ್ತಿಂದಾಂಡ ಆ ಪುಸ್ತಕ ನಿಕ್ಲಿ ಏರೆಲ್ಲ ತೂವಡ್ದಿದ್ವಿ ಗುರಿಕಾರ್ಲ ಬಡ್ತಿದ್ದು ಸೇರಿನಾರೇನು ಮುಂಡಾಸ್ ಕಟ್ಟದು ಉಂತಾಲೆ ಆ ಗೋಗಲ್ಡ್ ತೂಲೆ ஒரு ಜವನೆ ಪಂಡ ಇಂಚೆಂಚ ಆವಡು ಪಂಡ ನಮ್ಮ ಕಟ್ಟಲು ನಡಪುಂಡು ಈತನಟ ಆವಂದೆ ಬರಿದಿನ ಪಂಡ ಆ ಕಟ್ಟಲೆ ಗುರುಕಾರಮೆ ಇದ್ದೆ ಅಂದೆ ಆ ಒರಿದು ಪೋತುಂಡು ಮಾತ ಇತ್ತ ಒಂಜೊಂದು ಒಂದು ಕ್ರಿಯೇಟ್ ಎ ಲಾಸ್ಟಿಂಗ್ ಇಂಪ್ಯಾಕ್ಟ್ ಇಂದು ಎಂಕಲ್ನದು ರೋಟ್ರಿದ ಒಂಜಿ ಧ್ಯೇಯವಾಕ್ಯ ಅವೇ ಇತ್ತ ನಡತೊಂದುಂಡು ಪಂಡ ಒಂಚಿನ ಕೊನೆಯ ಮಾತು ಜನರ ಮನಸ್ಸಿಗೆ ಜಾಗೃತವಾಗಿ ಗುರುತಿಸಪಡಿಸಬೇಕೆಂದು ಆ ವಿಷಯ ನಮ್ಮ ಮಹೇದ ಅರ್ತಿಮಲೆ ಮಂತೊಂದುಲ್ಲೇರಿ ಐಕೆ ನಮ್ಮ ಮಾತ ಸಹಕಾರ ಕೊರಡು ಮಾತೆಲ್ಲ ಇತ್ತ ಕೆಲವು ಜನ ದಾಯ್ತಂತ ಹೇಳ್ತಿ ತೆರಿನಕ್ಲಿ ಐನು ಬತ್ತದು ನಿಕ್ಲಾದೆ ಬರೆದು ಆಯನ ಒಂಜಿ ಇತ್ತ ಬುಕ್ ಒಂಜಿ ಐಟು ದುಂಬು ಪನಪೇನೆ ಒರಿಯನೆ ಸಾರಥ್ಯ ಹತ್ತೊಂಜಿ ಕಮಿಟಿ ಮನ್ಪೊಡೆ ಇಕ್ಕ ಕಮಿಟಿ ಮಲ್ತದು ಐಟು ಹೆಚ್ಚಿನಕ್ಲನ್ನು ಸೇರ್ಸಾದು ಐಟ್ಲ ಜಿಲ್ಲಾ ಇತ್ತ ನನ್ನ ನಿಕ್ಕ ಪುಸ್ತಕ ಬಿಡುಗಡೆ ಅನಗ ಆ ಪುಸ್ತಕ ವಿತರಣೆ ಮನ್ಪೊಡ್ನಾಡ ಜಿಲ್ಲಾ ಮಟ್ಟಡ್ಲ ಅವಡು ಅಂಚಾದಿ ಪುನಗ ಇತ್ತ ಮೂಲ ಎತ್ತ ಇತ್ತ ಆಲ್ರೆಡಿ ಮೈರುಳಲ್ಲಿ ಪೂರ ಒತ್ತೊಂದೇರಿ ದಕ್ಷಿಣ ಕನ್ನಡ ಜಿಲ್ಲೆಡ ಏನ ಸಾರತ್ತೆಗ ಅಂಚೆನೆ ಉಡುಪಿಡು ಮಾತಾತಿ ಇಕ್ಕಡ್ಲ ಒಂಜಿ ಸಂಘಟನೆ ಬೋಡು ಅಕ್ಲ ಆಯಾಯ ಜಿಲ್ಲೆದ ಆ ಹಿಡಿದು ಅವೊಂಜಿ ಜಿಲ್ಲಾ ಸಮಿತಿ ಐಡ್ದು ಮಾತ ಸೇರಿದೊಂದು ಕೇಂದ್ರ ಸಮಿತಿ ಆದ ಆನಂದರ ಎಡ್ಡೆ ಎಂದು ಬನ್ಪಣ ದಾನೆ ಬಂಡ ಇತ್ತೆ ನಮ್ಮ ಧರ್ಮನೇ ಪೋಂದುಂಡು ಜಾತಿಲ ಎದ್ದಿ ಪೊಸತ್ತು ಬರ್ತದನು ಒಂದು ಜಗತ್ತು ಒಂದು ಕುಟುಂಬ ಒನ್ ವರ್ಲ್ಡ್ ಒನ್ ಫ್ಯಾಮಿಲಿ ಬನ್ಪುಣ ಒಂಜಿ ಹೊಸ ಕಾನ್ಸೆಪ್ಟ್ ಬರ್ತದಿನಿತ್ತೆ ಜಾತಿಲ ಬೋಡ್ಚಿ ಧರ್ಮಲ ಬೋಡ್ಚಿ ನಂಗೆ ಒಂದು ಮಾನವ ಕುಲ ಬಂಡದು ಕೆಲವು ಮತ್ತು ಮಲ್ತೊಂದುಲ್ಲೇರು ಮಾತ ಅವು ಐತೆ ಒಂಜಿ ಮಾನವ ಕುಲ ಅಂತ ಬಂಡದು ಒಂದು ಜಗತ್ತು ಒಂದು ಕಡೆ ಈ ಒಂಜಿ ಕಾನ್ಸೆಪ್ಟ್ ಈತನ ಸಾಧಾರಣ ನೂದು ದೇಶಗೂ ಅಂದು ಆತುಂಡು
ನೂದು ದೇಶಕ್ಕೆ ಅವು ನಮ್ಮಡೆ ಬಂದಾಗ ನಮ್ಮ ಆತ್ಮತ ಬೆಳೆತುಜೋ ಆಣ ನಮ್ಮ ಸಂಸ್ಕೃತಿನ ಬರಿತೋನಿರಬೋಡಾದೆ ನಮ್ಮ ತುಳುನಾಡದ ಅಳಿಯ ಕಟ್ಟಿದ ಸಂಸ್ಕೃತಿ ಅಂದರೆ ಈ ಒಂಜಿ ಪುಸ್ತಕ ನಂಕೊಂಜಿ ಬಾರಿ ಒದಗ ಎಡ್ಡೆ ಬರುವುದು ಪನ್ಪುಣಕ್ಕೆ ಅನ್ನೊಂಜಿ ಶಂಶಯ ಇದ್ದಿ. ಸತ್ಯ ಇತ್ತ ಮೈಯೂಲ್ ಬಂದರೆ ಕಾಲಘಟ್ಟದ ಲೆಕ್ಕ ಚೇಂಜ್ ಆಡ್ಬಂಡದು ಅವು ಕರೆಕ್ಟೇ. ಇತ್ತ ಎಂಜಿ ಬತ್ತದನಗ ನಮ್ಮ ದುಂಬುದಿನ ಅಂಚತ್ತು ಇಂಚಂತ ಬಂಡ ಅವಳು ಆಪುಲ್ನೇ ದಿನಂಕೆ ಅಯ್ನ ಇಡರ್ಸರ್ಲಿ ಆಪುಜೆ ಆಂಡ ಇಂಚಿ ಈ ಮಾರ್ಗದರ್ಶನದ ಮುಂಜಿ ಇತ್ತಿಂದಾಂಡ ಇತ್ತದ ಪೂರ ನಮ್ಮ ಸೇದು ಮನ್ಪುಣಂಚಿನ ಆ ಮಾರ್ಗದರ್ಶ ಇತ್ತಿಂದಾಂಡ ಐನ್ ತೂದಾಂಡಲ್ಲ ದುಂಬುಗು ನಮ್ಮ ಐನು ಸರಿಯಾದ ಮನ್ಪೋಲಿ ಇತ್ತ ಒಂಜಿ ಇತ್ತ ದುಂಬುಲತ್ತು ಸಣ್ಣ ಒಂತ ಸಮಯ ಒಂಜಿ 10-4 ವರ್ಷ ದುಂಬು ಮದಿಮಾಯದಲ್ಲಿ ಎತ್ತೊಂದು ಪೋದು ಗುರು ಕಾರ್ಯ ಆತನ ಹಿರಿಯಾಕ್ಲೆ ಒಂಜಿ ಕೈ ಮುಗಿದು ಒಂಜಿ ದೀಪಾರ್ಚನೆ ಮಂತದೆ ಕುಲ್ಲಾಬೇರೆ ದುಂಬು ಇತ್ತ ಸಂಗತಿ ಎರಡು ಮುಜಿ ಮದಿಮೆ ಪೋಯ ಪೊಂಜಿ ಮಂಜಿ ಆ ನಲಿತೊಂದು ಬರ್ಪೇರಿ ದುಂಬ ಖಂಡನೆ ಹೊಡಿದ್ರೆ ಡಾನ್ಸ್ ಆ್ಯಪ್ ಉಂಡಲ್ಪ ಸ್ಟೇಜ್ ಇಡು ಖಂಡನೆ ಹೊಡಿದು ನಲಿಪುನೆಗೆ 5 ಬುಕ್ ಹಾಕ್ಲಿಂದ ದಾರಿಯಾಗಿಲ್ಲ ಅವನಿಗೆಂದು ಈ ಪರಿಸ್ಥಿತಿ ಬೈದುಂಡು ಇಂದಕ್ಕೊಂತ ಹಿರಿಯರ ಹಾಕ್ಲಿ ಪನೋಡ ಒತ್ತದಾನ ಬಂಡದು ಅವು ಇತ್ತ ಈ ಅರಿಬಾಡು ನವಂಡೇನು ಬೇರೆ ಬೇರೆ ಅರಿ ಅಂದು ನಮ್ಮ ಇತ್ತೆ ಅಕ್ಕಲೆ ಶೂ ಪಾಡ್ದು ಕುಲ್ಲಿಯರ್ದ ನಮ್ಮ ಎಕ್ಕಲ ಶೂ ಪಾಡೊಂದು ಪೋಪುನೆ ಐಕ್ಕಲೊಂಜಿ ಸಿಸ್ಟಮ್ ಉಂಡು ಅರಿಪಾಡನೆ ಅರಿದು ಒಂಕೆರೆ ಬಲ್ಲಿಂದು ಆನೆತ್ತೆ ಓಲು ಪೋಂಡಲ್ಲ ಸೂದಿ ಮುರಾಣಿಂಚಿನ ಮದಿಮೆ ಪೋಯೆ ಮಾತೆಲ್ಲ ಪೋಯ್ರಿ ಕೋಟ್ ಪಾಡ್ದು ಬಿಂಜ ಮಲ್ಲ ಗಟ್ಟಿದ ಬಂಡೆ ಪೋಯ್ರಿ ಯಾನ್ಲ ಪೋಯೆ ಯಾನ್ ಪೋಣಗ ಅಲ್ಪ ಜೋಡುಗ ಅದ್ದು ದಿಯೆ ಅಂಚತ್ತಿರ್ತ ಅಪ್ಪ ಎನ್ನೊಟ್ಟಿಗೆ ಚಂದಪ್ಪ ನಾವು ಇದ್ದೀಯ ಮಾತಾ ಪೋಯಿ ಹೊಂಡದು ಯಾನ್ ಬಂಡೆ ಎಂಕ ಪ್ರಭಾಕರ ಭಟ್ರು ಬಂಡು ತೋರ್ತೀವಿ ಮಾರ ಯಾನ್ ದಿ ಪೂಜೆ ಹೊಂಡು ಅರಿ ತೋರಿ ಪೂಜೆ ಹೊಂಡು ಯಾನ್ ಜೋಡ್ದು ಪೋಯೇನೆ ಇಂಚಿನ ಈ ಒಂಜಿ ಕಟ್ಟುಕಟ್ಲೇನೆ ನಮೋ ಐನೈಕ್ ಗೌರವ ಕೊರ್ಜಿನ ಆಧಾರ ಕೊರ್ಜಿಂದ ಆ ಕಟ್ಟುಗಟ್ಲೆ ದುಂಬುಗು ಬುಳೇರೇಜಿ ಮುಖ ನಾಗಬಣತ ಬಂಡೇರಿತೆ ನಾನು ಕರೆಕ್ಟ್ ನಾಗಬಣತ ಯಾನಿಂದ ಕರಿಸರ್ತಿ ಎಂಗ್ಲ ಕುಂಜ ತೂಡಾಪಣೆ ಯಾನ್ ತು ಅಲ್ಪ ಅವಲೇ ಕಟಾರಡಿ ದಿಂಜೊಂದುಂಡು ಪೂರ ಕುಂಜತ್ತದ ಬಂಗೇರ ಬರಿತ ಪೂರ ಅಲ್ಪ ತೀರ್ಥ ಮನಪುಣೆ ಅವಳ ಬರ್ಪುಣೆ ಬಾಟ್ರಿ ಪೊರ್ತಾದ ಬರ್ಪುಣೆ ಅವರಡ್ಡು ಮುಜಿ ಪೂಜೆ ಮಂತ ಬರ್ಪುಣೆ ಕಾತುಗುಲು ಅಲ್ಪ 1 ಗಂಟೆಗೆ ನೂಕು ನುಗ್ಗಲ ಐನ ಅಲ್ಪ ಬೋಡ್ದು ಆ ಕಟಾರಡಿ ದಿಂಜಾದ ಏನು ಬೋಟಾರಡಿ ದಿಂಜದು ಬೋಡು ಯಾನೈಕ ಗ್ರೂಪ್ಡು ಬಾಡಿ ಇಂದು ಹೈಜೆನಿಕ್ ಹತ್ತಿ ಇಂದೆಟ್ಟು ಆರೋಗ್ಯ ಹಾಳಾವು ಏರ್ಲ ನಿಕ್ಲಿ ಇಂದೇನು ಈ ಬಾಟ್ಲ್ ದಿಂಜಂದು ತೀರ್ಥ ಕೊಂಡೋಡ್ಚಿಕೊಂಡೆ ಯಾನೆ ಅವು ಎನ್ನ ಮಿತ್ತು ಭಾರಿ ಅಪವಾದ ಬಂಡ ವಿರೋಧ ಮನ ಪುಯ ಬಂಡದು ಅಲ್ಲೇ ಐಕಂಡ ಕೆಲವು ಜನ ಬುದ್ಧಿಜೀವಿಲು ಒಲ್ತಿನಾಗ್ಲೈಕೆ ಸಪೋರ್ಟ್ ಕೊರಿಯರು ಅಂಚಾದ ಉಂಟು ಇದರಿಂದ ಆಪಿ ಕೊಂಡೋದು ಪೇರಿನ ಐನು ಕೊಂಡೋದು ಮುಲ್ಪಾಡ್ದು ಗುರುವಾಯನ ಕೆರೆ ಎನ್ನ ಮರ ಮೇಲೆ ಕೊಂಡೋದು ಮಡದ್ದಾನಿ ಪರ್ಪುಣ ಐನು ಐಟೆ ಅವರಿಗೆ ಆರೋಗ್ಯ ಹಾಳಾಪನಂಚಿನ ಸಂದರ್ಭ ಉಂಡು ಐಕ ಮತ್ತು ಒಂಜಿ ಪೊತ್ತ ವ್ಯವಸ್ಥೆ ಯಾನ್ ಮನ್ಪುಣ ಈ ಅಂದೇನು ಯಾನಿತ್ತೆ ಮಯೂರ ಪಂಡ ಎತ್ತು ಮಾರ್ಯಾರೆ ಈ ಒಂಜೇ ಜಾಗೇಡಿ ನಾಗಬಣ್ಣ ಕಟ್ಟಿದ ಮನ್ಪುಣಕ್ಕೆ ಒಂಕಲ್ನ ಕುಂಜತ್ತೂರುಡು ಸಾಧಾರಣ ಒಂಜಿ 22 ಕವಲು 32 ಉಂಡು ಅಕ್ಲಕ್ಲು ಭೂತಾರದನೆ ಮನ್ಪುಣೆ ಬೇತೆ ರೀತಿರಿ ಅಕ್ಲಿಗೆ ಹೊರಕೆ ಪಂಜೊರ್ಲಿ ಕುಪ್ಪಂಜೊರ್ಲಿ ಕಲ್ಲುಷ್ಟಿ ಮಾತು ಅಕ್ಕಲಕ್ಕಲಿಲ್ಲ ಮುಲ್ಪದ ಬೇತೆನೆ ಮುಂಡಿತಯ್ಯ ಕೇರಳಕ್ಕೆ ಸೇರಿದ್ದು ಉಂಡು ಅಂಚೆ ಈ ನಾಗಬಣೆ ಕುಬ್ಬನಿಗೆ ಅವು ಮೂಲಸ್ಥಾನದ ಅಡೆಗೆ ಪೇರು ಪೋಪುಣೆ ದಾಯಿಗಿ ಒಂಜಿ ಎಲ್ಲಿಯ ಕಲ್ಲಬಾರ್ದು ಅಕ್ಲ ಮನ್ಪೇರ ಪೂಜೆ ಅಕ್ಲಕ್ಲ ಏತು ಕವರ್ ಉಂಡು ಆಂಡ ಅಡ್ಡೆ ಸುದ್ದೊಡು ಮನ್ತದ ನಮ್ಮನೆ ಕೈಟೆ ಮನ್ಪೂಲೆತ್ತ ಬಟ್ಟಣ ಮನ್ಪಡ್ತ ಉಂಡದು ಅವು ಪನ್ಪುನ ಕರೆಕ್ಟ್ ಅಪುರಂ ಪೇರದು ಜಾಗೆ ಬುಡ ಅವಕಾಶ ಬುಡತ್ತ ಅಂದ ಅವಲಂದು ಅಂಡ ಜಾಗ ಎತ್ತಿನಲ್ಪ ಅವಕಾಶ ಎತ್ತಿನಕ್ಲಿ ನಮ್ಮ ಎಲ್ಲೇ ಮಟ್ಟಿಡು ಪ್ರಾರ್ಥನೆ ಮನ್ತಂದಂಡ ಅವು ಸಾಧ್ಯತೆ ಉಂಡು ಇತ್ತೆ ಅವೇ ಇದು ಬಂಡಿರ ಈ ಸಂಘ ಈ ಪನ್ನೆನೇ ನಾನು ಉಚ್ಚಾರಣೆ ಮನ್ಪೊಂದು ಕರೆಕ್ಟ್ ಅವು ಬಂಗಾರದಂದು ಮನ್ಪುಣೆ ಮುಗ ಮನ್ಪುಣೆ ಬಂಗಾರದಂದು ದೇವರಿ ಏಪಲ ಬಂಗಾರದ ಕೇನುಜೇರಿ ಬಂಗೇರು ಕೇನುಜೇರಿ ದೇವರಿಗೆ ಬೋಡಾನೆ ನಮ್ಮ ಮೂಲ ದೇವ ಭೂತಲಿಗೆ ಬೋಡಾನೆ ನಮ್ಮ ಮೂಲ ದೈವ ದೇವರಿಗೆ ಬೋಡಾನೆ ಭಕ್ತಿಭಾವ ಇತ್ತ ಪಂಡೇರು ಒಂಜಿ ಬೇರೆ ಎಂಕಪ್ಪ ನೆಂಪಾಂಡು ತುಂಬ ಪಂಡೇರತ್ತ ಈ ಪೋಡಿಪಾದ ಮಾತಂದು ಎಪ್ಪುನಂದು ಬಂಡೇರತ್ತೇರಿ ಪೋಡಿಪಾದ ಮಾತ ವಸೂಲಿ ಮನ್ಪುಣ ಐಕ್ ಮೂಲಸ್ಥಾನಕ್ಕೆ ಕೊರ್ಪು ನಾವು ಭಕ್ತಿಡು ಕೊರಡು ಒಂದು ಏರ ಭಾಷಣ ಪಂಡೇರು ಬೇರೆ ಅಂದೆ ಅವು ಭಾರಿ ಅಗತ್ಯ ಏನು ಅನುಭವ ತಂಡು ಎನ್ನ ಬನಪೇನೆ ಯಾನು ಬೆಂಗಳೂರಿತ್ತೆ ಇಂಚಿಪ ಏಪಾಳ ಎಂಕ ಎಂದೇನೆಲ್ಲ ಕಟ್ಟಲೆದಾಲ ಗೊತ್ತುದಿತ್ತೇನೆ ಒಂತೆ ಸೇರಿದಿನ ಅತ್ತಂದೆ ಎಲ್ಲ ಪಿದೆ ಬಿಡೆ ಬೆಂಗಳೂರು ಸೆಟ್ಲ್ ಆದಿತ್ತೇನೆ ಈ ಭೂತೋಗಾನಗವರ ಬರ್ಪುಣೆ ಬನ್ಪುಣೆ ಅಪ್ಪಗ వాళ్ళ ಬತ್ತಿಂದಂಡಲ್ಲ ಇಲ್ಲ ಉಂತದು ಅಂತ ಒಂಜಿ 10-15 ಇಯರ್ಸ್ ಜೋಕ್ಲಿನ ಪೂರ ಬಡಿಯರ ಅನ್ಪುಣೆ ಆನೆ ಏನೋ ಸ್ಕಾಲರ್ಶಿಪ್ ಉಂಡು ಜೋಕ್ಲಿಗೆ ಇದಕ್ಕೆ ಕೊರಿಯರ್ ಉಂಡು ಬಂಡದು ಆಂಡ್ ಬರ್ಪೇರಿ
ಬತ್ತದ ನನಗ SLC ಆಯಾಗೆ ಒಂದು ಸಾರ 2 ಸಾರಿ ಇಂಚಕೊಂಡು ಎಂಕೈಟು ಪ್ರೀತಿ ದಿಕ್ಕುನೆ 5 ಬುಕ್ ಏನು ಗುರು ಬತ್ತದ ನನಗೆ ಮಾತಾ ಪರಿಚಯ ಅಂಡು ಒಂಜಿ ಲೇಸಿ ಪೋಣ ದಾನೆಜ್ಜರೆ ಮಾತಾಗೇನು ಜೋಕ್ಲು ಪ್ರೀತಿ ದಾನೆಜ್ಜಿನಕ್ಕೇನು ಹೊಂದಿದ್ದಾನೆ ಅಂಚೆನೆ ಎಂಕೊಂಜಿ ಅನುಭವ ಈ ಪೋಡಿ ಪಾದೆ ತುಣ್ಣ ಯಾನು ಸುರುಟು ಬೆಂಗಳೂರು ಬರ್ತಿಪ್ಪುನಾಗ ಮೂಲು ದಾನೆ ಅಂಡೆ ಆಯೆ ಮುಂಡಿದ ಕಟ್ಟುನೆ ಯಾನು ಸುರುಟಿ ಸಲಪ್ಪ ನಮ್ಮ ಕುಟುಂಬದತ್ತ ಕೋಲ ಮತ್ತು ಉಂತೋಡೆ ಎನ್ನ ಪಲಿನಲ್ಲಿ ಪಲನ ಮಗಲಿನ ಇಲ್ಲಿತ್ತನಲ್ಪ ಯಾನು ಅಲ್ಪ ಉಂತದ ರಾತ್ರಿ ಪೂರೆಂಕ ವೀಕ್ಷಣೆ ಮನ್ ಪೋಡು ಕಂಡದು ಒಂದೊಂಜಿ 15 ವರ್ಷ ದುಂಬದ ಸಂಗತಿ 14 ವರ್ಷ ದುಂಬದ ಸಂಗತಿ ಯಾನು ಪೋಯಾಡಿಗೆ ಪೋದು ಕೋಲೋಗು ತುಯೆ ಮುಂಡಿತ ಏನು ಆಂಡೆ ಲಾಸ್ಟಿಗೆ ಬೂಲೆ ಕೊರ್ಪುಣ ಆಂಡು ಪುಲ್ಯ ಕಲೆ ಅಂಡೆ ಬೂಲೆ ಕೊರ್ಪುಣ ಆಯಾಗ ಪಂಬಾದಾಗ ಆರ ಅಧ್ಯಕ್ಷರು ಪೂರ ಮಾಸ್ಟರ್ ಪೂರ ಪಂಡದು ಹೊಡ್ತೇರು ಈ ಜನನು ಬುಡ್ರೋಡ್ಚು ಮಾರ ಏವಂಡದು ಬುಡ್ರೋಡ್ಚು ಅಂಡದು ಬೂಲೆ ಕೊರಂಡು ಒಂಜಿ ರೆಟ್ಟು ಬೂಲೆಲ್ಲ ಬೊಂಡಲ ಕೊರ್ದೆ ಬೂತ ಪನ್ಪುಂಡು ಇಂದ ಎನ್ನ ಇಂದೆಟ್ಟು ಅಣಿಟ್ಟಿ ಇಂದು ಬೊಮ್ಮೆ ಇಂದೆಟ್ಟು ಉಂಡು ಎನ್ನ ಪಾಳೆಟ್ ಕಟ್ಟಿನಾಣಿ ಇಂದಕ್ಕೆ ಬೊಳ್ಳಿ ಕೊರಡು ಅಂಡದು ಯಾರೇ ಎಡ್ಡೆ ಸಂಗತಿ ಇಂದು ಬೊಳ್ಳಿ ಒಂಡೆ ಬರ್ತೇನೆ ಏತು ಅಂಡದು ಅವು ಒಂಜರೆ ಕಿಲತ್ತ ಬೊಳ್ಳಿದ ಅವಧಿ ಅಪ್ಪು ಮಾತ ಅಳಿತ ಸುತ್ತಲ ಉಂಡತ್ತಾರೆ ಅಂಡು ಕಟ್ಟಿರ ಉಂಡು ಯಾನು ಚಿಕ್ಕದು ಉರುಂಡತ್ತ ಉಂಡೇನು ಮರ ಒತ್ತೊಂಡ ಭೂತದ ಬುಕ್ಕ ನಂಗೆ ಪೋಡಿಗೆ ನಮಗೆ ಹೊರಡ್ಬೋದು ಒತ್ತೊಂಡು ಜಿಂಡಾಂಡ ಈ ಕುಟುಂಬದ ಯಾನ್ ಪಂಡೆ ಎನ್ನ ಎಂಕಲ ಒಂಜಿ ಸಮಸ್ಯೆ ಉಂಡು ಬೆಂಗಳೂರು ಮರಿ ಮಲ್ಲ ಸಮಸ್ಯೆ ಉಂಡು ಐಕಲ ಒಂಜಿ ಸಮಾಧಾನ ಕೊರ್ಪ ನಾನು ಭೂತ ಡೈರೆಕ್ಟ್ ಕಂಡೆ ಸಮಾಧಾನ ಸಾಧ್ಯತೆ ಉಂಡದು ಅಂಚಾಂಡ ಯಾನು ಪನಿತಾನ ಒತ್ತೋನು ಬೇಂಡದು ಅವದ್ದಿ ಐಕಿ ಬೇತೇನೆ ಭೂತ ಬುಳಗಟ್ಟೋಡು ಉಂಟು ಅಪ್ಪಗ ಭೂತ ಬಣ್ಣಕ್ಕೆ ಮಾತ್ರ ಏನು ಒತ್ತು ನೋಡು ಎನ್ನ ಸಮಸ್ಯೆಗೆ ಅವು ಇದ್ದಿಂದಾಂಡ ಅಪ್ಪಗಲೆ ಹೆಂಗೆ ಪುರ್ಸೋತಾನಾಗ ತೂಪೆ ಬಂಡೆ ಅನ್ ಆಂಡ ಒಂಜಿ ಪಾತೆರ ಎತ್ತುಂಡವು ಕಡೆಕ್ಲಾಂಡ ಒಯ್ 10-15 ಯಾರು ಬೆಂಗಳೂರು ಇಪ್ಪು ಹಿಡ್ದಕ್ಕೆ ಊರಿಗೆ ಬರಂಡು ಮುಲಾಂಡು ಮೂಲಸ್ಥಾನದಂದು ಆಂಡು ಲಾಸ್ಟಿಗೆ ಮಾತೊಂಜಿ ಏನನೆ ಹಿರಿಯಾರಿಂದ ಪಂಡದು ಐತೆ ಸಲಹೆಗಾರರಿಂದ ದಿವಂಡಿರಿ ಪೋಯ ಒಂಜಿ ಸಭೆಗೆ ಪೋದನಾಗ ಅಲ್ಪ ಐಕದು ಕೆಲವು ಮಾತ ಸಭೆಗೆ ನಂಗೆ ಪೋಯರ ಪೂಜಿ ಕೆಲವು ಸಭೆಗೆ ಪೋಯರ್ ಲಾಸ್ಟಿಗೆ ಅನ್ನಾಗ ಬತ್ತೀನಲ್ಪ ಸಮಸ್ಯೆ ಏತು 1.5 ಲಕ್ಷ 2.5 ಲಕ್ಷ ಏತೋ ಆವಡಿಗೆ ಒಂದು ಬೊಳ್ಳಿ ಮಾತ ಆತಂಡು ಅವು 15 ವರ್ಷ ದುಂಬುದ ಬೊಳ್ಳಿ ಮಾತ ಸೇರ್ದಿನ ಕಟ್ಟ್ಯಾರೆ ಐಕೆ 37,000 ಬೊಲ್ಲಿದ ಕಡಿಮೆ ಆತನಿಗೆ ಯಾನು ಕುಲ್ಲುದ ಅಂದ ಪಂಡನ ಇಂಚೆ ಆತನ ಉಂಡು ಅವೇ ಹೆಂಕಂಡು ಭೂತೋರ ಕೇಂದಿನ ದೆಕ್ಕೆನಿದ್ದು ಬತ್ತನೆ ಮಾರ ಆಂಡಪ್ಪ ಯಾನ್ ಗೊರ್ಪೆ ಬಂಡೆ ಸಂದಿಂಡು ಭೂತೋಕೆನ್ನ ಇಂಚಿನ ಅವಸ್ಥೆ ಉಂಡು ಆಂಡ ಅವೇ ಪಂಡದು ಆ ಪೋಡಿಪಾದು ಪನ್ಪುಣ್ದಂಡ ಎಂಕ್ಲನ ಎನ್ನ ಅಲ್ಲ ಎಂಕ್ಲ ಹಳ್ಳಿಡಿ ಪುನಃ ಎನ್ನ ಅಣ್ಣೆ ಗುರಿ ಕಾರ್ಪಿನ ಭೂತೋಗ ಕಾರ್ಪಿನ ಇಲ್ಲ ಯಾನು ಬತ್ತದನಗ ಅವರ ರಜೆಟ್ಟು ಬತ್ತದಿ ಪುನಗ ಮದುವಾದನಗ ಈ ಬಾಕಿದಾಗ ಪೋಡಿಗೆ ಜೊತೆ ನಮ್ಮ ಸಬ್ಬಿಂಜಿಟಾದ ಕಲ್ತು ದೂರ ಬಂದು ಈ ಭೂತೊಂದು ಕೈ ಮುಗಿ ಪುನಃ ಕೈ ಮುಗಿನ ಭಕ್ತಿರಿ ನಮ್ಮ ಕೈ ಮುಗಿನ ತಂದೆ ಬೋಡೆ ಆ ಆಡಂಬರ ತೋಜ ಒಂದು ಇರು ಪಣ್ಯಕ್ಕಂದತ್ತು ಎನ್ನ ಅಭಿಪ್ರಾಯ ನಾವು ಅವರ ಉಂಜಿತಾನೆ ಬೈಯಾಡು ಭೂತಗಾಣ ಮಡದಾನಿ ಅನ್ನ ಅಣ್ಣೆ ಜತ್ತದಿತ್ತೇರಲ್ಪ ಬತ್ತದನ ಬೈಯಾಡು ಪನಿ ಡಿಂಗ್ ಉಂಡತ್ತ ಹಳ್ಳಿ ಆಗಲಿ ಪೂರ ಭೂತದಾನಿ ಮಾಡದಾನಿ ಗಮ್ಮತ್ತು ಮಂತೊಂದು ಬರ್ತದೆ ಪೆರ್ದ ಅಣ್ಣಗೆ ದರ್ಶನ ಬತ್ತನೆ ಜತ್ತಿನಲ್ಪ ಯಾನು ಕೊಟ್ಟಾಡು ದೂರಡುಲ್ಲಲ್ಪ ಬರ್ತದೆ ಬರ ಅಪ್ಪಗ ಉಂಡತ್ತೆ ಅವ್ರಿಗೆ ಭೂತ ಬತ್ತಂಡ ಆಯ್ಕೆ ಕುಳ್ಳ ಪತ್ತಿಂದನ ಕೊರಿಯರೆ ಇಂಚಿನ ದರ್ಶನ ನೀರು ಆಡ ನೀರು ಕೊರಂಡ ಆಯ್ತು ದರ್ಶನ ಉಂತುನೆ ಆತನ ಯಾನ್ ಎಂಕ್ ಈ ಕಳಿ ಪರ್ದು ಆತನ ಗಂಗಸರ ಪರ್ದ ದರ್ಶನ ಎಂಕ್ ಗೊತ್ತುಂಡು ಯಾನಂಚನ ಮುಡಿನ ಬಗ್ಗೆ ಪೋಪುಣದಿ ನಾನು ಬರೀ ಸ್ಲೋಮಂತೆ ಲಕ್ಕಜಿ ಆಂಡಲ ಊರಾಗ ಪೂರ ಪಣ್ಣಗ ಪೋಮಾರ ಪೋರೆನ ಪೋಳೆ ಹೊರವ್ರೆ ನೀರು ಕೋರ್ಲೆ ಅಂಡದು ಆ ಅಂಡದು ಯಾನ್ ಲಕ್ಕದ ಮೆಲ್ಲ ಪೋದು ಕೈತಲೆ ಚೆಂಬುದೆತ್ತಂದು ಪೋನಾಗ ಒಂಜಿ ಒಕ್ಕಣಿಗೆ ಬತ್ತುಂಡು ದಾನೆ ನಿಕ್ಕಿತ್ತ ಕೆಲಸಗೂ ಸೇರ್ದು ಬೂಟು ಪಾಡ್ದು ಕಾರ್ ದಿನ್ನಾತುಂಡ ಅಂಡದು ಕೇನಿ ಎಂಕಲ ಬೂಟ್ ಪಾಡ್ನೆತ್ತ ಬೂಟ್ ಪಾಡ್ದು ಕಾರ್ ದಿನ್ನಾತುಂಡ ನ ಕರ್ಮದ ಗಂಗಾಸರ ಬುತ್ತಂಡೆ ತೆಂಬು ಅಲ್ಪನೆದಕ್ಕೆ ವಾಪಸ್ ಬತ್ತೇನೆ ದಳಾತಿಜಿ ಬುತ್ತದಲ್ಲ ಅಂತಜಿ ಮೂಲು ಕೇನ್ನೆ ಆ ಪೋಡಿಪಾದು ಕೇನ್ನ ಅಂತ ಪನ್ಪುಣೆ ಮೂಲು ಕುಲೊಂದು ಪನ್ಪುಣೆ ಬರ್ಸನಾಗ ಏನು ಕೊರೋನಾ ಪಂಡಿ ಪರಕ್ಕೆ ಬಾಕಿ ಉಂಡು ಆಯ್ದು ಎಂಕ ಪರಕ್ಕೆ ಏರು ಪರಕ್ಕೆ ಬಂತೇರಿ ಅನ್ನ ಅಪ್ಪೆಲ್ಲ ಪಂಡಲ ಗೊತ್ತುದು ಏರ ಪಂಡಗೆ ಜಾಂಡ ಮುಲ್ಪಾಡ್ದು ಈ ಕುಟುಂಬಡು ಒಂಜಿ ಇಂಚಿನ ಜಿಜ್ಞಾಸೆ ಬತ್ತುಂಡು ಕುಟುಂಬ ಪರಕ್ಕೆ ಬಂತೇರಿ ಆ ಪರಕ್ಕೆ ಪಂಡಿ ಪರಕ್ಕೆ ಬಾಕಿ ಉಂಡು ಏನಪ್ಪಗ ದಿಲ್ಲಿಡ ಶ್ರೀನಗರದ ಒಳ್ಳೆತ್ತೆ ಡಿಲ್ಲಿಡು ಎಂಕ ಮುಲ ಭೂತ ರಿಪೋರ್ಟ್ ದಿ ಕುಣತ ನಮ್ಮ ಬರ್ಪೂಜ ಎಂಕ ಮುಲ್ಪಾಡ್ದು ಫೋನು ದನ್ನ ನಮ್ಮನ್ನ ಇಡೀ ವರ್ಷ ಭಾರಿ ಭೂತ ದರ್ಶನ ಕೇಂದ್ರಂಡೆ ಪಂಡಿ ಪರಕ್ಕೆ ಉಂಡುಗೆ ಕೋಲಗೊರಡುಗೆ ಅಂಡದು ಎಂಕ ಆತು ಕೋರೋಡ ದಾನೆಂಚಿನ ಡೈಲಾಗ್ ಗೊತ್ತ ಕೇನಡ ಯಾನು ಬಂಡೆ ದಾಲ ಪೋಡಿಸಿ ಯಾನು ಸಕ್ಲೆಸ್ ಪೋಡ್ದು ಇಂಚು ಇಲ್ಲೇ ಭೂತ ಬಿಟ್ಪುಣೆ ಅಲ್ಪಣೆ ಹೊಡ್ಪುಣೆ ಇಂಚು ಕಡ ಪೂಜೆ ಮಾತ ಪೋಡಿ ಹೊಡ್ಚು ಅಂಡೇನು ಆಂಡ 5 ವರ್ಷ ಕರೀನು 10 ವರ್ಷ ಇಂತ ಈ ಪೋಡಿ ಪಾದ್ಯತ್ವನೆ ಯಾನುಂತ ಆಣ ಮುಲು ಬತ್ತದ ನನಗೆ ಬುಕ್ಕದಾನೆ ಅಂದ್ರೆ ಬಲಿಮೆಡಿಗೆ ಏನಿರ ಪೋಪುಣೆ ಕುಟುಂಬದಾಕ್ಲಿ ಬಲಿಮೆಡಿಗೆ ಏನಿರ ಪೋದು ಶುರು ಅಂಡಿ ಅಲ್ಪ ಬಲಿಮೆಗೆ ದಾಲ ಪಣ್ಪೇರ್ತುಂಡು ಬಲಿಮೆಡಿ ಬಾಟ್ರೆ ಮಾತ ಬಣ್ಣಾಗ ಪಂಡಿ ಪರಕ್ಕೆ ಸಾಲ ಒಂದು ಉಂಡು ಅಂಡು ಮಗಕ್ಕೆ ಕೋಲ ಎಡ್ಡೆ ಕೆಲಸ ದಿಕ್ಕರೆ ಬಡ ಅಪ್ಪೆ ಪಣ್ಣಿ ಪರಗೆ ಕೋಲ ಬಾಕಿ ಉಂಡು ಅಂಡದು
ಮಾತೆಲ್ಲ ಬುಕ್ಕ ಕುಟುಂಬದಕ್ಲೆ ಪನ್ನೀರ ತುರ್ಬಂತೀರಿ ಹಾಯೇ ಎಡ್ಡೆಡುಲ್ಲೆ ಭಾರಿ ಐಶ್ವರ್ಯುಡು ಸವಕಾಸರುಲ್ಲೆ ಎಂಕ್ಲೆಗೆ ಬಾರಿ ಬಾತಂಡು ಭೂತ ಉತ್ಪಾದನೆ ಎಂಕ್ಲೆಗೆ ದುಡ್ಡು ಅವಾಗ ಐದು ಬುಕ್ ಏನು ಮನಸ್ಸು ಅಂತ ನಾನ ಬೋಡ್ಚಿ ನಾನ ಮೆಕ್ಕಿಲ್ನ ಮುರಿಯೋಕೆ ಎನ್ನ ಬೋಡ್ಚು ಅಂಟದು ಕೊರ್ಲೆಪ್ಪ ಸಾರಿ ಏ ತಾಪುಂಡ ಇಂಚಾಪುಂಡ ಲೆತ್ತದ ಮಾತೊಂದಿಜಿ ಕೋಳಕರಿ ಇಂಚಿನ ಮಾತ ಈ ಐಕಿ ಈ ಮೂಢನಂಬಿಕೆಗೆ ನಂಬೋಡು ದುದ್ದಿ ಈ ಪೋಡಿ ಪವನ ಅಂದು ಪಟ್ಟಣ ಮಾತ ಕಟ್ಟಲೆ ಇತ್ತ ಪಂಡೇರು ಕೆಲವು ಜನ ಅಭಿಪ್ರಾಯ ವ್ಯಕ್ತಾರೆ ಅವು ನಿಜವಾದಿಲ್ಲ ಅವು ಬೋಡಾದು ನಮ್ಮ ಸ್ವಾರ್ಥ ಹಿಂದಕ್ಕೆ ಬೋಡಾದು ಮನ್ಪುಣ ಅತ್ತಂದೆ ದಾಲದ್ದಿ ನಮ್ಮಡ ಭಯ ಭಕ್ತಿ ಇತ್ತಿಂದಂಡ ಮಾತೊಂಡು ಬುಕ್ಕೋ ಈ ಸಂಸ್ಕೃತಿದ ಬಗ್ಗೆ ಬಟ್ನಕ್ಲಿತ್ತ ಪಂಡೇರು ಜನಂಕ ಪಂಡ್ಯರ ಜನರ ಬೇರೆ ಪಂಡೇರ ಕರೆಕ್ಟ್ ಅವು ಇತ್ತೆ ಈ ನಮ್ಮ ಸತ್ಯನಾರಾಯಣ ಪೂಜೆಗೆ ಬರ್ಪಣೆ ಸತ್ಯನಾರಾಯಣಗೆ ಪೂಜೆಗೆ ಬರ್ಪೇರು ಬಟ್ರಿ ಈ ಒಂಜಿ ದೀಪ ಪೊಚ್ಚದು ಇಂಚ ದೇವರಿಗೆ ಪ್ರಾರ್ಥನೆ ಮಾಡ್ಪಲ್ಲ ವಾ ಬಟ್ರಲಾಲೆ ತಪಂಡದು ಕೊಡ್ತೀರಾ ನಮ್ಮ ಸನಾತನ ಧರ್ಮ ಮುಗಿಯರ್ನೆಂದು ಕಾರಣ ಏರಂಡಲ ಬರೀ ಪಾಪದ ಇಲ್ಲಡೆ ಪೋದು ಪೂಜೆ ಮಂತದಾನಗ ಪನ್ಪೇರ ಈ ಒಂಜಿಂದ ಮಾರ ಇಂಚೆಂಚ ಒಂಜಿ ದೀಪದಿಡ್ದು ಪೂಜೆ ಮನ್ಪುಲ ದೇವರನ್ನು ಇಂಚೆಂಚ ಪ್ರಾರ್ಥನೆ ಮನ್ಪುಲ ಅಂಡದು ಅವು ದೇವರಿಗೆ ಎತ್ತುಂದು ಪಣ್ತೇರ ಇದ್ದಿ ಈ ಒಂಜಿ ಪೂಜೆ ಮನ್ಪಂಡ ಇನ್ನು ತೂಂಡಲದ ಧರ್ಮ ಬರ್ಪುಂಡು ಅವು ಬರ್ಪುಂಡು ಅತ್ತಂದೆ ಪೋಡಿಪಾದೆ ಒಂಜಿ ಮಂತದಿನ ಎತ್ತಂದೆ ಇತ್ತೆ ಅವೇ ಅದೋಗದಿ ಬತ್ತದಿಂದ ನೆಕ್ಲೆಗಳ ಮಾತ ಅಂಚಿನ ಆ ಒಂಜಿ ನಮ್ಮ ಧರ್ಮ ಸಂಸ್ಕೃತಿ ಇತ್ತೆ ಒಂಜಿ ಯಾನು ಅಂತಿಮ ಅದು ಒಂಜಿ ಪಾತ್ರೆ ಮಾತಾರೆಲ್ಲ ಐತೆ ತುಳಿಪುಲು ಉಂಡು ಮಾತ ಪೊರ್ತಂಡು ಪಾತ್ರೆ ಬಡಲ ಅಪ್ಪನಿಗೆ ಮೈರುಲಿ ಏಕೊಂಡು ಬಂಜಿ ಪೂಜೆ ಒಂದು ಅದು ಒಂಜಿ ಪಾತ್ರೆ ಉಂಡು ಮುಗಿಪೇನೆ ಈ ಧರ್ಮದ ಬಗ್ಗೆ ಪಾತ್ರೆ ಇತ್ತೆ ಧರ್ಮದ ಉಂಡದು ನಮ್ಮೈತೆ ಈ ಸನಾತನ ಧರ್ಮನ ಹಾಳು ಮನಪೇರ ತೂತಿನ ಪಂಡ ಸನಾತನ ಧರ್ಮದ ನಮ್ಮ ಧರ್ಮ ಇಂದೊಂದು ಓಡೋಡಲ್ಲ ಓಲು ಧರ್ಮದ ಬಗ್ಗೆ ಜಾಗೃತಿ ಆತಂಡಿ ಈತೆ ಪ್ರತಿಯೊಂದು ಧರ್ಮಗಳೊಂಜಿ ಧರ್ಮ ಗ್ರಂಥ ಉಂಡು ಸಿಕ್ಕಿಗೆ ಬಂಡ ಗುರು ಗ್ರಂಥ ಬೋಂಡು ಬ್ಯಾರ್ಲೆಗೆ ಪೋಂಡ ಕುರಾನ್ ಉಂಡು ಬೇಕಾರೆ ಕ್ರಿಶ್ಚಿಯನ್ರಿಗೆ ಬೈಬಲ್ ಉಂಡು ಅಂಚನೆ ಸಿಕ್ಕರೆ ಗುರುಗ್ರಂಥ ಉಂಡು ಜೈನ ಗ್ರಂಥ ಉಂಡು ನಂಕಲೆಗಳ ಒಂಜಿ ಧರ್ಮ ಗ್ರಂಥ ಉಂಡು ಒಂಜಿ ಧರ್ಮ ಗ್ರಂಥ ಇದ್ದಂದೆ ಧರ್ಮ ಜಾಗೃತಿ ಆಪುಜಿ ಧರ್ಮ ಇದ್ದಿ ಆಂಡ ನಮ್ಮ ಮಕ್ಳಿಗೆ ಹಿಂದುಲೆಗಿ ಅತ್ತನ ನಮ್ಮಲ್ಲಿಗೆ ಏತ್ ಜನಕ್ಕೂ ಗೊತ್ತುಂಡು ಹಳ್ಳಿಡಿ ನಮ್ಮ ಧರ್ಮ ಗ್ರಂಥ ಉಂಡು ಹಿಂದುದಂದು ಗೊತ್ತುಂಡ ಇದ್ದಿ ಎಂಕಿಂದೇನ ಅನುಭವ ಆಯ್ನೆ ಯಾನೆ ಮೂಲ ಮೂಲ ಧಾರ್ಮಿಕ ಐಕಿಂದ ನೋಡಿದ್ರೆ ಮೂಲ ಮಲ್ಲ ಧಾರ್ಮಿಕ ಶಿಕ್ಷಣ ಒಂದಿತ್ತಿನ ದೇವಸ್ಥಾನ ಎಲ್ಲ ಕಮಿಟಿ ಮಂತಿದ್ದೀರ ಬತ್ತೇರೆ ಒಂಜಿ 300 ಜನನು ಸೇರ್ಸಾದು ಧಾರ್ಮಿಕ ಶಿಕ್ಷಣ ಬಂದ್ಪುಣೆ ಒಂಜಿ ಜೋಯಿಸ್ತಾರೆ ಬತ್ತೇರೆ ಅವರಿಗೆ ಭಗವದ್ಗೀತೆದ ಮಾತ ಪಂಡದು ಕೊರಿಯರಿ ಭಗವದ್ಗೀತೆ ಒಂಜಿ ಕತೆ ಪಂಡೇರಿ ಯಾನ್ ಅಲ್ಪ ಆ 300 ಜೋಕುಲಿತ್ತು ಯಾನ್ ಪಂಡಕ್ಕೆ 5 ಪುಳಿ ನಿಕ್ಲೆ ಏತ್ ಜನ ಇಲ್ಲೆಲ್ಲ ಭಗವದ್ಗೀತೆ ಉಂಟು 300 ಜನ ಜೋಕುಲು ಆ ಹಳ್ಳಿದ ಕೆಲಸದಕ್ಲನಾಥ ಕೆಲ ಉದ್ಯೋಗ ತಿಂತಕ್ಲೆ ಒಂಜಿ 120 ಜನ ಕಾಯ್ತಿರ್ತೀರು ಎಜುಕೇಷನ್ ಅಂದ್ ಅವಳು ಶ್ರೀರಾಮ ಸ್ಕೂಲ್ದು ಓದಿನ ಜೋಕುಲು ಅಲ್ಪ ಪ್ರಿಯ ಧರ್ಮಗಿಂಚಿನ ಭಗವದ್ಗೀತೆ ಕೊರ್ಪೇರಿ ಆನೆ ಅನಿಸುವಂತೆ ಈ ಧರ್ಮ ಗ್ರಂಥ ಓಲು ಇದ್ಯಾಕ್ಲಿಗೆ ಕೊರಡು ಪನ್ಪುಣ ಒಂಜಿ ಎನ್ಮ ಮನೆಯಲ್ಲಿ ಭಗವದ್ಗೀತೆಯನ್ನು ಪನ್ಪುಣ ಒಂಜಿ ಅಭಿಯಾನ ಸುರುಮಂತೆ ಐಕೆ ಎಂಕದಾನ ಒಂಜಿ ನಿಮಿತ್ತ ನಮ್ಮ ಸುರುಮಂತದನೆ ಅಲ್ಪನೆ ಕೊರಂಡು ಇತ್ತ ಸ್ಕೂಲ್ಗಳು ನೆಲ್ಯಾಡಿ ಸ್ಕೂಲ್ಡು ಗೌರ್ಮೆಂಟ್ ಸ್ಕೂಲ್ಡು ಕೊರಿಯರಾಪುಜಿ ಪ್ರೈವೇಟ್ ಸ್ಕೂಲ್ಡು ಕೆಂಡ ಕೊರ್ಪೇರಿ ಇಂಚಿನ ಒಂಜಿ ಸಮಾರಂಭನಾಗ ಇತ್ತ ಮುರಾಣಿ ಮುಲ್ಪಾಲ ಕೊರಿಯರು ಪುತ್ತೂರು ಸಂಘದಲ್ಲಿ ಪ್ರತಿಯೊಂದು ಸಂಘ ಉಳ್ಳಾಣಗ ಈ ಜೋಕ್ಲಿಗೆ ಪ್ರಶಸ್ತಿ ಕೊರನಗಂಡಲ ಒಂಜಿ ಮುಪ್ಪ ಅಯ್ಯೋ ಮಾತ ಪುಸ್ತಕ ಕೊರ್ದು ಅನ್ಪಣೆ ದಾಗಿ ಬಂಡ ಇನ್ನಿಲ್ಲ ಮುಲು ಭಗವದ್ಗೀತೆ ಕೊರಂಡು ಭಗವದ್ಗೀತೆ ಮುಲು ಸೇರ್ನ ಅಕ್ಲನ ಉದ್ಯೋಗಂತರು ನಿಕ್ಲ ಕುಟುಂಬ ಪನ್ಲೆ ಭಗವದ್ಗೀತೆ ನಿಕ್ಲು ಓದೋಡ್ದುದ್ದಿ ಆ ಒಂಜಿ ಕೇಸರಿ ಬಣ್ಣದ ಕತ್ತದಿ ನಿಕ್ಲ ದೇವರಿಗೆ ದೀಪದೀಪನ ಅಲ್ಪ ದೀಲೆ ಅವು ನಮ್ಮ ಭಗವದ್ಗೀತೆ ಎಂದು ಗೊತ್ತಾಣದಲ್ಲ ಯಾರು ಒಂಜಿ ಜೋಕ್ಲಿಗೆಲ್ಲೆ ಈತೆ ಮುಸ್ಲಿಮರ ತುಲೆ ಕಾಂಡೆ ಮದ್ರಾಸಾಗಬಹುದು 11 ವರ್ಷ ಕಂಠಪಾಠ ಆದಿಪುಡು ಕ್ರಿಶ್ಚಿಯನ್ ರಕ್ಲ ಆದಿತ್ಯವಾರ ಎಕ್ಕ ಪೋಪೇರು ಕಂಠಪಾಠ ಆಪಡು ನಮ್ಮ ಅದಗೊತ್ತಿ ಓಲುಲ್ಲ ನಂಗೆ ಧರ್ಮ ಗ್ರಂಥ ಅಂದೇದ್ದಿ ನಮ್ಮ ಎಲ್ಲ ಧರ್ಮ ಗ್ರಂಥದ ಬಗ್ಗೆ ಕೃಷ್ಣ ಬಗ್ಗೆ ಅವಳೇನು ಅನ್ಪೇರೆ ನಂಗೆ ಕೈನ ಎದುರು ನಂಚೆ ಶಕ್ತಿಲ ಬರ್ಪೂಜಿ ಅಂಚಾದಿಪ್ಪನಾಗ ಭಗವದ್ಗೀತೆ ದುಂಬು ಕೋಟುಡೆ ಐನ ಕೇಂದ್ರ ಸಪಥ ಮಾಡ್ಪುನಂಚನ ಪ್ರತಿಯೊಂಜರಿಗೆ ಇಲ್ಲಲೆಗೆ ಒಂಜಿ ನಿಕ್ರಿ ಸುದ್ದಿ ಮುಟ್ಟಾಲೆ ಒಂಜಿ ಭಗವದ್ಗೀತೆ ಇಲ್ಲಾಲೆ ಒಯ್ ಕೆಲಸದೇ ಪೋಪುನಲ ಆ ಭಜನೆ ಮನ್ ಪೋರತ ಒಂಜಿ ಭಗವದ್ಗೀತೆ ದಿಲೆ ಐಕ್ ಪುಡ್ಯಾಡ್ಲಿ ಒಂಜಿ ತಿರುಗದ ಒಂಜಿ ಕೆಲಸ ಪೋನಗಲ ಐಕ್ ನಮನ ಮಂತದ್ದು ಪುದಡ್ಲಿ ಅಂಚಾದಿಪ್ಪನಾಗ ಆ ಭಗವದ್ಗೀತೆ ಪ್ರತಿಯೊಂಜಿಲಿ ಇಲ್ಲಾಲ ದಿಯೋಡ್ದು ಪನ್ಪುಣ ಒಂಜಿ ಸಂಕಲ್ಪ ಎಂಕ ದೇವರ ಅನುಕೂಲ ಮಂತ ಕೊಡ್ತೇರಿ ಆ ನೀತಂಟು ಒಂಜಿ ಮೂಜಾರ್ತೆ ಎಣ್ಮನೋದು ಪುಸ್ತಕ ಪಟ್ಟದೆ ಇಂಚೆನೆ ಭಗವದ್ಗೀತೆ ಮಾತೆ ಇಲ್ಲ ಇನ್ನಿಲ ಮೂಲ ನಮ್ಮ ಭಗವದ್ಗೀತೆದ ಮಲ್ಲ ಆಯ್ನ ಮಾತ ಒಂಜಿ ಕೊರ್ಪುನಂಚಿನ ಅವಕಾಶ ತಿಕ್ಕೊಂಡು ಆಯ್ನ ಸುದುಪಯೋಗ ಪಡಲಿ ಈ ಸೇರಿಗೆ ಹೇಳ್ದಾದ್ರೆ ಹೆಂಗೆ ಬಾರಿ ಅಂಡ ಬೆಳ್ತಂಗಡಿ ಅನ್ನೋ ಬಾರಿ ಪ್ರಚಾರ ಅಂಡು ಬೆಳ್ತಂಗಡಿ ಚಂದ್ರಗಿರಿ ಆರುಲ್ಯರ ಪುದಾರಿ 6 ಸಾಧಾರಣ ಎನಡ್ದಿಲ್ಲ ದುಂಬು ಪೋಯಿರಿ ಚಂದ ಪನ್ಲೆಗೆ 4-6 ಪ್ರತಿಯೊಂದು ಸಾವಿರ ಪೋದನ ಪಟ್ಟುನೇ ಒಂಜಿ 5 ಸಾರ ಕಟ್ಟಿರಿ
ಮೂಳು ಬಂಟ್ವಾಳ ಅಂಡು ಪ್ರಕಾಶ್ ಕಾರಂತೇರು ಉಳ್ಳೇರು ಧರ್ಮಸ್ಥಳ ಅಂತ ಎತ್ತಂಡ್ರು ಒಂಜಿ ಐನೂರು ಪುಸ್ತಕ ಕೊರ್ಲೆ ಯಾನ್ ಕೊರ್ಪು ಜಾನೆ ನಿಕ್ಲು ಮಲ್ಲ ನಾವು ತೀರ ಕೊರ್ಲೆ ಅಂಡದು ಅಕ್ಕಲು ಪಟ್ಟಿಯರು ಪಂಡ ಈ ಇಲ್ಲಡ್ದೆ ಪೋದಾನಾಗ ಈ ಭಜನ ಮಂದಿರ ಪೋನವರು ಭಜನ ಮಂದಿರಡು ಭಜನೆ ಪೋನಾಗ ಇಲ್ಲಡ ಪ್ರಸಾದ ರೂಪ ಕೊರೊಂದುಲ್ಲೇರು ಉಪ್ಪಿನ ಅಂಗಡಿ ಕಾಸ್ತಿ ಅದು ಜಾಸ್ತಿ ಪೂರ ಏರಿಯಾ ಎತ್ತದಂಡು ಇಂಚಿನ ಒಂಜಿ ಕಾರ್ಯಕ್ರಮ ಅನ್ಪಲೆ ಐಟ್ ನಮ್ಮ ಹಿಂದುತ್ವ ನಮ್ಮ ನಂಕುಲ ಒಂಜಿ ಭಗವದ್ಗೀತೆ ನಮ್ಮ ಧರ್ಮಗ್ರಂಥ ಭಗವದ್ಗೀತೆ ಅಂತ ಬಂಡದು ನಮ್ಮ ಹಿಂದುತ್ವಗೂ ಆತನ ಭಾರತದಿಂದ ಒಂಜಾಯರ ಸಾಧ್ಯತೆ ಉಂಡು ಎಂಕಿ ಅವಕಾಶ ಕೊರ್ನೇಕಿ ಅಂಚೆಂತಾನೆ ನನ್ನ ಈ ದುಂಬುದ ಕಾರ್ಯಗಳ ಈ ಮಹೇಶ್ ಅರ್ತಿ ಮುಲೆಗಿ ನಮ್ಮ ಮಾತೆಲ್ಲ ಕೈ ಜೋಡಿಸಲು ಸಹಕಾರ ಕೊರಲಿ ಯಾನ್ಲಾಗಿ ಒಂಜಿ ಮಲ್ಲ ಮಟ್ಟದ ಸಹಕಾರ ಕೊರತೆ ನನ್ನಲ ಇನ್ನು ಆ ಪುಸ್ತಕ ಪ್ರಿಂಟ್ ಆಡ್ದಂಡೆ ಇಂದುಂಡು ಐಕ್ಲ ಮತ್ತು ಸಹಕಾರ ಕೊರಲಿ ಒಂಜಿ ಸಹಕಾರ ಕೊರ್ದು ಆ ಒಂಜಿ ನಮ್ಮ ಎನ್ನ ಒಂಜಿ ಅಭಿಲಾಷೆ ಬಂಡಣ ಈ ಪುಸ್ತಕ ನಮ್ಮಲ ಒಂಜಿ ಕುಲಾಲರ್ನ ಧರ್ಮ ಗ್ರಂಥವಾದ ಬರಡಿ ಅವು ಡಿಜಿಟಲ್ ಬೊಗ್ಗಾಡ್ದು ಪನ್ಪುಣ ಒಂಜಿ ಅಭಿಲಾಷೆ ಐಕ್ ಪೂರ್ಣ ನಿಕ್ಕ ಆ ದೇವೆರ್ಲ ಈ ಮಾತೆರ್ಲ ಸಹಕಾರ ಉಂಡು ಪಂಡೊಂದು ಎಂಕ ಅವಕಾಶ ಕೊರ್ನಿಕ್ ವಂದನೆ ಮಂತೊಂದು ಎನ್ನ ಪಾತಿರಂತವೆ ಈ ಒಂಜಿ ಲೇಸಿಡ್ ಲಕ್ಷ್ಮಣ್ ಕುಮಾರ್ ಅಗ್ರಬೈಲು ಬೇರೆ ಉಪಸ್ಥಿತರೆಲ್ಲರೂ ಬೇರೆಗೆ ಸೇರಿದಿನ ಮಾತನ ಪರವಾದಲ್ಲ ಸೊಲ್ಮೇಲೆ ಸಂದಾಯಿತ ಮಂತೊಂದು ಈರೆ ಮಾನಾದಿಗೆದ ಸಾಲನ್ನು ಸ್ವೀಕಾರ ಮಲ್ಪಡು ಚಾವಡಿಗೆ ಬರ್ತದೆ ಎಂದು ಕೇನೊಂದುಲ್ಲ ಲಕ್ಷ್ಮಣ್ ಕುಮಾರ್ ಅಗ್ರಬೈಲು ಚಾವಡಿಗೆ ಬರ್ತದೆ ಮಾನಾದಿಗೆದ ಸಾಲನ್ನು ಸ್ವೀಕಾರ ಮಲ್ಪಲೆ గురుకారులో సాలు పొదెత్తదారైన మానవుడు ఉంది కేనొందుల్లే ಸೊಲ್ಮೇಲು ಲಕ್ಷ್ಮಣಣ್ಣ ಹೈಸ್ಕೂಲಲ್ಲಿ ಆರ್ತಿ ಮೂಲೆಯರ್ನ ಸಮರ್ಥ ಸಾರಥಿ ನಡಪನಂಚಿನ ಇಂಥ ಈ ಸಭಾ ಕಾರ್ಯಕ್ರಮದ ಕಡೆದ ಗಟ್ಟಡು ಧನ್ಯವಾದ ಸಮರ್ಪಣೆ ಮಾಡುವುದಿಲ್ಲ ಸುರುಕಾದ ಸಭಾ ಅಧ್ಯಕ್ಷರಾಯನ ಶ್ರೀ ಡಿ ಚಂದಪ್ಪ ಮೂಲ್ಯ ಉಪ್ಪಿನಂಗಡಿ ಮೇರೆಗೆ ಉಡಲ್ ದಿಂಜಿ ಸೊಲ್ಮೇಲು ಅಂಚೆನೆ ವೇದಿಕೆಡು ಅತಿಥಿಲಾದ ಭಾಗವಹಿಸಿನ ವಿಶ್ವನಾಥ ಬಂಗೇರ ಕುಲಾಯಿ ಮೇರೆಗೆಲ ಸೊಲ್ಮೇಲು ಶ್ರೀಮತಿ ಸರಸ್ವತಿ ಮೇರೆಗೆಲ ಸೊಲ್ಮೇಲು ಅಂಚೆನೆ ಶ್ರೀಯುತ ಮಯೂರು ಉಳ್ಳಾಲ್ ಮೇರೆಗೆಲ ಸೊಲ್ಮೇಲು ಚಿದಂಬರ ಬೈಂಕಪ್ಪಾಡಿ ಮೇರೆಗೆಲ ಸೋಲ್ಮೇಲು ಶ್ರೀಯುತ ಸುರೇಶ್ ಕುಮಾರ್ ಬಿ ನಾವೂರು ಮೇರೆಗೆಲ ಸೋಲ್ಮೇಲು ಅಂಜನೇ ಶ್ರೀಯುತ ಅನಿಲ್ ದಾಸ್ ಮೇರೆಗೆಲ ಸೋಲ್ಮೇಲು ಶ್ರೀಮತಿ ಗಾಯತ್ರಿ ಎಸ್ ಶ್ರೀಮತಿ ಕಸ್ತೂರಿ ಪಂಜಾ ಶ್ರೀ ಬಿ ರಮೇಶ್ ಶಾಲಿಯನ್ ಅಂಜನೇ ಶ್ರೀಯುತ ಸುಕುಮಾರ್ ಬಂಟ್ವಾಲ್ ಶ್ರೀಯುತ ಭಾಸ್ಕರ್ ಕಟ್ಟೆವಿಟ್ಲ ಶ್ರೀಯುತ ಶ್ರೀನಮೂಲ್ಯ ಅಡ್ಡ್ಯನಡ್ಕ ಶ್ರೀಮತಿ ಶಾರದಾ ಐತಪ್ಪ ಕುಲಾಲ್ ಶ್ರೀಯುತ ಪ್ರಸಾದ್ ಕುಲಾಲ್ ನೆರಿಗುರ್ದು ಮುಕ್ಲೆ ಮಾದರಿಗಳ ವಿಜಯ ಪಾತ್ರೆಡು ಸೋಲ್ಮೇಲಿನ ಸಂದವಲ್ಲ ಅಂಜನೆ ಛಾಯಾಗ್ರಾಹಕರಾಯನ ಸೂರ್ಯ ಕುಲಾಲ್ ಸಾಗರ ಮಲ್ತಿನ ಸೂರ್ಯ ಕುಲಾಲಯಗಳ ಸೋಲ್ಮೇಲು ಅಂಜನೆ ಈ ಲೇಸಡ್ ಪೊರ್ಲಗಂಟೆ ನಿರೂಪಣೆ ಮಲ್ತಿನಂಚಿನ ನಿರೂಪಕರಾಯನ ರವೀಂದ್ರ ಕುಲಾಲ್ ವರ್ಕಾಡಿ ಬಕ್ಕ ಕಾವ್ಯ ಕುಲಾಲ ಮಠ ಬೀಸ್ ರೋಡ್ ಮುಕ್ಲೆಗಳ ಸೋಲ್ಮೇಲು ಅಂಚನೆ ನನಗೆ ಸ್ಥಳಾವಕಾಶ ಮಲ್ತುಕೊರ್ನ ಕುಲಾಲ ಸಂಘ ಹೊಸಳ್ಳಿ ಬೀಸಿ ರೋಡು ನೆತ ಅಧ್ಯಕ್ಷರಿಗೆ ಪದಾಧಿಕಾರಿಗಳಿಗೆ ಸರ್ವ ಸದಸ್ಯರಿಗಳ ಮಾದರಿಗಳ ಉಡಲ್ ದಿಂಜಿ ಸೋಲ್ಮೇಲು ಅಂಜನೆ ಈ ಲೇಸದ ಸೇರಿದಂಚಿದ್ದು ಮಾತಾ ಗಣ್ಯರೆಗಳ ಭಿನ್ನೆರೆಗಳ ಒಂಜೇ ಪಾತೆರಡು ಸೊಲ್ಮೇಲೆ ಸಂತವ ಅಂಚನೆ ನೇತ ಸಮರ್ಥ ಸಾರಥ್ಯ ಮಲ್ತಿನಂಚಿನ ಸಾರಥಿ ಆಯ್ನ ಮಹೇಶ್ ಕುಲಾಲ್ ಆರ್ತಿ ಮೂಲೆ ಬೇರೆಗೆಲ್ಲ ಉಡಲ್ ದಿಜ್ಜಿ ಸೋಲ್ಮೇಲು ಧನ್ಯವಾದ.